ಅಕ್ಲಕ್ಲೆ ಕಾಕಾಜಿ ಬರಿಪುನು ದಯವಣ್ಣ ನಮ್ಮ ಒಂಜಿ ಎಡ್ಡೆ ಜಾಗೆಡುಲ್ಲತ್ತ. ಅಂದಂದು. ಎದುರೆದುರು ನೆರಿಯರ ಆಪುಜಿ. ಬರೆದು ಅಂದಪ್ಪ. ನೆರ್ದು ಬರೆದು ವಾಡು. ಯುವ ಶಕ್ತಿ, ಆ ಯುವ ಜನಾಂಗ ನಮ್ಮ ದೇಶದ ಚುಕ್ಕಾಣಿ ನಿಯಪ ಪತ್ತಡು ಆಡಿಗಾನಗ ನಮ್ಮ ದೇಶ ಎಂದು ಮಾನ್ಯ ಸಚಿವರು ನುಡಿದರು. ದಿನ ಬಂಗುಡೆ ಭೂತಾಯಿಯಲ್ಲಿ ಊಟ ಮಾಡುತ್ತಿದ್ದ ನನ್ನ ಕಂಡನಿಯು ಬಂಗುಡೆಗೆ ಕಾಯುತ್ತಿರುವಾಗ ಮೀನು ತರುವವ ಬರಲಿಲ್ಲವೆಂದು ನುಂಗೆಲು ನಂಗನ್ನು ಸಾರು ಮಾಡಿದೆ. ಎಂಚಿನ ಸಮಸ್ಯೆ ಮಾರಿ, ಇಡೀ ದೇಶದ ಮಂಡೆ ಹೆಚ್ಚಾಂಡಲ ಅವು ಪುಣ್ಯವಣಕಲ ಬಂಗುಡೆ ಭೂತಾಯಿದ ಸಮಸ್ಯೆ. ತಿನಿಯರ ಜೀವನೇ ಇರುವ ಚಪಾತಿ. ಇರುವ ಚಪಾತಿ ದಾನೆ ಮಸಾಲೆ ಅವತ್ತು ಪುಂಚೋಡು ಒಂಜಿ ರಡ್ಡು ಈ ಬೊರ್ಚನ್ನ ಉಚ್ಚುಲು ಪೋಯಿ ಕೂಡ್ಲೆ ಪುಂಚೋಡು ಇತ್ತನ ಪೂರ ಉಚ್ಚುಲ್ಲ ಅಂಚೆನೆ ಲೆಕ್ಕ ಜನ. ದೇವರೇ, ಎಡ್ಡೆಂದ್ರ ಉಚ್ಚು ಪುಂಚೋಡೆ ಇಪ್ಪಡು, ಅವು ಗಲೇಜಿಡೆ ಪೋನಾಗ ದಾದ ಅನ್ಪಣಿ, ಅವು ಕೇರಿ ಬಿಟ್ಟು. ಅಂದ. ಬೊಕ್ಕ ಇನ್ನು ಎಡ್ಡೆಂದ್ರಲ್ಲ ನಂಬುವೇರ. ನಂಗ್ ಮಗ ನಿಂಗ್, ಆ ನಂಗ್ ಮಗ ನಿಂಗ್, ಆ ಪೈತ ಆ ಆ ನಂಗ್ ಮಗ ಆ Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Charubara ಕಲ್ಯಾಪುರವರ ನಿಲಯ. ಓಯ್ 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 ಓಯ್. ಚಾರುಬಾರ ಕನ್ಯಾಪುರವರ ನಿಲಯ ಮೃಕಂಡು ಜರ ಶಿವರ ಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಮಂಗಲ ಕಲಯ. ಸಾರಕ ಪಿತ್ತ ಫಲೋರಸ ಪುಂಜಕ ಸಾರಕ ಪಿತ್ತ ಫಲೋರಸ ಪುಂಜಕ ಧೀರ ಲಕ್ಷ್ಮೀ ನಾರಾಯಣ ಸಕಸುತ ವಾರಣ ವದನ ತ್ರೈಲೋಕ್ಯ ಸುಮೋಗನ ವಾರಣ ವದನ ವಾರನಾಟ್ಯ ವರದಾಯಕ ತನ್ನುತ ನಾರದಾದಿ ಮುನಿವಂದಿತ ಪದಯುಗ ವಾರಣ ವದನ. ಓ ಆ ಓ. ಪಿರಯ ಜಿಂಜಿನ ಕಾಯ ಬಗ್ಗಿನ ಮಾಯ ಮಬ್ಬುಲ ಪಿರಯುತ ದೋಷನ. ಪಿರಯ ಜಿಂಜಿನ ಕಾಯ ಬಗ್ಗಿನ ಮಾಯ ಮಬ್ಬುಲ ಪಿರಯದ ದೋಷನ. ಬಲ್ಲಿ ಬಲ್ಲಿ ಎಂಕ್ ನಡಪರ ಬಲ್ಲಿ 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 ಎಂಕ್ ನಡಪರ ಬಲ್ಲಿ ಮಲ್ಲಿ ಮಲ್ಲಿ ಯಾನ ಪಿರಯದ ಮಲ್ಲಿ ಬಲ್ಲಿ ಬಲ್ಲಿ ಎಂಕ್ ನಡಪರ ಬಲ್ಲಿ ಬಲ್ಲಿ ಮಲ್ಲಿ ಮಲ್ಲಿ ಯಾನ ಪಿರಯದ ಮಲ್ಲಿ ದಾಲವಲ್ಲಿ. ಸ್ವಾಮಿ ಶಂಕರ್ ನಾರಾಯಣ ಏ ಕಾಪುಲ ಅಪ್ಪ, ನಮಸ್ಕಾರ. ನಮಸ್ಕಾರ. ಏರು ಗೊತ್ತಾಂಡೆ? ಏರು? ಯಾನತ್ತೆ ಪರಬ್ಬು. ಪರ ಬುದು ಗೊತ್ತುಂಡು ಬೋಲ್ದು ಮಂಡೆ ತುನು ಗೊತ್ತಾಗ ಗೊತ್ತಾಂಡ. ಅಂದ್. ಏನ ಮಲ್ಲಿ. ಮಳ್ಳಿ. ಮಲ್ಲಿ. ಮಳ್ಳಿ. ಮಲ್ಲಿ ಮಲ್ಲಿ. ಹಾ. ಮೋತ ನಮ್ಮ ಕಾರ್ಬಾರ್ ಬಾರಿ ಜೋರುತ್ತುಂಡು. ಮಳ್ಳಿ ಮಳ್ಳಿ ಮಿಂಚುಳ್ಳಿ. ಅವು ಅವು ಮಿಂಚುಳ್ಳಿ ಬೇತೆ ಮಲ್ಲಿ. ಬಲ್ಲಿ ಬಲ್ಲಿ ದಾಲವಲ್ಲಿ. ಚೆಕ್ ದಾಲವಲ್ಲಿ ಇತ್ತೆ ಪ್ರಾಯ ನಡೆದು ಉಕ್ಕ ಮಲ್ಲಿಗೆ ದಾಲವಲ್ಲಿ. ಅದ. ಎನ್ನ ಪುದಾರು ಮಲ್ಲಿಂದ ಅತ್ತಪ್ಪ. ಬುಕ? ಎನ್ನ ಪುದಾರು ಮಹಾಲಕ್ಷ್ಮಿ. ಹಾ, ಲಕ್ಷ್ಮಿ. ಮಹಾಲಕ್ಷ್ಮಿ. ಲಚ್ಚು. ಆ ಲಚ್ಚು ಅಂಚದ ಆಯ್ತಾ ಹೊತ್ತನೆ ಬೇರೆ. ಓ. ಏಪಲ ನಮ್ಮೊಟ್ಟಿಗೆ ಕಾಲ ಬರ್ಪುಜಿ, ನಮ್ಮ ಕಾಲದೊಟ್ಟಿಗೂ ಪೋಡು. ಬುಕ? ಅಂಚ ಕಾಲ ಬದಲಾಯ್ಲಕ್ಕ ನಮಲ ಬದಲ ಒಂದು ಪೋಡು. ಕಾಲಗ ತಕ್ಕ ಕೋಲ. ಕಾಲಗುತ ಅಂಚ ಅವು ಮಹಾಲಕ್ಷ್ಮಿ ಇತ್ತಂಡತ್ತೆ. ಹಾ. ಇತ್ತ ಮಾತ ಜನಕ್ಕಳು ಬದಲಾಯ್ಲಕ್ಕ ಪುದಾರಿಲ್ನ ಭಾಗ ಹತ್ತಿನ. ಹಾ. ಐದು ಒಂಜಿ ಮಾಲ ಹಾ. ಲಾಲ ದೆತ್ತಿನ. ಹಾ. ಅಂಚ ಅಡಿಗೆ ಮಲ್ಲಿ ಬಲ್ತಿನ ಮಲ್ಲಿ. ಎಡ್ಡೆ ಆತನು. ಅಂದ ಎನ್ನ ಕಂಡನೇನ ಪುದಾರು ಗೊತ್ತುಂಡ? ಎಂಚವು? ನಂಗೆ ನಾರಾಯಣಿ. ಅಪ್ಪ ಪಾನೋಲಿಯ ಬುದಾರು. ದಾನೆ ಮನಂದೆ ಜೋಡುಪ್ಪುನಗ ಬಣ್ಣೇರಲ್ಲಿ ಅತೆ ಕಂಡನೇನ ಪುದಾರು. ಅತ್ತ. ಅಂದಂದು. ಹಾ. ಅಂಚ ಇತ್ತೆ ಮಾತ ಪನ್ಪ ಬುಡೆದ್ಯಲ್ಲು. ಅಂದ. ಆ ಸುರುಟು ಬುಕ್ಕ ಮದಿಮೆದ ಒಂಜಿ ವರ್ಷ ಅತ್ತೆ ಯಾರು ಬೇರು ಅಂದ. ಓಳ್ಳಾರಿಯೇ ಹೌದು. ಹೆಚ್ಚಿನ ಅಂತ ಬುಕ್ಕ ಓಳು ಸಹಿತ ಮೂಜಿಗಾಸ್ತಾ ಎಂದತಿ. ಅಂದ. ಒಂಜಿ ವರ್ಷ ಕರಿನಾಗ. ಹೌದು. ಗೊತ್ತು. ಏಯ್. ಮಾತ ಇಲ್ಲ ಇಲ್ಲ ಬರ್ಚು ಮಾತ ತೂವೊಂದು ಉಪ್ಪುಜಾರ. ಅಂದಪ್ಪ. ಅಂಚ ನಂಗ ನಾರಾಯಣೇರಿ ನಾನು ಬುಡ್ದು ಪೋಯೇರಿ. ನಂಗ್ ನಾರಾಯಣ. ನಂಗ ನಾರಾಯಣ ಅಂಡ ಆರು ಇವರ ನಂಗದಾಜಿ ಪುಡು ಉಣ್ಣಾಗ ನಂಗ್ ದೊಂಡೆಡ್ತಿ ಕಲ್ತು ತೀರ್ ಪೋಯಿನೆ. ನಿಂಗೆರ ಒಂದೆ. ಆ, ನಿಂಗೆರ ಒಂದೆ ನಂಗದ ಮುಳ್ಳು ತಿಕಲ್ದು. ಹಾ. ಅಂಚ ಹಾ. ಅವು ಏ ಅವು ಆತಲೊಂಜಿ ಕ್ಷೀಣ ಶರೀರನ. ಚೀನ ಶರೀರ ಅಂದ ತಾವು ಎಂಕ್ಲಾರೆಗ್ಲ ಬಾರಿ ಮೋಕೆ. ಹಾ. ಏನಂಚ ನಂಗದಾಜಿಪ್ಪು ಬಳಸಿದ್ ನಂಗ ಮಗ ನಿಂಗ್ ಆ ನಂಗ ಮಗ ನಿಂಗ್ ಆ ಬೈತ ಆ ಚೇರಂಚದ ಆ ನಂಗ ಮಗ ಅಂಚ ಪನೊಂದಿತ್ತೆ. ಇತ್ತೆ ಸರಿಯ ಯಾನಲ್ಲ ತತ್ತದ ನಿಕ್ಕು ಸೂತ ಪದ್ಯ ಕೊರಿಯನದೇ. ಆ ತತ್ತು. ಹೌವೆ. ಅವು ನಂಗ್ ನಂಗ ನಿಂಗದ ಸೈತ್ರಿ ಐದೊಕ್ಕ ನಂಗ ನಾರಾಯಣ ಎಂದು ಪುದಾರು. ಆ, ಆ. ಎನ್ನಲಾರ್ನಲ್ಲ ಒಂಜಿ ಅವು ಪತ್ಯ ಉಂಡತೆ ಒಂಜಿ. ಓ. ಅವು ಒಂಜಿ ದಾಂಪತ್ಯ. ಹಾ. ಅವು ಬಾರಿ ಎಡ್ಡೆ ಎತ್ತಿನ ಬೇರೆ. ಓ. ಅವು ಎಂಕಲ್ನ ದಾಂಪತ್ಯ. ಹಾ. ದುಂಬುಡ್ದು ಬುಕ್ಕಲ. ಹಾ ಹಾ. ಮದಿಮೆ ಕೆಂಚಿನ ಪರಿಯೆ. ದಾನೆ? ಎಂಕೆನ್ನ ಕಂಡನಿಯೇ ಅವಡು. ಮಾತೆರೆಗ್ಲಂಚಿನ. ಅಂಚ ಅವತ್ತು ಅವು ಎಂಕಲ್ನೇ ಅಂಚನೆ ಅವು. ಅಂಚ ಆರೆಗೆ ಯಾನೆ ಅವಡು. ಅಂದಪ್ಪ. ಅಂಚ ಕಂಡನಿ ಬಿಡೆತ್ತಿಂದಂಡ ಎಂಕಲ ಏತೊಂಜಿ ಎಡ್ಡೆ ಎಡಿತ್ತಂದು ಅಂಡ. ಏತ ಬಂಗಗ್ಲ ಈ ಯಾವಡು. ಆ ಒಂಜೇ ಬಜೆಟ್ ಗೆತ್ತು ಅಂತೀನಿ ಎಂಕಲ ಆತ್ ಎಡ್ಡೆಪ್ಪ ಎಂಕಲ್ ನಾವು. ಅಂದಪ್ಪ. ಆ. ಆವು ಅವನ ಮಲ್ಲ ವಿಶೇಷ ಕಾರ್ಯಕ್ರಮ ಒಂಜೇ ಬಜೆಟ್ ಜೆಪ್ಪುಡು ಕಂಟೆಂಟ್ ಬಿಡಿದೆ ಒಂಜೇ ಇಲ್ಲ ಅಡಿಪುಡು. ಅಂಚತ್ತು ಬೇರೆ. ಹಾ. ಆರ ಆಟೋಗು ಜೌಲಿ ಅಟ್ಟಿರೆ ಅಂತೀರಿ. ಹಾ. ಅಂಚ ಪಗೆಲ್ಡು ಬತ್ತದ ಆರ ಆ ಬಜೆಟ್ ಜೆಪ್ಪುನೆ. ಹಾ. ರಾತ್ರಿ ಆರು ಆಟೋಗು ಹೋಯ್ಕೆ ಯಾನ ಆ ಬಜೆಟ್ ಜೆಪ್ಪುನೆ ಒಂಜೇ ಬಜೆಟ್ ಎಂಕಲ್ ಇಲ್ಲ. ಅಂಚ. ಅಂಚ ದಾನೆ ಅನ್ಪುನೆ ಬಲ್ಲೆ ಅರೇನು ಒರಿತೊನ್ನ ಭಾಗ್ಯ ಎಂಕಿದ್ದಿ. ನಂಗ ಗುರುತು ಕೆರಿಯ. ಅಂದು ಆರೇನನ್ ಬುಡ್ದು ನಮನ್ ಮಾತ ಬುಡ್ದು ಪೋಯೇರಿ ಬುಡೆದಿ ಜೋಕ್ಲಿನ್. ನಿಕ್ಲಿನ ಮಾತ್ರ. ತವೆ ಬುಡೆದಿ ಜೋಕ್ಲಿನ್ ಬುಡ್ದು ಪೋಯೇರಿ. ಹಾ ಹಾ. ಕಾಲಕಾರಿಂಡವೇ ಏತು ಸಮಯ ಆಂಡ್. ಹಾ. ಕೊಂಚ ಕೈ ಬತ್ತಾಗಂತೂ ಏರು ಸುಮಾರು ಜನ. ಓಡಿ ನಾನ ಓಡಿ. ಅತ್ತೆ ಅಪ್ಪಗ ತೀರ್ಬೋದು ವರ್ಷ ಅಂಡತ್ತೆ. ಅವಾಗ ಅವಾಗ. ಬುಕ್ಕ ಏನ್ ಬೋಡ್ಚಿಂದಂటే ದಾಯ್ತಿಕ್ ಬೇರೆ. ಆತಿ. ಅಂಚವೇ ಬುಕ್ಕ ತೇರಿನಕ್ಲು ಮಂತೇರಿ ಕಡೆತ್ತ ಕಾಲೋಕು ಕೊಡೆತ್ತ ಕೊಲ್ಲಾಪುನ್ ಗಂಜಿ ಬೋಡುಗೆ. ಊರಿಯರೆ. ಊರಿಯರೆ ನಮ್ಮಟ ಓಲುಂಡು ದಾಲದ್ದಿ ಬೇರೆ. ಅದೇ ಅಂಚ ಬಲ್ನೆ ಕೊಂಜ ಒಂಜಿ ಮಾತ ಊರ್ದಕ್ಕಲು ಸೇರ್ತೆ ಕೊಂಜ ಮಲ್ತೇರ್ತುಲೆ ಒಂಜಿ. ದಾನೆಂಡ್? ಇದಾವ ವೇತಾನ ಒಂಜಿ ಬರ್ಪುಂಡತ್ತೆ ತಿಂಗೊಳ್ಡು 2000 ಅವಂಜಿ ಮಲ್ತೇರು. ಯೋಜನೆ. ಯೋಜನೆ ಅದ ಅವ ಸುಂದರಿ ಮಾತ ಸೇರ್ದೆ. ಹಾ. ಸುಂದರಗೆ ಆನಂದ ಉಂಡು ನಾಂಡು. ಅಂದಪ್ಪ. ಅನ್ನಂದು ಅಂಚ ಒಂಜಿ ದುಂಬುಡ್ದು. ನೀ ಪ್ರಾಯದಾರತ. ಪ್ರಾಯದಾರತ ಅಂಚ ಒಂತೆ ಪರಗೆಟ್ನೇ ಇಲ್ಲ. ಅಂದಂದು ಎನ್ನಪ್ಪ ಎಡ್ಡೆ ಪೋಟಿಗೊಂಡೆ. ಅದ. ಅಂದ ಅಂದ ಅಂದು ಅಂಚ ಅಂಚ ಹಿಡಿದು ಕಾಯಣ ಅಮ್ಮೇರ್ಲ ಯಾನ್ಲ. ಹಾ. ಎಂಕಲ ಅವು ದುಂಬು ಬಾರಿ ಎಡ್ಡೆ ಎಂಕ್ಲಿಗೆ. ಆಹಾ. ಅಂಚ ದುಂಬು ಮಾತ. ಅಂದಪ್ಪ. ಅಂಚ ಅಂಚ ಅದು ಎಂಡೊಂಜಿ ಬಾರಿ ಮರ್ಯಾದೆ ಆಗಿ. ಆವ. ಅವಂಚ ಬರ್ಪುನ ಮಲ್ತದ ಬೇರೆ ಆಂಡಿತ್ತೆ ಸಾಧಾರಣ ಎಣ್ಮ ತಿಂಗಳು ಕರಿಂಡವಿ. ಎಮ್ಮ ತಿಂಗಳುಂಡ? ಹಾ. ಆ. ಅಂಚ. ಹಾ ಹಾ. ನನ್ನ ಅತ್ತೆ ಮೆದಿಕ್ಕೇರ್ಲ ತೀರುಜಿ. ಹಾ. ಎಂಚಿನ ಎಣ್ಮ ತಿಂಗಳು. ಮತ್ತೆ ಈ ಕಣ್ಣೆಂತ ಎಮ್ಮ ತಿಂಗಳು? ಎಣ್ಮ ತಿಂಗಳು ಬರಂದೆ ಆಂಡಿಂದು. ಅಂಚನ. ಅಂದಂದು ಎಣ್ಮ ತಿಂಗಳು ಅಂಡವಿ ಅವು ಇದಾವ ವೇತನದ ಬರಂದೆ. ಹಾ ಹಾ. ಏರ್ಟ ಅನ್ಪುನೆ. ಹಾ? ನಂಗೆ ಬನಿಯರ್ ಏರುಲ್ಲೇರು. ಇತ್ತ ಬೈಜ ಪರಪು ಬಾತೇರ್ನಾಗ ಪರೆಂಚಿ ಬಲ್ದು ಅನ್ಪೇರು. ಮುಕ್ಕಿಂಚಿನಂದು. ಅಂದು ಬೊಕ ಅನ್ಪೇರು ಆಳು ಅಧಿಕಾರ ಸಂಘ ಅನ್ಪಾಲು. ಯಾ. ಇಂಚಿಡ್ದು ಅಂಚು ಅನ್ಪಾಲು ಅಂಚಿಡ್ದು ಇಂಚು ಅನ್ಪಾಲು. ಬೊಕ ಯಾನೊಂಜಿ ವಿಷಯ ಉಂಡು ಬೇರೆ ಯಾನ್ ದೇಬೇರ್ನ ಜಪ್ಪೆ ಅಂತ ಹೇಳ್ದೆ ಈರ್ನ ಜವನ್ಪೆ ಯಾನು ಇನಿ ಮುಟ್ಟ ಏನು ಏನು ಉಂಡತಿ ಯಾನ್ ಅಧಿಕಾರ ಸಂಘ ಅಲ್ಪ ಯಾನ ಜಾಯ್ತೆ ಗೈಟಿದಾನೆ ಫೋನಾಗ ಕೊನಪ್ಪನ ಎನ್ನ ವಿಷಯ ಬುಡ್ದು ಬೇರೆ ಬಾಕಿ ದಕ್ಕಲ್ನ ವಿಷಯನೇ ಪಾತಿರ್ನ ಅಧಿಕಾರ ಸಂಘ ಮಹಾ ಅಧಿಕಾರ ಸಂಘ ಅಂದ ಎನ್ನೆ ನಕಲು ವಾತೇರ್ ಬೇರೆ ತಾಯ್ಕಿ ಆ ನಕಲು ನೇನು ವಾತೇರ್ ನಾತಿ ಅಂಚ ಮಾತ ಮಾತ ದೂರ ಆಲ್ತೇರು ಏರು ದೂರ ಆಲ್ತಲ್ಲ they ಬೇರ್ಜೇರ ನಾತೋ ದೈವ ರಕ್ಷಕ ಅಂದು ಈತ ಸಮಯ ಬದುಕಿದೆಗೆ ಹುಟ್ಟಿಸಿದ ದೇವರು ಮಣ್ಣು ತಿನ್ನಿಸಿಯಾನೆ ಅತೆ ಮಣ್ಣುದಲ್ಲ ತಿನ್ಪವ ಎರಿನಿ ಹತ್ತಿನೆಲ್ಲ ತಿನಿಯರೋಲ್ ಪಲ್ದ ರಡ್ಡು ಪುಂಡಿ ನುಪ್ಪು ತಿಕ್ಕು ನಂಕ್ ಅಂಚ ಅಂಚ ಅಂದು ಮುಖ ಏರೇರನ ದಮ್ಮ ನೆಂಚಿನಕ್ಕೆ ಬೇರೆ ಏರೇರಿನ ಕೈಕಾರು ಬತ್ತುನೆ ಅದಕ್ಕೆ ದಿನಾಲ ಕಾಕಾಜಿ ಅರಿಪಿನವಿ ದಿನಾಲ ಕಾಕಾಜಿ ಅರಿಪು ಏರಿಗೆ ಬರಿಪುನೆ ಏರೆಗೆ ನಮ್ಮಗ ದೇಬೇರೆಗೆ ಇಶಾರ ದೇವೇರಿಗೆ ಸತ್ಯ ದೇಬೇರ್ನ ಚಂದ ಹತ ಹಾ ಇಶಾರಾಗ ಕಾಕಾಜಿ ಅರಿಪು ಉನಿಕ್ ಬರೆಯಲ್ಲ ಗೊತ್ತುಂಡು ಆ ಬರೆಪುನೆ ಅಂಚಿನ ಒಟ್ಟಾರೆ ಬರೆಪುನೆ ಇಂಕ ಅವು ಕನ್ನಡ ಬರೆಯರೆ ಗೊತ್ತುಜ್ಜಿ ಇಂಕ ಬರ್ಪುಜಿ ಬುಕ್ಕ ಭಾಷೆ ಜನ ತುಳುಟು ಬರೆಪುನೆ ತುಳು ಲಿಪಿಲ ಗೊತ್ತುಂಡ ತುಳು ಲಿಪಿಟತ್ತು ತುಳು ಕನ್ನಡದ ಅಕ್ಷರಡು ತುಳುಟು ಬರೆಪುನೆ ಕನ್ನಡ ಗೊತ್ತು ಕನ್ನಡದ ಅಕ್ಷರ ನೆಚ್ಚ ಬರೆಪುನೆ ಅಂಚ ಬರೆಪುನೆ ಅಂಚ ವಿಚಿತ್ರ ಪರ ಅಂದ್ ಅಂಚ ಬರೆತೆ ಎಂಕೊಂಡ ಎಂಕ್ ಬರೆಯರೆ ಮಾತ್ರ ಓದಿಯರೆ ಜಾತಿ ಹಾ ಎಂಕ್ ದುಂಬು ಅವು ಎಂಕ್ ಕಲ್ಪೈನೆ ಬರೆಯರೆ ಮಾತ್ರ ಓದಿಯರೆ ಕಲ್ಪದ್ದು ಜೇರು ಓದಿಯರೆ ಅಂಚ ಅಂಚ ಬೇರೆ ಬರೆಪೆ ನಿನ್ನ ಸಂಸಾರದ ವಿಷಯ ಅಂದ್ ಆ ಬರೆಪೆ ಅಂಚ ಅವು ತೇ ಬೇರೆ ಬರೆದು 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 ಆಂಡು ಒಂಜಿ ಬತ್ತಿರುವ ಕಾಕ ಜಾಂಡು ಸತ್ಯ ಬರೆ ಒಂದಿಲ್ಲ ಅಂದಂದು ನನಗೆ ವಿಧವಾದ ದುಡ್ಡು ಬರ್ಲಿಲ್ಲ ದೇವರೇ ಕಡಪುಡಿ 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 ಅಂಚ ಕಾಯಿಲೆ ಇಷರೆಲ್ಲ ಏರು ಏತು ಅಮಸರುಡ್ಲಿಂದ ಏರಿ ಗೊತ್ತು ಬೊಕ ಏನು ಎಂಕ್ ಒಂಜತ್ತ ದೇವಿರ್ಪುನೆ ದೇವೇರಿಗೆ ಏತು ಜನ ಕಜ್ಜೇರು ನಮ್ಮ ಕಷ್ಟವನ್ನು ದೇವರ ಫಂಡೊನ್ನೆ ಬೊಕ ಬೊಕ ಏರ್ಡ ಅನ್ಪುನೆ ಅಂಚ ಕಾಕಾಜಿ ಬರೆ ಒಂದಿಲ್ಲ ಬೊಕ ಒಂಜಿ ಆಡು ತೋರು ನೆಂಚಿ ನಾವು ಓಳ್ಳ ಜಾಗೆನೆ ಇಡೀ ಮಾಡಿಡು ಓಡು ತೋಜುಜಿ ಅಪ್ಪ ನಿಕ್ ಜೋಕ್ಲು ದಾಲದ್ದಿ ಬೇರೆ ದಾಲದ್ದಿ ಜೋಕುಲು ಏರು ಬನ್ನೆ ಜೋಕುಲು ಇದ್ಯಪ್ಪ ಲೆಪ್ಪುನಗ ಸುರುಟು ಮದಿಮೈನ ಸುರುಟು ಪೊರ್ಲು ಅಲಾಪುಣಂದು ಬೊಡ್ಚಿನಂಡ ಐದು ಕಾರವೇ ನಂಗೆ ದೊಂಡೆ ಸೈತೇರವಿ ಅಂದಂದು ಬೊಕ ಬೋರ್ಡ್ ಇಜ್ಜಿ ನಮ್ಮ ವಾಯ್ದಾಗ ಇರ್ತೀನಿ ನನ್ನದಾಯ್ತ ಸೈಪುನೆ ಅಂದು ಅಂಚ ಅಂಚ ಬೇರೆ ದೇಬೇರೆಗೆ ಕಾಕಾಜಿ ಬರೆಪುನೆ ಕೊರಿಯರ್ನ ಕೊರ್ಪೇರು ಅಂಚ ಬುಕ್ಕ ಏನು ನರಮನೇನು ನಂಬ ಆಯ್ತ ಒಪ್ಪೋ ದೇವರೇ ಒಂಜೊಂಜಿ ಉಲ್ಲ ಬೇರೆ ಅಡ್ಡ ನಿಂಗು ನಾವು ಅಯ್ಯೋ ಕೈಟ್ಲ ಕೆಲವು ಶಾನೆ ತರತ ಒಂಜಿ ಉಂಡು ಅವು ಮುಕ್ಕಾಲು ನಿಂಗು ದೂಡಾಡೆ ಪುಳು ಮುಕ್ಕಾಲು ಒಪ್ಪೋ ಅಂದಪ್ಪ ಐಕ್ ನರ ಜನಕ್ಕಳು ಐಟ್ಲ ರಾಜಕೀಯ ದಾಖಲೇನೆ ಎನ್ನ ಪಡಿಗಾಡಪ್ಪ್ಯಾರೆ ಉಡೆ ಒಬ್ಬ ಮೂಜಿಗಾಸಾವು ಒಬ್ಬ ಎಂಚಿನ ಬೇರೆ ಎಂಕು ಮುರಾಣಿ ಒಂಜಿ ನೀರ್ ಬರ್ಕಂದಂಡದು ಗುವೇಲ್ ಇದ್ದಿನ್ ಮಂಡದು ಅವು ಒಂಜಿ ಅವು ಓಂಟೆ ಜಾಪುಡ ಅವನು ಉಂಡತಿ ಅಂಚ ಅವು ಗಂಗಾ ಕಲ್ಯಾಣದ ಒಂಜಿ ಪಾತೇರ್ದು ಇತ್ತೇರು ಐನೇ ಮೂಜಿಗಾಸ್ತೆ ಎಂಕಲ್ನ ಊರ್ದ ಇದ್ದೇನ ಆಯ ಆಪೆದಾರ್ಡ ದುಡ್ಡು ಎತ್ತು ನಾರ್ನ ಜಾಗಡ ಅಲ್ಪ ಕೌಂತುನೆತ್ತ ಓಂಟೆ ಬೊಕ ಎಂಕದ ಆಯ್ತುಂಡು ಎಂಕದ ಅಲ್ಲ ದಿಯಾನು ಅಲ್ಪಾಡ್ದು ತುಂಬುನೆ ಗೊತ್ತುಂಡೆ ನೀರು ಅಲ್ಪಾಡ್ದು ತೋಡುಡ್ದು ತುಂಬುನೆ ಈಗ ಅಲ್ಲಿಗೆ ದಿವಂಡಾರೆ ಮುಕ್ಲೆಗೆ ಚೆಡ್ಲ ಹಾಕ್ಯಾರೆ ಮುಕ್ಲೆಗೆ ಆಯ ಗುಲಿಗೆ ಬೆಟ್ಟುವಾಡೋಡು ನಾನು ಆಯ ನಡ್ದು ಮಾತದ ಆಯ್ತಲ್ಲ ಅಲ್ಲಿ ನನ್ನ ಗುಲಿಗೆನೆ ತೋಡು ನಿಕ್ಲೇನ್ ಮಾತಾ ಅತ್ತು ಮುಕ್ಲೇನ್ ಮಾತ ಅಂದ್ ಅಂಚ ಐಕ್ ಹೊಡೆದು ಏನು ಏರಡಲ್ಲ ಒಂಜಿ ಸೇವತೀರೆ ಒರಿಯನ ಹಾಕಿಲ್ರಿ ಒಂಜಿ ಒಂಜಿ ಲೋಟೆ ನೀರ್ ಮುಟ್ಟಾಯ ಯಾನ್ ಒರಿಯಾಗ ಒಂಜಿ ರೂಯಿ ಕೋರೆ ಬುಕ ನಂಕು ಉಜ್ಜಿಗೆ ಬುಕ ನಮದಾಯ್ತು ಈಗ ಬುಕ ದಯಗೋರುಡು ಏನ್ ಕೊರೆ ಎಂಕ್ ಒರಿಯನ ಧರ್ಮದ ಬೋಡಿಯರ್ ಲೋಡ್ಚಿ ಏನ್ ಒರಿಯಾಗ ಧರ್ಮಗು ಕೊರಿಯರ್ಲ ಕೊರೆ ಅಂಚ ಅಂಚ ಇತ್ತಿನ ವಿಷಯ ಬೇರೆ ನಿತ್ತೆ ಇತ್ತೆ ಏರೆ ಗೊತ್ತು ಎಂಕ್ ಯಾನ್ ಏರೆಗ್ they ಬೇರೆ ಅವಲ್ಪ ಬರೆತ್ತ ಮಿತ್ತು ಹೋದುರಾಪ ಅವನೇ ಬರೆತ್ತ ಮಿತ್ತು ಹೋದುರಾಪ ಅವನೇ ದೇಬೇರು ಕೊನಪ್ಪೇರು ಅಂದ ದೇಬೇರು ಬರ್ಪೇರು ಅಂಚ ಅಂಚ ರಾಪ ಅವನೇ ರಾಪದು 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 ಒಂಜಿ ಪುಸ್ತಕ ಕೊಟ್ಟು ನನ್ನ ಮುಜೆಗೆ ಹಾಕಜಿಪ್ಪನೆ ಬೇರೆ ಬರೆಪ್ಪನೆ ರಾಪ ಅವನೇ ಬರೆಪ್ಪನೆ ರಾಪ ಅಂಚ ನನ್ನತ್ತೆ ಏನನ್ ರಾಪ ಅವ್ರದ್ದು ದೇಬೇರೆ ಕೊರಿಯರ್ನ ಯಾವ ದೇವರು ಕೊಡುವಾಗ ಜಡಿದು ಜಡಿದು ಕೊಡುತ್ತಾನೆ ಜಡಿದು ಜಡಿದು ಸರ್ತಿ ತಿಕ್ಕನಾತ್ರೆ ಜಡಿ ಉಂಡು ನಿಗಂಟು ಜಡಿ ಉಂಡು ಬೇರೆ ಅಂಚ ಬರ್ತಾವ ಆ ಎಂಗೊಂಜಿ ಇದೇ ತನದ ಬತ್ತನ ನಿಕ್ಲೆಗೆ ಏನೊಂಜಿ ಅಗೇಲ್ ಕೊರುತ್ತೆ. ಅಗೆಲ್ದ ಒಣಸು ಬರ್ಪೇನ್ ಬಲೆ ಅಂಚನಾ? ಸುರುಟವು ಬರಡು. ಅವು ಬುಕ್ಕ ಅಗೆಲ್. ಬರಂದೆ. ಬಲ್ಲಿ ಬಲ್ಲಿ ಎಂಕ್ ನಡಬರ ಬಲ್ಲಿ, ಬಲ್ಲಿ ಬಲ್ಲಿ ಎಂಕ್ ನಡಬರ ಬಲ್ಲಿ, ಮಲ್ಲಿ ಮಲ್ಲಿ ಯಾನ ಪಿರಯದ ಮಲ್ಲಿ, ಬಲ್ಲಿ ಬಲ್ಲಿ ಎಂಕ್ ನಡಬರ ಬಲ್ಲಿ, ಮಲ್ಲಿ ಮಲ್ಲಿ ಯಾನ ಪಿರಯದ ಮಲ್ಲಿ, ಮಲ್ಲಿ ಪಟ್ಟೋ ಏರಿದಿ ಅರಸು ಮಲ್ಲಿಗೆ. ಪಟ್ಟೋ ನೀರಿದಿ ಅರಸು ಮಲ್ಲಿಗೆ, ಚಟ್ಟೋ ನೀರಿದಿ ಪುಣನೆ ತುಲಗೆ, ಚಟ್ಟೋ ಗಿರಿದಿ ಪುಣನೆ ದುನ್ನಗೆ. ಒಟ್ಟು ಮರ ಪೆರೆ ಬಲ್ಲಿ ಬದುಕವು, ನನ್ನ ಒಟ್ಟು ಮರ ಪೆರೆ ಬಲ್ಲಿ ಬದುಕವು, ಹುಟ್ಟು ಪಡೆನ ಸಜ್ಜನೇ ಪುಟ್ಟರಾಜೇಯ. ಕಾಂತಪ್ಪ. ನಾನು ಇಕ್ಲೆ. ನರಮ್ಮನಿಯನ ಜೀವನಡ್. ಇವನಡು. ವಿಮಾನಡತ್ತು ಜೀವನ. ಜೀವನಡ. ಒರಿ ಒರಿ ಬದುಕ್ಯಾರೆ ಬೋಡ, ಅದು ಒಂಜೊಂಜಿ ಸಾದಿ ನಾಡುನು. ಅಂದಿಗೆ. ಪ್ರತಿಯೊಂಜಿ ಕ್ಷೇತ್ರನ ಒಂಜೊಂಜಿ ಆಯ್ಕೆ ಆಗ ಆಗ ಬಂಜಿ ಇಂಜಾರ. ಇಂದಾಯ್ತಲ್ಲಂಜಿ ಉದ್ಯೋಗದ ಲೆಕ್ಕ. ನೆಡ್ದು ದುಂಬು ನೆಡ್ದು ಪಿರಾವು ನನಗು ಎಂಚ ಪನ್ಪುಣ ಪ್ರಶ್ನೆ ಬಡ್ಚಿ. ಬರ್ಚಿ ನಂಕದ ಅಗತ್ಯ ಇಜ್ಜವು. ರಾಜಕೀಯ ಕ್ಷೇತ್ರನ ಪ್ರತಿ ಊರಿಲ ಆಯ್ಕೆ ಮಲ್ತೊನ್ನ ದುಡ್ಡು ಮಲ್ಪಾರ. ದಾಲ ಮುಕ್ಕಲ ಆಪುಂಡ ಅತ್ತ ಬೋಪುಣಿ. ಅಂಡ ಸಮಾಜ ಸೇವೆ ಮಲ್ಪರ ಬೋಡದ ಆಯ್ಕೆ ಮಲ್ತೊಂದನಕ್ಲು ಕೆಲವೇ ಜನ. ಅಮ್ಮ ಏನ್ ಗೊತ್ತುಜ್ಜಿ. I T ಆನ್ಲವರಿ. ಇರೋರೆ ಅಂತ. ಅಂಚಾದ ನಮ್ಮ ಪ್ರಚಾರ ಇಜ್ಜವ. ಅವೇ ಇರ್ಲಂಚೂರು ಪ್ರಚಾರ ಪಡೋದು ಬೇಲೆ ಅನ್ಪ್ಲೆಗೆ. ಬೊಡ್ಚನ್ನ ಮಲ್ತನಾಗ ಬೇಗ ಪ್ರಚಾರ ತಿಕ್ಕೊಂಡು. ಒಂಜಿ ಕತ್ತಿ ಬತ್ತೊಂದು ಅಲ್ಪ ಬಲ್ಲೆ ಗಡಪಲಿ. ಪ್ರಚಾರ ಆಪುಂಡು. ಎಡ್ಡೆಡಿತ್ತನಾಗ ಪ್ರಚಾರ ಇಜ್ಜಿ. ಅಂದ. ಬೇಜಾರಿಜ್ಜಿ. ನಮ್ಮ ಈ ಕ್ಷೇತ್ರನ ಆಯ್ಕೆ ಮಲ್ತೊಂದನದಾಯಿ ಯಾನ್ ಈ ಮಣ್ಣು ಬಿಟ್ಟುದ ಆತನು. ಅಂದ ಸತ್ಯ ಅಲ್ಲ. ಎಡ್ಡೆನ ಹಾಲ. ಆತಿ. ಸೈಪ್ ನಡೆದು ಒಂಜಿ ನಾಲ್ ಜನಕ್ಕೂ ಉಪಕಾರ ಆವಡು. ಅವು ವಿಷಯ. ಇಲ್ಲದೆದುರು ಇತ್ತಿನ ಚಿತ್ರ ಒಂಜಿ ದಯ್ಯ ಅನ್ಲ, ಒಂಜಿ ನಾಲ್ ದಿನಕ್ಕೂ ಉಪಯೋಗ ದಾಲಜ್ಜಿಲ್ಲ, ಒಂಜಿ ಬಾಜಲ್ ಪರಿಹಾರ ಬೆಚ್ಚ ನೀರು ಕಾನ್ಲ ಅದರ ಆಪುಂಡು. ಆಪುಂಡು. ಗೊತ್ತಾಯ್ತಾ? ನರಮಣಿ ಈ ನಮನದ ಒಂಜಿ ಜೀವ ಇಪ್ಪುನಾಗ ಒಂದು ಒಂಜಿ ನಾಲ್ ಜನಕ್ಕೂ ಉಪಕಾರ ಆವಡು. ಆ ನೆಟ್ ಬೆಚ್ಚ ನೀರು ಕಾಯ್ಪೋಲಿ. ಈತ ದೋರೋದೇನು. ಈ ಮರ್ಲೆರ್ ಲೆಕ್ಕ ಬಾತೆರ್ರೆ ಅಲ್ಲಿ ಅನ್ನ ಸಜ್ಜನ ಎಂದು ಮಂಡದು ಎನ್ನ ಸೌಜನ್ಯನು ದೌರ್ಬಲ್ಯ ಅಂದ. ನಮ್ಮ ಅಡಾರ್ಡ್ ಬೆಂದು ಬಾಜಲ್ ಕಾಯ್ಪನಾಗ ಈತ ತೋರದ ಮನಿ ತಿಕ್ಕಂಡ. ಏನ್ ದಾಯ ಬನ್ನಿ ಅಡಾರೇ ಬೆಚ್ಚ ನೀರು ಕಾಪುಂಡು. ಈತ ಮಲ್ಲ ಜೀವ ಈತ ಬುದ್ಧಿ ಇತ್ತು ನಂಚಿತ ಮನುಷ್ಯ ಏತ ಜನಕ್ಕೆ ಉಪಕಾರ ಕಾವಡು. ಮಲ್ಪಲಿ ಖಾಲಿ ಜೀವ ಬಲಪಣ ಅವ ನರಮ್ಮನೆ ಉಪಕಾರ ಅವು. ಐಕ್ಯಬೋಡಾದ ರಾಜಕೀಯ ಕ್ಷೇತ್ರನ ಆಯ್ಕೆ ಮಲ್ತೋನ. ಎಡ್ಡೆ ವಿಷಯ ನನ್ಕಲೆ. ತೆರಿನಾಕ್ಲೊಂಜಿ ಬಾತರ ಬಂದಿರು. ಹೇಳ್ದ ತಿರ್ಗಿ. ಸುಮಾರು ಜನ ಬಂತೇರು. ಪಣ್ಣ ಅಪ್ಪಗ. ಹಾ ನೀನಡ ಬಂಡ ದಿಪ್ಪ ದಾಯ್ ಬಂಡ ಈ ಹೊಸ್ಮಟ್ಟ ಸುದೆಟ್ಟು ಗಾಲ ಆಡೋಂತ ನಿಕ್ ಪನಿಯಾರ ಸಾಲೆ ಬೋಡುಮೆ ಪೊಕ್ಕಡೆತ್ತು ಪನ್ಪುಣಿ ಸಾಲೆ ಬೋಲೆ ಎಂದು ಏರ್ ಸರಿ ಮಲ್ತು ಸೈಪು ಎಲ್ಲ ಲೆಕ್ಕಂತ ಒಂದು ಬಣ್ಣ. ಮೀಸೆ ಗಾಳದ ಮೀಸೆ. ಆತ ಹೆಂಗ ಮರಿಯಲ್ಟ್ ಪಾರ್ಲ వచ్చిన ಸಾಲಿಗೆ. ಅಂದ. ಸಂಕ ಮುರ್ಕೊಂಡೆ ಇತ್ತ ಮಿತ್ತು ಮಾಡ್ತಾನೆ ನಿಕ್ಲೆ. ಅಪಗ ತಿರ್ತೆ ಇತ್ತನತ್ತ. ಏರ್ ಬನ್ನಿ ಕಲ್ವ ಈ ಇಲ್ಲಡೆ ಬರ ಫೋಂಡ ಬೊಕ ಎಂಕ್ ದಾನ ಬರ್ಬಜನ ಬೇಲೆ ಬರ್ಬಜನ ಹೊಸ್ಪಾಟ ಮುರ್ಕೋದುಂಡು ಮುಗ್ಗಿಲ್ಲತ್ತ. ಸುಲಭ. ಹಾಗೆ ಬರಿಯರೆ ತೀರ್ಜಿಂದ ಅಡಿಗೆ. ಸಂಬಳ ನಡಪುಂಡತ. ಅತ್ತಲೆ ಏಪಲಜ್ಜಿ ಆ ಪೂರ್ಪకు ಚೂರು ದೆತೊಂಡು ದೆತೊಂದು ಹೆಚ್ಚಾಯಿನಾನಿ ತಾನೆ ಬರ್ಬಜನ ಸುದೆ ಮುರ್ಕೋದುಂಡು ಹೊರನೆ ದೆತೊಂಡು ತಾನೆ ಸಂಕ ಮುರ್ಕೋದುಂಡು ಮುಗ್ಗಿಲ್ಲತ್ತ. ಇಂಬ್ಯಾಗ ಲಕಾರ ತೀರನ್ನ. ಅರೆಕಲ್ಲಡ ಅರೆಕಲ್ಲ. ಅರೆಗಲ್ಲಡತ್ತೆ. ಅರೆಗಲ್ಲು ಮರಿಯಲ್ಲ. ಸಂಕ ಮುರ್ಕುದು. ಅರೆಗಲ್ಲಡು ಸಂಕ ಮುರ್ಕೊಣೆಂಜಿನ ಮರಿಯಲ್ಲಡತ್ತ ಸಂಕ ಮುರ್ಕು. ಒಂಜಿ ಪ್ರಾಥಮಿಕ ಜ್ಞಾನಲ ಇಜ್ಜಿ. ಖಾಲಿ ರಡ್ರದ್ದೇನ್ ಬೊಟ್ಟು ನತ್ತು ಅರೆಗಲ್ಲಡು ಸಂಕ ಮುರ್ಕೊಂಡ ಅರೆಗಲ್ಲಡು ಸಂಕ ಮಗುರ್ನು ಹಾ ಮರಿಯಲ್ಲಡು ಸಂಕ ಮುರ್ಕು. ಅರೆಗಲ್ಲು ನೆಚ್ಚಾದ ಮರಿಯಲ್ದೆ ಮುರ್ಕಾವಣಿ. ಹಾ ತಿರಿನಕುಲೊಂಜಿ ಮನ್ನ ಬಾತೆರ. ಅವನಿಗೆ ಪಟ್ಟಡೇರ್ನ ಅರಸು. ಅರಸು ಪಟೇಲೇರ್ನ ಅರಸು. ಪಟ್ಟಡಿಯೇರ್ನ ಅರಸು. ಪಟ್ಟಾಡೇರ್ನ ಅರಸು. ಆಯ್ ಮಲ್ಲೆ ಲೋಕ. ಅಂದದೊಂದು ಮಲ್ಲೆ. ಅಂಡ ಚಟ್ಟಡಿತ್ರ ಚಿತ್ರ ಪುನಃ ಅವು ದಿನ್ನ ಲೋಕವು. ಅಂದದೊಂದು. ಅಪಗ ಅರಸ್ವಾಂಡ್ಲ ಆಲೋಚನೆ ಮಲ್ಪುಣದಾದ ಎಲ್ಲೆಯಾನ್ಲ ಚಟ್ಟಡು ಬಾರಂಡು ಪನ್ಪುಡೇನ ಆಲೋಚನೆ ಅಲ್ಪೊಡು. ಚಟ್ಟೊಡಿತ್ತಿನ ಪುನಲ ಒಲ್ಲ ನೀರುಗ್ ಪೂರ್ತು ಸೈತನ వంట ಬಾರಿ ದುನ್ನತಿ ನೀರು ಪೂರ ಇಪ್ಪುಂಡತಿ. ఆయన ಓಡೆಗೆ ಕೊನೊಲಿ ಆಯ್ ಬರ್ಪುಣ ಪಯಸ್ವಿನಿ ಸುದೆತ್ತ ಬರೀಕೆ ಆಂಡತ್ತ ಒಂಜೇ ಪೆಟ್ಟು ದೀಪ ಅವು ಒಂಜಿ ಪಾತೆರಗಿ. ಅಂಚನ ಅರ್ಥ. ಅಂಜನ ಆಯ್ತ ಅರ್ಥ. ಒಂಜಿ ಎಡ್ಡೆಡ್ಡೆ ಪುಸ್ತಕಲೇನು ಓದೋಡ ಜ್ಞಾನ ಭಂಡಾರ ಉಂಡತ್ತ ಐನೊಂಚೂರು ಹೆಚ್ಚ ಮಲ್ತೋಡು. ನಮಟ ಓಲು ಎನ್ನಾಲ್ ಪಂಜು ಕುಟುಂಬದಿಲ್ಲ ಒಂಜಿ ದೈವದ ಭಂಡಾರ ಉಂಡ ಬೇತೆ ಉಂಟು. ಜ್ಞಾನ ಭಂಡಾರ ಬಂಡ ಅವತ್ತು ತರಟಿಪ್ಪುನಂಚಿತ್ನ ಬೌದ್ಧಿಕವಾಯಿನಂಚಿತ್ನ ಆ ಸಂಪತ್ತನು ಹೆಚ್ಚ ಮಲ್ಪೋಡು. ಒಟ್ರಾಸ ನಿಂಗುಣ್ಣತ್ತು ತಿನ್ಪುಣತ್ತು ಒಂಚೂರು ಮಂಡೆಗಳ ದಿಂಜಾವು. ದಿಂಜಾವು. ಎಡ್ಡೆಡ್ಡೆ ವಿಷಯಲೇನು ಎನ್ನಲೆಕಂತನ ದಾರ್ಶನಿಕರ್ನ ಪಾತ್ರಕ್ಕೆ ನೋಡು. ಒಂಟೆಲ್ಲ ಇರ್ನೊಟ್ಟಿಗಿತ್ತದೆ ಈತ ಮಂಡೆಗೆ ದಿಂಜ ಒಂದ್ರೆ. ಅಪಗ ದಾಯ ಅಂಚಿನ ಪಾತ್ರ ಬಂದಿರಿ. ದಾಯಿ. ಅಪಣ್ಣ ಒಂಜಿ ಅರಸು ಅಂದಲ ಆಯ ಲೋಕೋಗ್ ಆಯ ಜೀವೋಡಿಪ್ಪು ನಡೆ ಮುಟ್ಟ ಇಂಜಿನ ಮಂಡೆ ಹೆಚ್ಚ. ಇಂಜಿನ. ಯಾನು ಲೋಕೋ ನೆಡ್ಡೆ ಮಲ್ಪೊಡು. ಮಲ್ಪಡು. ಯಾನು ಪೋದು ಒಂಜಿ 10 ಊರುನು ಗೆಂದೋಡು. ಎಂದೋಡು. ಎನ್ನೊಂಜಿ ಜೋಕ್ಲೆಗ್ ಎಡ್ಡೆ ವ್ಯವಸ್ಥೆ ಅವಡು. ಒಂದು ಎನ್ನ ಊರ್ದಕ್ಲ ಎಡ್ಡೆ ಅವಡು. ಎಡ್ಡೆ ಅವಡು ಈತ ಮಂಡೆ ಹೆಚ್ಚ ಮಲ್ಪುಣ ಎಲ್ಲ ಎಲ್ಲಂಜಿ ಸೈತ್ಯದ ಪುನಾನಗ ಬೊಕ್ಕರ್ಯಗ ಆಯನ ಪುಣ್ಣ ದಿನ ಪುನಃ ದಿನಾನಿ. ದಿನ್ನೋನಿ. ದಿನ್ನೋನಿ. ಅವಳ ತೋರದಕ್ಲ ಸೈತನ ಬುಕ್ಕೊಳ ದಿನ್ನೋನಿ ದಯಪಂಡ 4 ಜನ ತುಂಬ ಒಡ್ಚ. ಈ ಪುನಟ್ಟು ತೋರದಕ್ಕಲ್ನ ಸಪರದಕ್ಕಲ್ನ ಅಂದಿಜ್ಜಿ. ಪುನಃ ಪುನಃ. ಮಾತೆಕ್ಲ ಪುನ ಅಂದೆ ಓ ಪುನ ಅರ್ಥ ಅಂದ. ಅತ್ತ ನಮ್ಮ ತುಮೊಂದು ಪೋಪುಣ. ಹಾ. ಹೌದು. ಹಾ? ತುಮೊಂದು ಪೋಪುಣ ತೋರದ ಪುಣ ದುನ್ನೋನೆತ್ತ. ಪೋ ಪುನತ್ತು ಪೋಪುಣ. ಪೋಪುಣ. ಪುನದುನ್ನ ಅಂಚ. ಅಂತ ಚಟ್. ಆಂಡೆ. ನಂಡಂಟು. ರಾಜಕೀಯ ಅಂದ ಮಂಡ ಈ ಕೆಲವು ಒಂಜಿ ಇಂದ ಕೆಲವು ಆಪನ ಸಮಸ್ಯೆలు ಎಂಜಿನ ಗೊತ್ತ. ಎಂಜಿನ ದನಿಕ್ಲೆ. ಪುಂಚೋಡು ಒಂಜಿ ರಡ್ಡು ಈ ಬೊಡ್ಚನ್ನ ಉಚ್ಚುಲು ಪೋಯಿ ಗುಡ್ಲೆ ಪುಂಚೋಡಿತ್ತನ ಪೂರ ಉಚ್ಚುಲ್ಲ ಅಂಚೇನಿಂದ ಲೆಕ್ಕ ಜನ. ದೇವರೇ ಎಡ್ಡೇಂದ್ರ ಉಚ್ಚು ಪುಂಚೋಡೆ ಇಪ್ಪಡು ಅವು ಗಲೇಜಿಡೆ ಪೋಣಗ ದಾದ ಅನ್ಪಣಿ ಅವು ಕೇರಿ ಬಿಟ್ಟು. ಆ ಅಂದ. ಬೊಕ್ಕ ಇನ್ನು ಎಡ್ಡೇಂದ್ರಲ್ಲ ನಂಬುವೇರು. ಆಂಡ ಈ ರಾಜಕೀಯಡ್ ಕೆಲವು ಏತ್ ನೂದೆಟ್ಟು ಒಂಜಿ 30 40 ಶೇಕಡ ಆತೆ. ಜನಕ್ಕುಲು ಬೊಡ್ಚನ್ನ ಮಲ್ಪುನು. ನೂತೆಟ್ ನೂತೆಟ್ ಮುಪ್ಪಂದ ನಂಗೆ ಬೊಕ್ಕ ಒಂಚೂರು ಹೆಚ್ಚಾಪುಂಡು. ಅತಾ. ಆಂಡ ಎನ್ನ ಲೆಕ್ಕಂತ್ರ ಎಡ್ಡೆಂತನಕ್ಲೆಗ್ಲ ಪನ್ಪುಣೆಂಚ ಈ ಒರಿನಕ್ಲನ ರಾಸಿಡೆ ಎಂಕ್ಲೇನು ಎಡ್ಮೆ ದೊಟ್ಟುಗು ಸೇರ್ದು ಕಡ್ಲೆಲ್ಲ ಕರಂಚಿನ ಮಲ್ಲೆಕ್ಕ ಎಡ್ಡೆ ಓ ಬೀಜತೋನು ಉದರ್ವಂಡಿ. ಏರಿ? ಕೇನ. ಅಂದಂಬೆ. ಅಂಚದಾಲೆ ದೇವರ. ఆరు వేల నలభై రూపాయలు మూడు వేల నలభై రూపాయలు ఒక్కడే రెండు వంతి. ಲಂಚಖೋರತನ ಭ್ರಷ್ಟಾಚಾರ ಮಲ್ಪ ಅಂದ್ ಗೊತ್ತನ್ನಂಡತ್ತ ಗಾಡಿಡ್ ಪೋನಾಗ ಸುದೆಕ್ಕು ನೂಕುದು ಆಡುವ ಮಗ. ಯಾನು ಯಾನು ಪಂತಜಿದನಿಕ್ಲೆ ಉಮ್ರಾನಿ ಆರು ಪಣ್ಣೆ ಎನ್ನ ಬೇಲೊಂಜಿ ಆರು ಇಂಚಲ ಮಲ್ತು ಕೊರ್ಪೆರತ್ತ ಈ ಒಂಜಿ ಅಪ್ಪ ಅಪ್ಪ ನೆನಪು ಮಲ್ತಂಡೆ ವಾರದಾಲದೆ ತೊಂಜೇರು ಈ ಒಂಜಿ ಖರ್ಚಿಗೆ ಪಾತ್ತೊಂದು ಒತ್ತಾಯ ಕೊಡ್ತೀನಿ. ಒತ್ತಾಯ ಕೊರ್ನಲ್ಲದೆ ತೊಂದ್ರೆ ಬಲ್ಲಿ. ಯಾನು ಕೊಡ್ತೀನಿ ಬೋಡ್ಚಿ ಕೋರಿಯಾನ ಜಾಗ್ರತೆ ಅಂಡೆ. ಹಾ. ನಮ್ಮ ದೇಶ ಎಡ್ಡಾವಡ ಏಪ ಲಂಚ ಲಂಚಕೋರತನ ಭ್ರಷ್ಟಾಚಾರ ಏಪ ಮುಕ್ತಾಪುಡು ಎಡ್ಡೆಡ್ಡೆ ಜವನೀರ್ ಏಪ ರಾಜಕೀಯ ಬರ್ಪೇರು ಬೊಕ್ಕ ಅವೇ ತೂಯಿನ ಮೋನೆಲ್ಲೇನೆ ತೂಪುಣತ್ತು ಹೊಸ ಹೊಸತ್ತು ಜವನೀರು ಯುವ ಶಕ್ತಿ ಆ ಯುವ ಜನಾಂಗ ನಮ್ಮ ದೇಶದ ಚುಕ್ಕಾಣಿನಿ ಏಪ ಪತ್ತಡು ಆಡಿಗಾನಗ ನಮ್ಮ ದೇಶ ಎಂದು ಮಾನ್ಯ ಸಚಿವರು ನುಡಿದರು. ಕಡೆ ಕಡೆ ವಾರ್ತೆ ಸಂದಾಯ. ಗೊತ್ತಾಗತ್ತ. ಅಂಚ ಇಂಬಿ ಬಜಿ ಬಾಪದೈ ಬಾಜಿ ಬಾಪದೈ ಪಂಡ ಬಜಿ ಬಾಪದೈ ಈ ಪಾಪದ ಅಂದ ದಾಲಜ್ಜಿ ಪಂಡ ದಾಲಜ್ಜಿ ದಾಲಜ್ಜಿ ಅತ್ತ. ಬೇಬೆರ್ನಾಜ ಇತ್ತೆ ತುಳಿ ದಾಲಜ್ಜಿ ಜೋಡ್ಲ ದಾಲಜ್ಜಿ. ದಾಲಜ್ಜಿ ದಾಲಜ್ಜಿ ಪಂಡ ದಾಲಜ್ಜಿ ಹಾ, ಜೋಡ್ಲೆತ್ತಿ ಇಲ್ಲಲ್ಲೆತ್ತಿ ಇಲ್ಲಲ್ಲೆತ್ತಿ. ಅಂದಪ್ಪ. ಯಾನು ವರ ಗ್ರಾಮ ವಾಸ್ತವ್ಯ ಹೋಯಿ ಹಾ ವಾಸ್ತವ್ಯ ಸಾವು ಜೆಪ್ಪೆರೆ ಅದ ಮುಗಂಜಿದೆ ಮಾತೆರ್ನಲ್ಲ ಗ್ರಾಮ ವಾಸ್ತವ್ಯ ಪಂಡ ಅವ್ವಿ ಅವ ಯಾನ್ ಒರಿಯೇ ಪೋದು ಜೆಪ್ಪುನತ್ ನೆಡ್ದು ದುಮ್ಮುದಕಲ್ಲ ಪೋದು ಜೆತ್ತುದಿನ್ನಿ ಅಕಲ್ ಮಾತ್ರ ಏರೇರ್ನ ಇಲ್ಲ ಜೈದೇರಿ ಯಾನ್ ನಿಗಂಟು ನಮಕ್ ನಿಗಂಟಾಯಿನ ಇಲ್ಲ ಜೆಪ್ಪು ಐತ ನೀತಿ ಇಂಚಿನೊಂದು ಅವು ಮುಖ್ಯ. ಪಂಡ ಒರಿ ರಾಜಕೀಯದ ಮಲ್ಲ ನೇತಾರೆಲ ಪಾಪದಾಯನ ಇಲ್ಲಡೆ ಪೋದು ಜೆಪ್ಪು ಜಾತಿ ಭೇದ ಒಂದು ಪುರದಾಲ ಇಜ್ಜಿ ಮನ್ಪಣೆ ತೋಜವ್ರ ಅಪಗ ಪೋಣಗ ಇಂಬಿ ಅವನು ಗಾಲವಾಡೊಂದುಲ್ಲಿ ಅದ ರಾತ್ರಿ ಅವೇ ಏನು ಗಾಲದ ಮಿಂಟೆ ಬೇರೆ ಅವನಿಗೆ ಕತ್ತಲಿ ಉಂತುನಿ ಅದ ಅಪ್ಪಗನೆ ಎಂಕಾಯನ ಒಂಜಿ ಸೂಕ್ಷ್ಮ ಗ್ರಹಿತ್ವ ಗಾಳ ಒಯ್ಪುನ ಒಂಜಿ ಒಯ್ತನ ಕ್ರಮ. ಒಯ್ತನ ಮಂಡ ಆ ಅಪ್ಪಗನೆ ಒಂಜಿ ಚುರುಕು ಅಂದು ಆ ಪಾತೆರ್ನೆಟ್ ಏನಾಡ್ದು ಮಲ್ಲ ಮೀನು ಗಾಲ ಒತ್ತಿಕೊಂದ್ರೆ ಅದ. ಒಯ್ಪೆರ ತೀರಂದ್ರೆ ಬೊಕಂಬೇರೆ ಅಡಿರ್ತು ದೆರ್ತು ವರ್ನಿ ದೇವೇರೆ ಈರ್ ಸಣ್ಣ ನಂಬ ಯಾನ್ ಇಂಬಿಯಾನ ಗಾಲೋಗು ಮೀನುಗು ಕೊರ್ತು ನನ್ನ ಬೊಕ್ಕ ತುಣಗ ಇಂಬಿಯ ಗಾಲೋಡು ಮೀನು ಒಯ್ಪುನು ಆ ನಮನದ ಅವಸ್ಥೆ ಅಪಗನೆ ಎಂಕಾಯನ ಚುರುಕು ಬೊಕ್ಕ ಬರೆಪ್ಪುನ ಪುರ ಕಾರ್ ಕೊರ್ದು ಹೋಯ್ತು ಅತ್ತಪ್ಪ ಯಾನ್ ಕಂದಿಂಚ ಸಂಕೋಡು ಇಂಚ ದೊಯ್ತೊಲ್ಲ ಯಾನ್ ಇಂಚಾತೆ ಮೀನು ಅಂಚು ಹೋಯ್ತೊಂದುಂಡು ಬೇರೆ ಕಾಟು ಪತ್ತೊಂದು ನಿಮ್ಗೆ ಇಂಚ ಪತ್ತೊಂದು ಇಂಚ ಹೋಯ್ತು ಬದುಕಿನ ಮಲ್ಲೆ ಅಂದಪ್ಪ. ಬೊಕ್ಕ ಬೊಕ್ಕ ಇಜಿನ ಬರೆದು ಬಾರ್ದು ಬೇರೆ ಮೀನಿನಿಂದ ಆತ್ಮಹತ್ಯೆ ಮೀನಿನಿಂದ ಆತ್ಮ ಮೀನನ್ನು ಎಳೆಯಲುವಾಗ ಹೋಗಿ ಆತ್ಮಹತ್ಯೆ ಆಂಡೆ ಅಂಚ ಬಾರಿ ಎಡ್ಡೆ ಪ್ರಾಮಾಣಿಕ ಹುಡುಗಿ ದಾದನೆ ಬಲ್ಲೆ ಒಂತೆ ದೆತ್ತನು ಆಂಡಲ ಒಂತೆ ದೆತ್ತೊಲ್ಮೆ. ಏಪಲೆತ್ತಿ ವಾರಡು ಹೊರ ಮಾತ್ರ ಹೊರ ಮಾತ್ರ ಆಜಿ ದಿನ ಒಟ್ಟು ಇಕ್ಕ ಮಂಡೆ ಅಡಗಿ ಹೋಗ್ಬಿಟ್ಟು ಮಂಡೆ ಬಂಡ ಅವು ಮಂಡೆ ಇಪ್ಪುಣ್ಣ ಬೊಕ್ಕ ದಾದ ಆಂಡೆ ಲಂಚ ಒಂಚೂರು ಎಚ್ಚದಲ್ಲ ಏಜಿ. ಆಗ ಬದುಕರ ತಕ್ಕ ಮಾತ್ರ ಆತೆ ಆತೆ. ಬೊಕ್ಕ ಇಲ್ಲ ಬದುಕ ಪುರ ಮಲ್ಪರ ದೆತ್ತೊನುಜಿ ಏಜ್ಜು ಬಾ ಮಲ್ಲೇಜಿ ಎಂಚಿನನೇ ಇಪ್ಪಾಡು ಶಾಂತಪ್ಪ ನಮ್ಮ ಇಣಿತ ದೈನಂದಿನ ಕಾರ್ಯಕ್ರಮ ಎಂಚಿನ ಅಣ್ಣನ ಉದಾರ ಎನ್ನ ಗೊತ್ತಿಜ್ಜ ಪುಟ್ಟರಾಜಿ ಪುಟ್ಟರಾಜ್ ಮಾನ್ಯ ಪುಟ್ಟರಾಜರು. ಹಾ ಪುಟ್ಟರಾಜಿಯರ ಬಂಡ ಯಾನೆ ಹಾ ಹಾ ನನ್ನ ಉಸ್ತುವಾರಿ ಸಚಿವರು ನನ್ನ ಸಚಿವೆ ಆವಡು ಆತಿಜಿ ಇಂದು ಜನಪ್ರತಿನಿಧಿ ಆಣತ್ತ ಇನಿತ ಕಾರ್ಯಕ್ರಮ ಇನಿ ಇಂದೆ ಒಂಜಿನ ಮೈತ ಸೀತ ಮಂಗಳ ದೇಗುವಾರ ದೇವಸ್ಥಾನ ಅಂಡೆ ಇಂಚಿನ ರಾಪುನ ಇಂಚಿನ ಮಾರ್ರೆ. ಓದುವಾಗ ಕಾಕಾಜಿ ಇತ್ತು. ನಾಲ್ ಸರ್ತಿ ನೀ ಕೈಂಡ ಕಾಕಾಜಿ ಎಂಜಿನ? ಅವು ಏರ ಮರ್ಲೇರು ಕೆಲವು ಅಂಚಿನ ಪುರ ಮಾನಸಿಕ ರೋಗದ ಉಲ್ಲ ಅಂದು ಆಕಲಕಲೆ ಕಾಕಾಜಿ ಬಾರಿ ಅಂದು ದಯವಣ್ಣ ನಮ್ಮ ಒಂಜಿ ಎಡ್ಡೆ ಜಾಗೆಡುಲ್ಲತ್ತ ಅಂದು ಅಂದು ಎದುರೆದುರು ನೆರಿಯ ರಾಪುಜಿ ಹಾ ಬರೆದು ಅಂದಪ್ಪ. ನೆರ್ದು ಬರೆದು ವಾಡು ಹಾ ದಾ ಓ ಓ ಓಲೈ ಇದು ಅವೇ ವಿಷಯ ಎಂಜಿನ ಏಪಲ ಬರ್ಪಣ ಕಾಕಾಜಿ ಓದು ಓದು ಒಯ್ದ ಆಯ್ತಿ ಓದು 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 ನಾಯಿ ಉಸ್ಮಾನ್ ಶ್ರೀ ಯಾರ ಶಬ್ದ ಬಂತು? ಓದು ನಾಯಿ ಹಿಂದೆ ಓದುಲಾಯಿ. ಹಾ ಓದು ನಾಯಿ ಇಲ್ಲ ವ್ಯಾಕರಣ ಉಸ್ಮಾನ್ ಶ್ರೀ ಉಸ್ಮಾನ್ ಉಸ್ಮಾನ ಅಸನ ಬೇಡ ಶ್ರೀಮಾನ್ ಶ್ರೀ ಶ್ರೀಮಾನ್ ಹ. ಆ ಓದು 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 ನಾಯಿ ಓದು ನಾಯಿ ಓದು ನಾಯಿ ದೇವತಾ ಸಮಾನರಾದ ದೇವರಿಗೆ ದೇವತಾ ಸಮಾನರಾದ ದೇವರಿಗೆ ಕಾಕಾಜಿ ಬರೀತಾನೆ ಅಜ್ಜಿ ಮುಂಕು ಒಂಜೇ ಬೆಟ್ಟು ನೀವು ದೇವತಾ ಸಮಾನರಾದ ದೇವರಿಗೆ ಅಯ್ಯೋ ದೇವರೇ ಕೆಲವು ಕಾಕಾಜಿ ಬರೆಪಣ ತೂತಾರ ತೀರ್ಥರೂಪರಾದ- ತೀರ್ಥ ಸ್ವರೂಪ ಸಮಾನರಾದ ಅಮ್ಮೇರಿಗೆ ಅವನ ಅಮ್ಮೆ ಬೇತೇನ ಪುಟ್ಟಾಯಿನೆ ಎಂಚಿನ ಕಾಕಾಜ ಕೆಲವು ಆ ಅಂಚಿರ್ದು ಕೆಲವು ಇದ್ಯಗಲ್ಪ ಬೈದು ನಾವು ಹಾ. ನಿಮ್ಮ ಸನ್ಮಾನಕ್ಕೆ ನಾನು ಕೃತಜ್ಞನಾಗಿದ್ದೇನೆ. ಅಯ್ಯೋ ದೇವರೇ ಅಪ್ಪಗ ಪಂಡದ ಪ್ರಯೋಜನ ಎಂಕ್ಲೆಗ ಅವಲ ಅಧಿವೇಶನ ಕೆಲವು ಪಾತೇರ್ ಅಯ್ಯೋ ಸೈಯಡ್ ಪಾತೇರ್ನ ಎಲ್ಲೆಡ್ದೊಕ್ಕ ಬುಡ ಇರು ಅಂದಪ್ಪ. I ಓದಲಾಯಿ ಓದು ಓದಲಾಯಿ ತೊಡ್ಡೆ ಉಂಡ ಕನ್ನಡದ ಜಬ್ಜಿ. ಓದು ಮಾಡುವ ಮುಸ್ಕರಗಳು. ಹಾ ಮುಸ್ಕರ ನಮಸ್ಕಾರ ನಮಸ್ಕಾರ. ಎಂಚಿನ ಪ್ರತಿಭಟನೆದ ಕಾಕಾಜ ಮಾರ ಇಂದು ಇದ್ದೇರು ಪ್ರತಿಭಟನೆ ಅಲ್ಪಿ ಒಗಂಜಿನ ಮುಸ್ಕಾರ ಅಂದೆ. ಇಲ್ಲಿ ನಾನು ಸೇಮೆ ನೀವು ಸೇಮೆ ಎಂದು ಅಯ್ಯೋ ನಂಬಿ ದೇವರೇ ಕೊಟ್ಟಿರುವೆ. ಸೇಮೆ ಬಜಿಲ ಅವು ಇಂದು ಕಾಗಜಿನ ಬರೆಪಡವು. ನಾನು ಕ್ಷೇಮ, ನೀವು ಕ್ಷೇಮ ಎಂದು ನಂಬಿ ಹಮ್ಮಿಕೊಂಡಿರ್ತೇನೆ. ನಂಬಿ ನಂಬಿಕೊಂಡು ಇರುವೆ. ಇರುವೆ ಇರುವೆ ಅತ್ತು ಪಿಜಿನಿ ಓದು. ನಾನು ಜವಂದಿ ಆಗಿರುವಾಗ ನನಗೆ ಮದಿಮೆ ಆಯಿತು. ಎಂಚಿನ ಕನ್ನಡ ಇದು. ನಾನು ಜವಂದಿ ಆಗಿರುವಾಗ ಅಯ್ಯೋ ಐಲ್ಲ ಈ ಒಂಜಿ ನಾಲೈಡಿ ಕೇನ್ನವೇ ಸೊಗಸು. ಯಾನ್ ದನಿಕ್ಲೆ ಬರೇನೇನೆ ಓದು. ಆ, ವಾ, ವಾ. ಓದು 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 ನಾಯಿ ಓದು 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 ನಾಯಿ ಓದು. ಓದಿ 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 ಎಂಚಿನ ಓದಿ ಜವಂದಿ ಆಗಿರುವ ಮದುವೆಯಾಗಿ ಕೆಲ ಸಮಯ ಜೋಕುಳು ಬೇಡವೆಂದು ಪೊರ್ಲು ಹಾಲಾಗುತ್ತೆಂದು ಸುಮ್ಮನಿದ್ದೆ. ಮತ್ತೆ ನನ್ನ ಕರ್ಮಕ್ಕೆ ಜೋಕುಲೇ ಆಗಲಿಲ್ಲ. ಅವು ಅಕಲ ಸಮಸ್ಯೆ ಮಾರೆ ಐನಿ ಎನ್ನಡ ಬಂಡ ಎಂಕ ಬಾಕಿದ ಪೂರ ಭಾಗ್ಯ ಅದು ನೀರಿಗೆ ಸಂಬಂಧ ಉಂಟ. ಅನ್ನ ಭಾಗ್ಯ ಕೊರ್ತೆ, ತಾಲಿ ಭಾಗ್ಯ ಕೊರ್ತೆ, ನನ್ನ ಮಕ್ಕಳ ಭಾಗ್ಯ ಯಾನು ಕೊರ್ರ ಬೋಂಡ ಅವ ಮಾರೆ ಅವ ಅಂದು. ಅಂತ್ರಿ. ಆದರೆ ವಿಧಿಯ ಲಿಖಿತದಂತೆ ವಿಧಿಯ ನಾಟಕ ಅವೇ ಪದ. ನನ್ನ ಜೀವನದಲ್ಲಿ ಭಾರಿ ಬಮ್ಮದ ಒಂಜಿ ದುರಂತ ಎದುರಾಯ್ತು. ಅವೇ ಶಬ್ದ ಉಂಡ ಬಮ್ಮದ ದುರಂತ. ದಿನ ಬಂಗುಡೆ ಭೂತಾಯಿಯಲ್ಲಿ ಊಟ ಮಾಡುತ್ತಿದ್ದ ನನ್ನ ಕಂಡನಿಯು ಬಂಗುಡೆಗೆ ಕಾಯುತ್ತಿರುವಾಗ ಮೀನು ತರುವವ ಬರಲಿಲ್ಲವೆಂದು ನುಂಗೆಲು ನಂಗನ್ನು ಸಾರು ಮಾಡಿದೆ. ಎಂಚಿನ ಸಮಸ್ಯೆ ಮಾರಿ ಇಡೀ ದೇಶದ ಮಂಡೆ ಚಾಂಡಲಾವು ಪುಣ್ಯವನಕಲ ಬಂಗುಡೆ ಭೂತಾಯಿದ ಸಮಸ್ಯೆ. ದುರ್ವಿಧಿಯೇ ಕೂಡ ಅದೇಗೆ ಒಂಜಿ ಕೊಮ ಉಂಡು ಬೇ ದುರ್ವಿಧಿಯೇ ಪಂಡದು ಒಂಜಿ ಅದೇಗೆ ಭ್ರಮೆ. ದುರ್ವಿಧಿಯೇ ಅದೇಗೆ ಉಂಟಲ್ಲ ದುರ್ವಿಧಿಯೇ ಇಂಕ ನುಂಗೆಲು ನಂಗನ್ನು ನಿಂಗಿದ ಕಂಡನಿಯು ಪರಲೋಕವನ್ನು ಸೇರಿದರು. ಅಯ್ಯೋ ದೇವ ಉಂಟು ಒಂಜಿಗಳಿಗೆ ಮೌನ ಪ್ರಾರ್ಥನೆ ಮಲ್ಪುಕಣ. ಏರು ಓದು ಓದು ನಾಯಿ. ಈಗ ಕಂಡನಿ ಇಲ್ಲವೆಂದು ಬೇಜಾರು ಒಂದು ಕಡೆ. ಮನಸ್ಸು ಮಲ್ಕೊಳ್ಳಿ. ಪರಬ್ಬುಗು ಪರಬ್ಬುನ್ನಂತು ಜಿಂತು ಲೆಪಗನಾನು ಕದಾಯ್ತನ್ನು. ಕಂಡನಿ ಇಲ್ಲವೆಂದು ಒಂದು ಕಡೆ ಬೇಜಾರಾದರೆ ಪ್ರಾಯ ಕಲಿಯಿತು ಪರಬ್ಬಾದೆನಲ್ಲ ಎಂಬ ಬೇಜಾರು. ಐನು ಕೊನೋದು ಎನ್ನಂದಾಜಿ ನೀರು ಮುರ್ಕದೇ ಕೆರು. ಬುಕ್ಕ ಓ ದೇವರೇ, ನನಗೆ ಬರುವ ತಿಂಗಳಿನ ಮಾಂಸಾಸನವೂ ಬರಲಿಲ್ಲ. ಮಾಂಸತ್ತು ಓ ಮಾರಿ ಮಾಂಸಾಸನ ಎಂಜಿನ ಕೊರ್ದಂಗಟುಂಡ ಪರಬ್ಬು ತಿಂಗಳದ ಮಾಸಾಸ ಮಾಸಾಸನ ಆದರೂ ಅಡ್ಡಿಲ್ಲ, ವಿಧವಾ ವೇತನವಾದರೂ ಬರಬೇಕಿತ್ತು, ಅವಳ ಬರಲಿಲ್ಲ. ರಡ್ಲ ವೇಜಿಗೆ ಮಾಸಾಸನಲ ವೈಜಿ ವಿಧವಾ ವೇತನ ಕೊರಲಿಲ್ಲ. ನಾನು ವಿಚಾರಿಸಿಕ್ಕೆ ಹೋದರೆ ಅಲ್ಲಿ ಕೊಡುವುದಿಲ್ಲ, ಬುಕ್ಕ ಎಂಕ್ ನಡೀಲಿಕ್ಕೆ ಆಗುದಿಲ್ಲ. ಸಬಾ ಆ ಪೊಂಜೋ ಎಂಚ ಬರೆತನಂದು ಗೊತ್ತಿ ಜಿಂಬಿಯ ಬಗುಲ್ ನಾವು ಲಾಯ್ಕ. ದೇವರೇ ಓ ಏರು ದೇಬೇರಿ ಏರು ದೇವರ ಮನ್ಪಿ ಪ್ರಶ್ನಾರ್ಥಕ. ಆದಷ್ಟು ಬೇಗ ವಿಧವಾ ವೇತನವನ್ನು ತಲುಪಿಸುವಂತೆ ಮನವಿ. ಇತಿ ನಿಮ್ಮ ಮಹಾಲಕ್ಷ್ಮಿ ಯಾನೆ ಮಲ್ಲಿ ಮಲ್ಲಿ. ನಿನ್ನ ಓದುದು ಕೇಂದಿ ಎಂಕದಾಲ ಬಲ್ಲಿ. ಇದು ಇರಿಗ ಕಾಕಾಜಿ ಬರೀನಾರ್ದು ದುಂಬುದ ಇರ್ಲ ಇರ್ನದಲ್ಲ ತಾತ. ನಿನ್ನ ಕೆಬಿತ್ತ ಕಂಡಿಗೆ ಬುಡಿಯಂಡ ಮೋಣೆ ಮುಸುಂಟಾವಡು ಮಂಗೋ ಎಂತ ವ್ಯಕ್ತಿತ್ವಡಂಚಿನ ಕಳಂಕನ್ನಾಡ್ಬಣ ಚಾರಿತ್ರ್ಯಡು. ಅವು ಮರ್ಲಿರಿಂದ ಒರಿ ಎಡ್ಡೆ ಬೇಲೆ ಮಲ್ತು ಅಂತೇಂಡ ಆಗ ನೆರಿಯರೆ ಎದುರುಡ ಆಪುಜಿಂದ ಅಂಚಿನ ಮಲ್ಪುಣಂಜಿನ ಗೊತ್ತಲ್ಲ ಇಂಚಿನ ಕಾಕಾಜಿ ಬರೆಪುಣು ಬೊಕ್ಕ ನಮ್ಮ ಒಂಜಿ ಜಾಗಿಗೆ ಎತ್ತಿ ಬೊಕ್ಕಮ್ಮ ಕೆಬಿಲ ಬಾಯಿಲ ರಡ್ಡೆಲ್ಲ ಮುಚ್ಚೊಂದು ಕುಲ್ಲೋಡು. ವಾ ಬಾಯಿನ ಬಂದಿರಿ ವಾ ಬಾಯಿನ ಈ ಬಾಯಿನ ನಿಕ್ಕು ವಾ ಬಾಯಿನ ಗುರ್ತೊಂಡು ವಾ ಬಾಯಿನ ಗುರ್ತೊಂಡು ಮಗ್ಗಿ ಬಾಯಿನ ಇಲ್ಲದಲ್ಪ ಓಂಗೊಂದಿಪ್ಪು ಅಯ್ಯಪ್ಪ ತುಣಗಲ ದೇವರಿಗೆ ಬರೆತನ ಏನ್ ದೇವರೇ ಮುದಾಲ್ತ ದಕ್ಕು ನಮೆ ಅಂತಪ್ಪ ಕಾಕಾಜಿ ವಣ್ಣಗ ಇಂಕೊಂಜ ನೆನಪಾನಮ್ಮ ಎನ್ನ ಮಗಳು ಮಂಡೋದರಿ ಮಂಡೋದರಿ ಹಾಲು ಪಿದೈ ಊರುಡು ಕಲ್ಪರ ಹೋತುನತ್ತ ಹಾಲು ಒಂಜಿ ಕಾಕಾಜಿ ಬರಿ ಎರಿತ್ತುಂಡು ಈ ಕಾಕಾಜಿ ಬಟ್ಟು ಹೊಡಿದ ಇಲ್ಲ ಬತ್ತೀಜೆ ಮಾರ. ದನಿಕ್ಲೆ ನಮ್ಮಲ್ಪ ಪರ್ತಿದ ಬೇಲೆಂಡ ಇಜ್ಜಿ. ಈ ಪರ್ತಿರ್ದು ಬೀಜ ವೆಜ್ಜಿನಗಲು ఆయన ಜಾಲ್ಗ ಅಂಬೇಡ್ತನಲ್ಪ ಪಾರೋಡು ಪೂಜೇರು ಪೂರ ಲಕ್ಕ ಒಂದೇ ಓಪಿ. ಪೊಟ್ಟುರಾಜರೇ ನಮಸ್ಕಾರ. ಪೊಟ್ಟರಾಜೆ ರತ್ಯೆ ಪುಟ್ಟರಾಜೆ ಪುಟ್ಟರಾಜೆ. ಈರು ಮುರಾನಿ ಗ್ರಾಮ ವಾಸ್ತವ್ಯಗ್ ಬೋದಿತ್ತಲ್ಲ ಅಂದ್ ಅಲ್ಪ ಗುಲಾಬಿ ಅಕ್ಕನವ್ರು ಈರು ಒಂಜಿ ಕಟ್ಟು ಪೊಡಿತ ಬಿಟ್ಲೆ ಬಾಕಿ ಆದಿತ್ತು. ಸಖಿ ಹೊಡಿತ ಕತ್ತಿ ಎನ್ನತ್ತೆ ವಾ? ಈ ಮೂಜಿ ಕಾಸ್ತ ನನ್ನ ಏಳ್ರದಲ್ಲ ಪಾನೊಡ್ಚಿ ಮಾರ ನಿನ್ನ ಬಾಯಿಲ ಫರ್ಕ್ ಮಾರ ತಿಕ್ಕಿನ ಕಲ್ಡ ಪುಟ್ಟರಾಜೇರ್ನ ಗುಲಾಬಿ ಅಕ್ಕೇನ ಇಲ್ಲ ಅಲ್ಲಿ ಪೊಡಿತ ಬುರ್ಡ ಬಾಕಿ ಆತನ. ಪುಟ್ರಾಜೆ ಪುಟ್ರಾಜೆ ಎಂಕೊಂಜಿ ಪುತ್ತೂರು ರಾಜ ಪುಟ್ಟ ರಾಜ ಪುಟ್ರಾಜಿ ಒಂಜಿ ಧೈರ್ಯ ಬೇಡ. ಓಲೆ ಮಾನಿ ಬೇಲೆ ಪೋಂಡಲ ತೊಂದರೆ ಅಜ್ಜಿ ತೋಟಗು ಮರ್ದ ಬುಡ್ದಾಳ ಬದುಕು ಬಿ ಒಂಜಿ ಮುಕುಲಿ ಮರ್ದ ದಿഞ്ഞಾನಂದ ಲ್ಯಾಕ್ ಒಂಜಿ 500 ಕಂಗಗ ಮರ್ದ ಬಿಡೋಲಿ. ಆ ನಮನೆ ರಟ್ಟ ಆ ನಮನೆ ಉಬ್ಬಿ ನೀರು ರಟ್ಟ ಬಿ. ಒಳ್ಳೆ ಮಾನಿ ಓಲೆ ಮಾನಿ ಅತ್ತು ಓಲೆ ಮಾನಿ ಬಾಬನಾಟ್ಲೇಡು ಗಡಂಗಡಿ ಉಳ್ಳೈತೆ ಬಾಬನಾಟ್ಲೇಡು ಒಳ್ಳೆ ಮಾನಿ ಮಾನಿ ಏರ್ ಮಾನಿ ಅವು ಚಂದು ಮಾನಿ ಬಾಬನಾಟ್ಲೇಡು ಗಡಂಗಡಿ. ಹಾ ಓ ಚಂದ್ರಾಸನ್ನೆ ಆ ಜನತ ವಿಷಯ ಬಾತರತ್ ಎಡ್ಡೆ ಮನುಷ್ಯ ಎಡ್ಡೆ ಮನುಷ್ಯ. ಇದು ಬರ್ಸಾರಿಯರ ಅಂದು ಬರ್ಸಾರಿಯರ ಅಂದು ಬೈತ ಮುಟ್ಟೆ ತಾನೆ ಬಿದಾಯಿತು ಬೈತ ಮುಟ್ಟೆ. ಓ ಉಂದು ಎಂಕಲಂಚಿ ಮತ್ತೆ ಬೈತ ಮುಟ್ಟೆ ಅಂಚನೆ ಇಂದು ಬೈತ ಮುಟ್ಟೆದಲ್ಲ ಕತೋಜು ನನಗೆ ಅಂದು ಏರವು ಏರು ಅವು ಎನ್ನ ಶಾಂತಪ್ಪೆತ್ತ ಏರು ಶಾಂತಪ್ಪೆ ಎನ್ನ ಶಾಂತಪ್ಪೆ ಆಯ್ದ ನಾನೆಲ್ಲ ಊಳುಂತಾದ್ನಿ ನಾನೇ ಕಡಬ ಶಾಂತಪ್ಪೆತ್ತ ಆಟನ ಆಟದ ಆಟದ ಅತ್ತ ಮಾರೆ ಅವು ಆರು ಕಡಬ ಪೇಂಟೆ ಅಡಿಪಣೆ ಹೊಸ ಹೊಡಿಪಣೆ ಅಂದ ಇರ ಮಾಂಡವ್ ಇರುದು ಕಾಕಾಜಿ ಮಾಂಡವ್ ಇರ್ದು ಕಾಕಾಜಿ ಅತ್ತ ಮಾರೆ ಮಂಡೋದರಿ ಈರ್ದಾಲ ಮಗಳು ಮಂಡೋದರಿ. ದನಿಕ್ಲ ಇರ್ ಗಾಡಿ ದೆಪ್ಪ ಅಲ್ತು ಗಾಡಿ ಬತ್ತರಿಗೆ ಕಾಕಾಜಿ ಮಾಂಡವಿದ ಅತ್ತ ಮಾರೆ ಮಗಳು ಮಂಡೋದರಿ ಮಂಡೋದರಿ ಕುಮಾರಿ ಮಂಡೋವಿ ಕುಮಾರಿ ಮಂಡು ಮಂಡೋದರಿ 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 ಇದೆ ಕಾಕಾಜಿ ಕಾಕಾಜಿ ಬಾಜಲ್ ಬರ್ಲಿ ಎಂಕದಾಲ ಈ ನಿಕ್ಕ ಇಲ್ಲಲ್ದಾಲ ಖರ್ಚಿಜ್ಜ ಅಂದದ ಪೋಯ್ನವ್ಲೆ ಪೂರ ಗೊಂಕುದುಂಡ ಗೊಂಕುದತ್ತು ಗೊಂಕುದ ಬೀಜದುಂಡು ಬೋಡ ಉಂಡ ಒಂಜಿ ತಕ್ಕನ ಐಕೊಂತೆ ದೊಡ್ಡನೆ ಬಾರ್ದು ಕೊರ್ಲೆ ಅವರು ದೊಡ್ಡ ಅರ್ಚು ಕುರ್ಲೆ ಮಾರ ಲಂಕಿಡ್ದೆ ಬತ್ತಿದೆ ಸೀತಾ ಮಂಡೋದರಿ ಅತ್ತ ಅವು ಅತ್ತು ಮಾರ್ಯದ ಪಿದಾಯಿ ಊರುಡಿ ಎನ್ನ ಮಗಲ್ ಕಲ್ತೊಂದಿಪ್ಪುನಿ ಅಂದ ಮಂಡೋದರಿ. ಇರ ಮಗಲ್ ಪಿದಾಯಿ ಉಳ್ಳೇರೆ ಅಂಚು ಹೋಗುಣ ಚೆಕ್ ಪಿದಾಯಿ ಕುಲ್ಲರತ್ಯ ಪಿದಾಯಿ ಊರುಡು ಅಂದ ನಮ್ಮ ಸ್ವಂತಪ್ಪ ಬಾಜೆಲ್ ಮಿನಿ ಇತ್ತನ್ನ ಕೊರು ಅವು ಮುರಾನಿ ಅಜನ ಇಂಕ ಪಣ್ಣಿ ತೋರ್ನ ಬೀಜದ ಕೊರೋಡ ಕೊರು ಒಂಜಿ ಮುಕ್ಲಿ ಕೊರು ಓ ನನ್ನ ಬೀಜದ ಓ ಕಣಕ್ಕ ಜಗದ ಅನ್ಪುಗ ಆ ಜನ ಈ ಮಾತ ಬಟ್ಟೋಡೆ ಅಂತದ್ದು ಬೈಯಾಗ ಬರಡು ಬೈಯಾಗ ಕೊರ್ಪ they ಓ ಬೇರೆ ಇಚ್ಚಿನ ಇರ ಪುದಾರೆಂಚಿನ ಓ ಇಲ್ಲ ಏನ ಉದಾರ ಏನ ವೀರಪ್ಪಿ ಈರಪ್ಪಣ್ಣ ಬೀಜದ ಉಂಡು ಬೈಯಾಗ ದನಿಕಲ್ ನೊಟ್ಟಿಗೂ ಕೊರ್ನ ಕೊರ್ಪೆ ಇತ್ತೆ ಬೊಡ್ಚಿ ಆಪೆದಿಲ್ಲ ದೇವನ ವಾಸನೆ ಇರೇಗ್ಲಂಜುಂಡಿ ಎಂಕ್ಲುಂಡ ಸಾವುದಾಕಜಿಂದು ವರ್ಧನರೈ ಕಡಬ ಉತ್ತರ ಎಲ್ಲ ಯುಬಾರಡು ಅದೇ ಪುಟ ಸಾವ ಪೋಚಾರ ಒಂಜಿ ರಡ್ ರಡ್ಲೇನು ಜೀವೊಂದು ಆನೆ ಸೈಪಾರ್ ಮಾರ್ರೆ ಮಲ್ಲ ಇಪ್ಪಡೆ ಇಂದು ಮಂಡೋದರಿ ಮಂಡೋದರಿ ದಾನೆ ಬರೆತ್ತಲಿ ಎನ್ನ ಬಾಲೆ ಓದು ಬದಲಿ ಈರ್ನ ಆಡ ಆಡ ಬದಲಿ ಯಾನ್ ಓದು ಅರ್ಥ ಅಂದು ತಿಳಿದಿರುವ ಸಮಾನ ಈರ್ ನನ್ನ ಸೈಯೋಡು ದಾಯ ಬುಲ್ಪಾರು ಬುಲ್ತೇನೆ ಕಾಕಾಜಿ ಓದುನು ಮನಸ್ಸುಡಿ ಈರೆಗು ಓದ್ಯರ ಗೊತ್ತು ಜಿಂದ ಜನ ಗೊತ್ತಾಂಡ ಏಸಿಗೆ ಅಪ್ಪಣ ಮಣಿಪೋಚಿ ಗೋಂಕುದ ಕೊರ್ಕ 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 ಇದು ನೆಕ್ಕೊಂಜಿ ಉತ್ತರ ಸುರುಟು ಓದಡ ಯಾರು ಕೊರು ಇಂಚಿನ ವಿಷಯ ಗೊತ್ತಾವಡತಾ ಕಡಿಬಿಡಿ ಆತನ ಯಾನ್ ಬಂಡ ಬ್ಯಾಗಿ ಎಂಕ ಓದರ ಅರ್ಪುಜಿಂದು ಗೊತ್ತಾಪುನ ಹೊಡ್ಚಿ ಬಂಡದು ಇರೇ ಬರಾಯ್ಜ ವಾ ಬರಾಯ್ಜಿ ಬರವಿಜ್ಜಿಂದು ದಾಲಜ್ಜಿ ತೋಜುಜಿ ಬಗ ಗ್ರಾಮ ಅಸಹ್ಯ ಹೋಯಿನಾರು ಪುಳ್ಳೆ ಕಾಂಡ ಮುಟ್ಟ ಗುಲಾಬಿ ಅಕ್ಕನ ಹೊಲ್ದಾನೆ ಅಂತ ಈ ರಾತ್ರಿ ಹೋಯಿನಾರು ಕಾಂಡ ಲಕ್ಕದ ವಸ್ತುನಿಗೆ ಗುಲಾಬಿ ಅಕ್ಕನ ಓದು ನಾಯಿ ಉಲ್ಲೆ ಓದು ನಾಯಿ ಓದು ನಾಯಿ ಅತ್ಯ ಓದು ನಾಯಿ ಹಾ ಓಹೋ ಓಹ ಉಂಡಾಯ್ತು ಒಂಜಿ ಉದ್ಗಾರ ಆರಂಭ ಯಾನ್ ಓಡ ಉಂಟೋಡ ಎನ್ನ ಮಗಳ ದಾನೆ ಅಂತಳು ಶ್ರೀಮನ್ ಸಚಿವ ಶಿರೋಮಣಿ ದುಷ್ಟ ಬುದ್ಧಿ ಹೇ ಮರ್ಲ ಅವು ದುಷ್ಟ ಬುದ್ಧಿ ಪ್ರಸಂಗದ ಪದಾಯ ಎನ್ನ ಮಗಳ ಬರಿತನ ಕಾಕಾಜಿ ಓದು ಮಾರ. ತೀರ್ಥರೂಪರಿಗೆ ಸಮಾನರಾದ ಶ್ರೀಮಾನ್ ಸಮಾನರಾದ ಅಪ್ಪಗ ಅಮ್ಮೆಂದು ಅಟು ಎಂಡಿ ಬಿಟ್ಟು ನಾವು ಎಂಚಿನ ಕೊಟ್ಟ ಬತ್ತಿನ ನಾಲೈಡಿ ಎಂಚಿನ ಬಗಲ್ಬೆ ಮಾರಾಯ ಅಟು ಎಂಡಿ ಬಿಟ್ಟು ನಾವು ಅತ್ರ ಕಂಡಿಡಿ ಬಿಟ್ನ ಎಂಜಿನ ಓದುರೆಟ್ಟ ಕಾಪಿಯ ತೀರ್ಥರೂಪ ಸಮಾನರಾದ ತೀರ್ಥರೂಪ ಎಂದು ಎತ್ತ ಓದು ದಾತನ ಆಯನ ಸರಿ ಓದಿಯ ಮರ್ಲಾ ಊರಿಗೆ ದೇವರಂತೆ ಇದೆ ಓದು ನಾಯಿ ಇದೆ ಓದು ನಾಯಿ ಓದುನ ಓದ್. ಓದುನ ಈ ಹಾ. ಈ ಕೆಂದ ಓದಿಯಾ ಕೆರ್ನ ಕೆರಿಯರ್ ಆಪುಜಿ ಎಲ್ಲ ಕೇಂದ್ರದ ಬೇಲೆ ಹಾ. ಊರಿಗೆ ದೇವರಿಗೆ ಸಮಾನರಾದ ಹಾ, ಮಾಲಿಂಗೇಶ್ವರ ಎಂಚಿನ ಮಾರ ಅವು ಪುತ್ತೂರಿಗೆ ದೇವರಾದ ಮಾಲಿಂಗೇಶ್ವರ ಅಂದೆ ಒಂದು ಊರಿಗೆ ದೇವರಾದ ಏರು? ಯಾನು ಎನನಿ ಎನ್ನ ಮಗಳು ಬಂದ್ಪುಣಿ ಅದ ಸರಿ ಅಣ್ಣ ತೀರ್ಥರೂಪರಿಗೆ ಮಗಳು ಮಂಡೋದರಿ ಮಾಡುವ ಸಾಷ್ಟಾಂಗ ಪ್ರಣಾಮಗಳು. ನಮಸ್ಕಾರ. ಪ್ರಮಾಣಾಶನ ಪ್ರಮಾಣ ವಚನ ಅಂತ ಕಾರ್ಗೆ ಅಡ್ಡ ಬರೋದಿಲ್ಲ ಅಂದ್. ನಾನು ಇಲ್ಲಿ ಕ್ಷೇಮ, ಅಂತೆಯೇ ನೀವು ಏರು ಕೂಡ ಕ್ಷೇಮ ಕ್ಷೇಮ. ಏರು. ಏರು ಕ್ಷೇಮ ಏರು. ಸೇಮೆ ಆಯ್ ಬಜಿಲಿ ಗಡ್ಡ ಹೂಬಾರಿತ ಪರ್ದು ಮೇರೆ ಕಣಪೇರು ಮಗಳವರು ಸೇಮೆಗೆತ್ತ ಸೇಮೆ ಅತ್ತೆ ಕ್ಷೇಮ ಸೌಖ್ಯ ಅಂದ್. ಸೌಖ್ಯ ಅವ ಹುಷಾರಿದ್ದ ನಾನು ಭೂತಿನ ನಿಕ್ಕಿ ಅಮ್ಮೆರ್ನ ಬುದರ್ಡು ಬೇಲೆ ದಿಕ್ಕದನ್ನ ಸಾಲೆ ಬೋದೆ ಬೇಲೆ ದಿಕ್ಕದ ಅತ್ತೆ ಆಯ್ ಬಾರಿ ಪುರ್ಸೊತ್ತುಲ್ಲ ನೀನು ಅಂದ್. ಜವಾಬ್ದಾರಿ ಜನ ಅಂತಾನೆ ಮರಳು ಕಟ್ಟಿ ರೆಡ್ಡೆ ಹೊರ ತುಂಬುದು ಮಾಡುವ ಎಂಚಿನ ತುಂಬಿರ ಅನ್ಪಜಾರ ಬೊಕ್ಕ ಸೈತಿ ಪೋಯಿ ಮಾರಿ ನಿನ್ನ ಪಾಡು ತುಂಬಾಡು. ಓದು ನಾಯಿ. ಓದಿಯ ನಾಯಿ. ನಾಯಿ ಅತ್ಯ. ಓದು ನಾಯಿ. ಹಾ, ಓದು ನಾಯಿ. ಓದು ನಾಯಿ. ನಮ್ಮ ಕೆಲಸವೂ ಸುಗಮವಾಗಿ ಸಾಗುವುದು. ನಾನು ದುರ್ಗಾಂಬದಲ್ಲಿ ಹೋಗುವ. ಎಂಚಿನಕ್ಯಾ ನಾವು ಕೆಲಸಕ್ಕೆ ಸುಗಮದಲ್ಲಿ ಹೋಗುವ. ನೀವು ಸುಗಮ ಸುಗಮದಲ್ಲಿ ಹೋಗುವಾಗ ನಾನು ಆಚೆಯಿಂದ ದುರ್ಗಾಂಬದಲ್ಲಿ ಬರ್ತೇನೆ. ಓ ದಾ ಓ ಅಣ್ಣ ಸುಗಮವಾಗಿ ಪಂಡ ಎನ್ನ ಬೇಲೆ ಪೊರ್ಲುಡ ಆವೊಂದುಂಡು ಒಂದು ಪಂಡ ಕೋಡೆ ಹುಟ್ಟ ಉಷ್ಣ ಇತ್ತು ಇಲ್ಲಿ ಮಾತ್ರ ಅಂಚತ್ಯ. ಪೊರ್ಲುಡು ಹೋಗ್ಲಿಕ್ಕ ಪೊರ್ಲುಡ ಆವೊಂದುಂಡು ಹಾ. ದೇವರ ಡೆಡ್. ಮುಂದಿನ ತಿಂಗಳು ನಮ್ಮದು ವಾರ್ಷಿಕೋತ್ಸವ ಇರುವುದರಿಂದ ನಾವು ಅಮ್ಮೆರು ಎಂಬ ನಾಟಕವನ್ನು ಪ್ರದರ್ಶನ ಮಾಡುತ್ತಿದ್ದೇವೆ. ನಿಮ್ಮದೊಂದು ಭಾವಚಿತ್ರವನ್ನು ಹಾಕುವುದರೊಂದಿಗೆ ನಿಮ್ಮ ಜೀವನ ಕಥೆಯನ್ನು ನಾನು ನಿರೂಪಿಸುತ್ತಿದ್ದೇನೆ. ನಿಮ್ಮ ಆಶೀರ್ವಾದ ನಿರೂಪಣೆ ಮಗಲ ಮಗಲು ಹೌದು. ನಿಮ್ಮ ಆಶೀರ್ವಾದ ಸದಾ ನನ್ನೊಂದಿಗಿರಲಿ. ನನ್ನ ಬಗ್ಗೆ ಮಂಡೆ ಬೆಚ್ಚಬೇಡ ಅಮ್ಮೆರೆ, ನಾನು ಮುಂದಿನ ಪತ್ರದಲ್ಲಿ ವಿಷಯ ತಿಳಿಸುತ್ತೇನೆ. ಬೇಲೆದ ಹೇಗಿರುವಂತ ಮೂಲೆಯನ್ನೇ ಸೇವರಿತೇನೆ. ನಮ್ಮ ಕೆಲಸದ ಶಾಂತಪ್ಪ ಈಗ ತೋರಾಗಿದ್ದಾನೆಯೇ? ಏ ತೋರಾದರೆ ಅವನಿಗೆ ಇಲ್ಲಿ ಬೇಲೆ ಇಲ್ಲ, ಬರೀ ಕಣಪುಟ್ಲಿ. ಪಾಪ ರಾತ್ರಿ ಹಗಲು ನಿದ್ದೆಗೆಟ್ಟು ನಿಮ್ಮ ಕ್ಷೇತ್ರ ಇಜ್ಜನ್ನೇನ್ ಪುರ ನಿಕ್ಲಿಕ್ಲೆ ಸೃಷ್ಟಿ ಮಾಡ್ತದ ಹೋದರ ಬಲಿ. ಅನುಕಂಪ ಸೃಷ್ಟಿ ಮನ್ಪೇರೆ ತೂಪಿನಿ. ಕಾಯಿ ಬಂಡ ಜನಕ್ಕಲ್ನ ಒಂಜಿ ಒಂದು ಪುಟ್ಟುನತ್ತ ಅನುಕಂಪ ಸಂಪಾದನೆ. ಒಂದು ಸುಮಾರು ದಿಕ್ಕಗ್ ಪೋಪುನ ತೈಕ್ ಮರ್ಲಿ ಸುಮಾರು ಬೊಕ ದಿಕ್ಕು ಎಲ್ಲ ಮಾರೆ. ಎಲ್ಲ ನಮ್ಮ ಪುದರ್ ಪಂಡದ ಒಂಚೂರು ವಂತಿಗೆ ಅನ್ಪಳಿ ತೈಕ್. ನನ್ನ ಒಂತಿಗೆ ಬಾರಿ ಸರ್ಲೆ. ಅಬ್ಬೋ. ಆಂಡಲ್ಲ ಯಾನ್ ಇರ್ನಾತು ಸರ್ ಇಜ್ಜನ್ನ. ನೆಕೊಂಜಿ ಉತ್ತರ ಬರೆ ಉರ್ಚ. ಅವೆಲ್ಲ ಬರಕ. ಎಲ್ಲೆ ಬರಕ ಬರ್ಪೇತ. ಎಲ್ಲ ಬರ್ಪಾತ. ಅವು ಅವು ಗೋಂಕುದ ಬಾಕಿ. ಉಂಚ ಮಾರೆ ಪಗೆಲ ಈ ನಿಂಗದು ಬೇಲೆ ಅನ್ಪಂದೆ ಎಂಕ್ಲಲ್ಲ ಉಳಾಯಿ ಅವನ. ನಾಯಿಗೆ ಅವು ನೆನಪಾಯಿಲ್ಲ, ಅವು ನೆನಪಾಪುಣ. ಗಾಡಿಗೆ ಈರಪ್ಪಣ್ಣ? ಗಾಡಿಗೆ ಎಣ್ಣೆ ಬಾಡನೆ ಮಾರ್ಗೋಡೆ ಹೋಪುಣ ಬೇರೆ. ಈರಪ್ಪಣ್ಣೆ ಮುರಾಣಿ ಜಿಗಿದು ಕಾಕಜಿಗುರ್ರೋನ ಗಲಾಟೆ ದಾಯಿಗೆ. ಅಂದ ಈರಪ್ಪ. ಓ. ಮುರಣಿ ಒಲ ಒಂಜಿ ಕಾಕಜಿ ಕೊರ್ರವಣ ಗಲಾಟೆ ಅಂಡಿಗೆ ದಾದ. ನಾವು ಎಂಜಿನ ಹೋಗ್ತೇನೆ ಎಂಕ್ಲಿಗೆ ಬೇಲೆ ಎಂಜಿನ ಇಲ್ಲಿ ಇಲ್ಲಿ ಕಾಕಾಜಿ ಕೊರ್ಪುಣ. ಅಂದು. ಅತ್ತೆ. ಅಂದು. ಯಾನಕ್ಕೆ ಇಲ್ಲಿ ಏರ್ ಸಾವು ಹೋಪುಣ ಅಂದು ಕೈತಲ್ಲ ಅಂಗಡ್ಡು ಕೊರ್ಪುಣ. ಹಾ. ಬೊಕ್ಕ ಯಾಯ ಒಂಜಿಂಗುಲು ಕರಿ ಬೊಕ್ಕ ಸಾಜಿಡು ತಿಕ್ಕುವಿ. ಹಾ. ನಿನ್ನ ಕಾಕಾಜಿ ನಾವು ಅಂಗಡ್ಡು ಕೊಡ್ತಾ ಮಾಡಲೇ ತುನು ಅಂತೀನಿ. ಹಾ. ಅವು ಯಾನ ಉದ್ಯೋಗಕ್ಕೆ ಬತ್ತಿನ ಕಾಕಾಜಿ ಅವು ಬೇಲೆ ಆಯೆ ಕಾಕಾಜಿ ದಿಕ್ಕನಾಗ ಬೇಲೆ ಏರೆಗಾದಾತು. ಹಾ. ಬೊಕ್ಕ ಆಕಂಜೆ ಬುಡುಪೇರ ಬೇರೆ ಎಂಕಲ್ ಕೆಲವು ಮಲ್ಪುನ ಬೇಲೆ ಹತ್ರನ ಸೇರಿ. ಬೊಕ ಈ ನಿಕ್ ಸಂಬಳ ಕೊರ್ಪುನ. ಯಾನ್ ಬೊಕ್ಕ ಅಂದೆ. ಇಂದು ಕೋರಿತ್ ಪೂಜಂಕಿನೆಕ್ಕ. ಅಂಚ ಯಾನ್ ಬೊಕ್ಕ ಒಂಜಿ ಇಲ್ಲಗ ಕಾಕಾಜಿ ಅಡೆ ಪೋನಾಗ ರಡ್ಡು ದಿನ ಬೋಡ ಅಪ್ಪುನ ಬೇರೆ. ಹೌದಾನೆ. ಇಂದೆ ಅನುಭವ ನಿಂಚತಿ. ಈ ಎಂಚಲ ಪೋಪ ಒಂಚೂರು ಬೀಸನೆ ಪೋರ ಪೂಜಾ. ಬನ್ನಗ ಬೇತಿನಿ ಬತ್ತಿನ. ನಾವು ಕಲ್ಕೆ ಒಂಜಿ ಭಾರತ. ಅವ ಆತ ಒಂಜಿ ನರಂಬು ಸಾರಿ. ಎಂಚನೆ ಆಗ್ತದೆ. ಅವು ಬಂದ ಗೋಂಕ ಉಂಡ ಕೇಂದತ್ತ. ಹಾ. ಅವ ಅರ್ಬುದಿಕ್ಕಂಡು. ಅಂದಂದು. ಅರ್ಬುದಿಕ್ಕದಾಯಿ ಗುಡ್ಲು ಚೂರು ಬೀಸಾಯ. ಇಂದೆ ಗೋಂಕು ವೈವಾಡು ನಕ್ಕೆರೆ ಎಂಚಿನ ಉಂಡು. ನಕ್ಕೇರ ಉಪ್ಪಾಡುಂಡು. ದಣಿಕ್ಲೆ. ಅವಲ ಬಡ್ಚಿಂದಂಡೆ ಎನ್ನ ಮಂಡೆ ಉಂಡು. ಓ ದಣಿಕ್ಲೆ, ಈರಪ್ಪಣ್ಣೊಂದು ಮರ್ಲು ಈರಗ ಮರ್ಲ. ಅಜ್ಜಿ. ಈತ ಪೊರ್ತೇತಾಂಡೆ. ಅಂದು ವೈರಜ. ಈತ ಹೊರ್ತಗು ಚಾವಡಿ ಗತ್ತೊಡ್ಚ. ಅನ್ನ, ಅನ್ನ, ಅನ್ನ. ಗ್ರಾಮ ಚಾವಡಿ ಕಾರ್ಯಕ್ರಮ ಅಂತ. ಅನ್ನ, ಅನ್ನ. ಅಲ್ಪ ಆರು ಪೂಜಾರ್ಲು ಕಾತೊಂದಿಜ್ಜರ. ಅವ. ಬೊಕ ಬರ್ಬೇನೆ. ಈರ್ದುರ ಈರಪ್ಪಣ್ಣ. ಯಾರು ನನ್ನ ಬೇಟ ಇಲ್ಲುಂಡ ತಗೋಬ್ಲೆ. ದನಿಕುಲ ಗಾಡಿ ಪೋಪುಂಡು ಬರ್ಪಾರ. ಪಿರಾವು ಹುಲ್ಲೇರಂಜಿ ಜಾಗುಂಡ. ಆ. ಆ, ಪೋಯಪ್ಪ. ಪೂಜಾರ್ಲು ಕುಲ್ಲೋಲಿ. ಆ ಪೋಯಪ್ಪ. ದನಿಕುಲ ಪಿದಾಡ್ಕೊಂಡು. ಬಲ್ಲೆ ಬಲ್ಲಿ ಅಂಕು ನಡಬಲ ಬಲ್ಲಿ ಮಲ್ಲೆ ಮಲ್ಲಿ ಅನು ಪಿರಯದ ಮಲ್ಲಿ ಬಲ್ಲಿ. ದಾಲ ವಲ್ಯಪ್ಪ, ಓ ದೇವರೇ. ಹಾ. ಇತ್ತ ದೇವೇರ್ ನಕಲ್ಲ ದಾಲ ಪುರ್ಸೊತ್ತು ಟಿಚ್ಚರಂದ ಸಾವು. ನಾನೇ. ಏತುಗಾಕ ಜೋರಿ. ಹಾ, ಹಾ. ಏತುಗಾಕ ಜೋರಿ ದೇವೇರ್ ನಾಡು ಎತ್ತುಜಿ ಬೇರೆ. ಅಂದಪ್ಪ. ಸನ್ನಿ ಮೀರಿಯರೆ. ಹಾ. ಎಂಕ್ ಬರ್ಪುನ 10 ತಿಂಗುಲಾಂಡು ಬೇರೆ ನಾನಲ್ಲ 10 ಇಜ್ಜಿ. ಅಂದು. ಅಂದಿಂದು. ಅವಿ. ಇದಾಯ್ತಾನ ದಾಯ್ತ ಅಂಪನೆ. ಹಾ. ಎರ್ಲೆಲ್ಲ ಸಾಲ ಏನಗಂದಂಡ ಸಾಲ ವರ್ಪುನ ಅಕ್ಕಲಜ್ಜಿ. ಹಾ. ಒಂಜಿ 10,000 ಸಾಲ ದಿಕ್ವಾ. 10,000 ಹೊಲ್ತು ಅಜ್ಜಿ. ಒಲ್ಪರ್ದಲ ಒಂಜಿ 10,000 ಕೊರ್ಲೆ ಬೇರೆ. ಹೊಲ್ತಪ್ಪ. ಪಿರ ಕೊರ್ನ ಗಿರೆಗೊಂತೆ ಸೇರಾದು. ಹಾ. ಒಂಜಿ 9 ಸಾವಿರ ಮಿನಿ ಕೊರ್ಪೆ. ಎಂಚಿನ 19 ಸಾವಿರನಾ? 19 ಸಾವಿರ ಮರಳು ಹತ್ತು ಎಂಕೆ ಒಂಚತ್ತು ಬೇರೆ ದಾಯ್ತ ಅನ್ಪನೆ ಓದಿಯವರೇ ಎಲ್ಲ ತೋಜಿ ರಪ್ಪ. ಒಂಜಿ ರಡ್ಡ್ ಮೂಜಿ ನಾಲ್ಕು ಐದು ಆರು ಏಳು ಎಮ್ಮ 10 ಅವ 10 10. ದಾನೆ ಮಲ್ಯಕ್ಕ ಇಂಚೊಲ್ಲಾರು. ಮಲ್ಯ ಅಕ್ಕ ಏರ್ದೆ. ಅಕ್ಕ. ಅಕ್ಕ ಅನ್ಪಣ. ಬೊಕ ಅಪ್ಪೆ ಬಂಡ ಪ್ರಾಯ ಇಲ್ಲ ಕಾಯಿ ಜೇರಕ್ಕೆ. ಆ. ನಮ್ಮ ಏಪಲ್ಲ ಜವನ್ ಇರ್ಲೆಕ ಬೋಡು. ಅಂದ. ಇರ್ಲೆ ಎಲ್ಲ ಜವನ್ ಇರ್ಲೆಕ ಬೋಡು. ಜವನ ಈ ಓಡೆ ನೀನ್ ಅಮ್ಮಾಡಿ ಜಲ್ಲಿ ವಾಡೊಂದು ವಿದಾಡ್ನೆ. ಓಡೆ ಜಲ್ಲಿ. ಹುಡುಕು ದಾಳ್ಕ ಹುಡುಕು. ಯಾನ್ ನಡಪುಂಡೆ ಅಂಚನೆ ಎತ್ತಿ ತರೆಕ್ ನುರಕಾಯಿ ಬಾರ್ದು ಮೀಯರೆ ಸಣ್ಣೀರಿ. ದಯಗಿ. ದೂರ ಬೊಲ್ದು ಬೊಲ್ದು. ಅವು ಬಲ್ದು ಬಲ್ದು ಎಂಚಿನ ಧೂಳು ಹತ್ತದ ಆತನ. ಅವು ಅನುಭವ ಬೇ. ಅಂದ. ಅನುಭವ ಉಂಗುದಾಯಿನೆ. ಎಂಚೊಲ್ಲಾರು. ಏನುಲ್ಲೆ ಎನ್ನ ಕತೆ ದಾಯಕೇನು ಅಯ್ಯಪ್ಪ. ದುನ್ನ ಭೂಮಿಡು ಇಂಚ ದಾಜಿ. ಮಣ್ಣಾಪಿ ಪಿರಯ ಮಗ. ಓಡೆ. ಓಯ್. ಓಡೆ. ಎನ್ನ ಬೈರಾಸ್ ಉಣ್ಣುವೆ ಬದಲು ಅಂತ ಬೇರೆ. ಓಯ್ ವೈರಸ್. ಹಾ ಸರಿ ಸರಿ. ಕುಲೇರಿ ಸಣ್ಣಿಗೆ. ದುನ್ನ ಭೂಮಿಡು ಇಂಚ ಮಣ್ಣಾಪಿ ಪಿರಯ ಮಗ ಕಣ್ಣಾದ ಕಾಪು ದೇವರಿಯ ಕಣ್ಣಾದ ಕಾಪು ದೇವಿರಿಯ ಎಲ್ಲ ಇಲ್ಲದ ಭಾಗ್ಯ ಕಣ್ಣ ಕಲ್ತು ನಾತಿಥಿಯ. ಇಲ್ಲದ ಭಾಗ್ಯ ಕಣ್ಣು ಕಲ್ತುನ ತಿಥಿಯ ಬಣ್ಣ ಮಾಜಿಂಡು ಮೂಲು ಸತ್ಯ ಬಣ್ಣ ಮಾಜಿಂಡು ಮೂ ಸತ್ಯ ಓ ಬಾಲೆ ಇಂಚಪ್ಪ ನೋಡ್ಯಾನಿನ್ನ ಕದಿಲು ದಿನರಾ. ಬಾಲೆ ಏ. ಈ ರೆಂಚಿ ಹಾಡು. ಮುಗಿದುಳು. ಈ ಪಲೈಡ್ ಈ ಪಲೈಡ್. ರೆಂಚಿನ ನೇಜಿನ ಡಿಯರ ವಿದಾರ್ತಿ. ಪಲೈಡಾಡತ್ತಾಂಡು. ಎಂಜಿನೆ. ಈರಪ್ಪ ಈರಪ್ಪ. ಯಾನತ್ತೀರ್ನಪ್ಪ ಯಾನತ್ತಪ್ಪ. ನಿನ್ನ ಪುದರಿಂಚಬೆ ಬೊಗ್ಗು. ವೀರಪ್ಪ ఒక ಈರಪ್ಪೆ ನನ್ನೆ. ಈಯಪ್ಪ ಒಂದು ಎಂಚಿನ ಕೂಲಿ. ತಿಳಿಕೆಲ್ಲಾರು ಪುಳ್ಳಿ ಕೂಲಿ. ಎನ್ನೆನ್ ತೂತ ನಿನ್ನೆನ್ ತೂತ ಈರಪ್ಪ. ಓ ಬುಲ್ಬುರ್ಜಿ ಬುಲ್ಬೇರ ಅಂದು ಪ್ರಾಯದಾಕಲು ಬುಲ್ಪುಂದಾನ ಮಣ್ಣುಗೆ ಮರಿ ಚುಚ್ಚಿ ಹೊಡ್ಸಿಗೆ ಬೊಕ್ಕ. ಆ ಈ ರವುಲ ಕೇಂದ್ರ ಉಂಡ ಒತ್ತು ನಾವು. ಅಂಚಾತಿದ್ದೆ ನಿನ್ನ ಕೈನು ಮಾತ ಪತ್ತುನಾಗ ಎಂಕ ನಾರಾಯಣ ಕೈನು ಬತ್ತಲೇಕನಿ ಆಪುನಂದೆ. ಏರಿ ನಾರಾಯಣಿ? ಎನ್ನ ಕಂಡನಿ ನಂಗ ನಾರಾಯಣ. ನಂಗೆ ನಾರಾಯಣ. ಏ ಅಂಜಿ ಏತ್ ಏತ್ ಇರು ವರ್ಷ ಅಲ್ಲಿ ಬೋದು. 5 ವರ್ಷ ಕಾರಿನ. ದಾನ ಅಲ್ಪರ್ ಇಡೇ ಮುಟ್ಟ ಇರು. ಆಯ್ತ ಮಲ್ಪುನು ಮಾರೆ. ಬೋ. ಅಯ್ಯೋ ದೇವರೇ, ಎನ್ನ ಕತೆ ಪಂಡದು ಸುಖ ತೀರಪ್ಪ. ಅವಾಗ ಸುಖ ಸಿಕ್ಕಿ ಒಕ್ಕ ಮನ್ಲೆ. ಸುಖ ದಿಕ್ಕು ನೆಂಚಿ ನಾವು. ಬೊಕ್ಕ. ಅಂಚಾತು ಐದು ಕೊಂಜಿ ಬರ್ತು ಸರಿಟು ಉಂಟು ಜಿಂಬೆ ಇನಿ ಮುಟ್ಟ ಅದೇರಪ್ಪ. ಬೇಜಾರಿ. ಪಾಪ. ಆಮ ನೀರ್ನಂಚಿನ ಪ್ರಾಯದಕ್ಲಿಗೆ ದೇವರು ಇಂಚಿನ ಒಂಜಿ ಕಷ್ಟ ಕೊಲ್ಲರಿ. ಬಜ್ಜಿ ಉಂತಿನೇ ಇದ್ದಾರೆ. ಜಿಂಬೆ. ಬೊಕ್ಕ ತಾನೆ ಅಂತಾರೆ ಬೊಕ್ಕ. ಚಪಾತಿ ತಿಂದು. ಸರಿ ಮಿರಿ ಅವಳ ಬಂಜಿ ತಿಂಜುನ ತೇವುಲ. ಉಣ್ಣಿಯರಲ್ಲಿ ಅಂತೀರಿ ರಾತ್ರಿ ಇಡೀ. ಬೊಕ್ಕ. ಐಟ್ ಸಕ್ಕರೆ ಹೆಚ್ಚುಂಡುಗೆ ಉಣ್ಪುಡು. ಉಂಪುಡ. ಅವು ನೋಡ್ತಿ ಚಪಾತಿ ತಿನ್ನಿ. ಬೇಸಿನ ಬಾರಿ. ತಿನ್ನಾಗ ಒಂಜಿ 15 ಮವತ್ತ ತಿನ್ಪೆ ದಿಂಜ ತಿನ್ಪುಜಿ, ದಿಂಜ ತಿನ್ನೋಡ್ಚು ಅಂತೀರಿ. 15 ಬಾರಿ. ಬಾಲೆ. ಅಯ್ಯೋ ಪೋಯೆರೆ ನನ್ಪುಂಡು. ಏಪ ಇರು ವರ್ಷ ದುಂಬುದೆ ಗಿತ್ತೆ ಉಳ್ತು ನಾಪುಣ. ಅಂಚ ಬುಲ್ಪುಡು ಅತ್ತು ಏನನೊಂಜಿ ಸಾದಿಡ್ ಬುಡ್ದು ಪೋಯ್ಲಕ ಪೋಯಿರ್ಪೆ. ಅಂದ. ಆ ಹಿಡಿದು ಮುಕ್ಕ ಇನಿ ಮುಟ್ಟ ಇರಪ್ಪ ಸುಖ ತಿನ್ನೆ. ಇರು ಹುಷಾರುಲ್ಲಾರಿ ಇರು ಎನ್ನಿನು ಇರೇಗ ಹುಷಾರ್ ಇಜ್ಜಿಂದು ಹುಷಾರುಲ್ಲಾರಿ ರವೆ. ಕೈಕಾರ್ಗು ಸುಖ ಜೀವನ ಅತ್ತು. ಬೊಕ್ಕ. ತಿನಿಯರ ಜೀವರೇ ಇರುವ ಚಪಾತಿ. ಇರುವ ಚಪಾತಿ ದಾನೆ ಮಲ್ತಾರಿ ನಮ್ಮೆ ತಿನ್ಯ. ಅವತ್ತು ಅವತ್ತು ಅವು ಗೋಧಿ ದೊರಿಟು ಅನ್ಪುನತ ಅವು ಅತ್ತು. ಒಂಜಿ ಗೋರಿ ತಿನ್ಕಂದುಂಡ ತಿನಿಯರುಂಡ. ಗೋರಿ? ಬೋರಿ ಅತ್ತಿಯ ಕೋರಿ. ಗೋರಿ. ಒಂಜಿ ಎಡ್ಡೆ ಮೀನ್ ಆಜಿಪುಡು ಉಣ್ಕಂದುಂಡ ಉನಿಯರುಂಡ ಇರಪ್ಪ. ತಾಯಿಗೆ. ಎಂಚಿನ ಅನ್ಪೆ. ಒಂಜಿ ಬಂಗುಡೆಗೆ 45 ಬೆ ಮುರಾಣಿ ಬಂಗುಡೆ ಹತ್ರ ಪೊಲಿ ಮನೆ ತಲೆ ಕಕ್ಕಿದೆ. ತಿಂತಾರು. ಓಲು ತಿನ್ಪುಡ. ತೂಯ್ನೆ ಬಂದ್ರನ. ಅಲ್ಪ ನೀರ ಡಂಗಾರಿ ಪದ್ ಬತ್ತಿನ ಮುಖದಾಯ್ತ. ದಾಯ ಇತ್ತ ಎಂಚಿನ ಇರೇಗ ದಾನೆ ಸನ್ನಿ ಮಿರ್ದು. ಆಯ್ತು ಅನ್ಪನೆ ಇರಪ್ಪ ಒಂದು. ಓ. ಅಯ್ಯೋ. ನಿಕ್ಲೆಗ್ ಹೊಂದಾಣಿಕೆ ಎಡ್ಡೆ ಉಂಟು. ಇರಪ್ಪ ಎನ್ನ ಒಂಜಿ ದುಡ್ಡು ಅರ್ಪುಂಡತ. ಅಂದು. ಕಂಡಾನಿ ಸೈತಿನಿ ಕೊಂಜಿ. 2000. 2000. ಅಂದು. ಬರಂದೆ 10 ತಿಂಗೊಲ ನಮ್ಮೆ. ಓ ರಾಮ. ಅಂದು. ಅವೇ ಬಂದಿಯಾ? ಅವು ಓಳು ಈ ಈಟೆ ಬರಂದೆ ಈ ಜಾಲ್ಗ್ ಬರಂದೆ ಸಮಯ ತಾನೆ ಈಯೆ ಬತ್ ಆ? ಅವು ಚಾಯ ಈರೆಗೆ ಬತ್ತದಿಗೆ. ಇದು ಅಮ್ಮ ಏರೆ ಗೊತ್ತು. ನಿಜವಾದಲ್ಲ ಈರ್ನಂಚಿನಕ್ಲೆಗ್ ವಿಧವಾ ವೇತನ ವೃದ್ಧಾಪ್ಯ ವೇತನ ಮಾತ್ರ ಸಿಕ್ಕೋಡು. ಅಂದು. ಬೇಜಾರು ಮಲ್ಪೆರೆ ಬಲ್ಲಿ. ಬೇಜಾರಿತ್ತು. ಯಾನು ಕುಸಾಲ್ದ ಬಾತೇರು. ಹಾ. ಇರುವಲ್ಲ ಬೇತೆ ಮದಿಮೆ ಮೀ ಆತಾರ. ಅವು ಗೊತ್ತಲ್ಲ ಅಲ್ಪ. ಏರೆ ಗೊತ್ತಾಪುನೆ ಬೇತ ಮದಿಮೆ ಪಾಪನೆ ಬೇತ ಮದಿಮೆ ಅಣ್ಣ ಮೂಳು ಯಾನು ಮುರಿಯೋಡು ಪೈನವೆ. ಅವೇ ಬೇತೆ ಮದಿಮೆ ಹ್ಯಾಂಡ್ ಅವು ದಿಕ್ಕು ಜಿಂದು. ಆನ ಆನೊಟ್ಟು ಗೋಲ್ಪಲ ಇಪ್ಪುಜ ತಿರ್ಗೆರೋದು ಕಾಶ್ಮೀರ ಹೋಗ. ದುವಾ ಕಾಶ್ಮೀರ. ಅಡೆ ಮುಟ್ಟ ಮುಟ್ಟುವ. ದಾನೆ. ನೆಂಜಿನ ದಾನೆ. ಒಳ್ಳೆಂಕ ಕಡಪು నేను ఏమిని తిందురు చేత మరి అర్ధుడు. ಮರಳುಂಡೆ ಇದೆ. ಅಂಚ ಮಲ್ಪೇರ್ಗೆ. ಅವ ಈರ ದಸ್ಕತ ಅವಡಲ್ಪ. ದಸ್ಕತೋಳು ಯಾನಿ ಎಬ್ಬೆಟ್ಟತ್ತ. ಅವ ನಿನ್ನ ಬಿರಿಯಲ್ ನಾಡಿಗೆ ನಕ್ಕದು ಏ ದಸ್ಕತ ನಾವು ಎಬ್ಬೆಟ್ಟತ್ತಾವಿ. ದಾನೆ. ಏತೇತಿ ತಲೆ ತಲೆ ಮಾಡ್ದ ಪುರ ಗೊತ್ತಾಪುಂಡು ಏರ್ what ನಿಂಗೆ. ಇರಪ್ಪ ಏನ ಮಗಲೆ ಕಥ ಕುಳ್ಳು. ಹಾ ಹಾ ಹಾ. ನವೆ ಏರೆಗ್ಲ ಬತ್ತಿನ ದುಡ್ಡು ಉಂಡಂಗಿ ತಿರ್ಗಾವಳಿ ಒಂಜು ವಾರ ಮತ್ತೆ. ಎಂಜಿನ ಯಾನಮುಲು ಬಡ್ಡಿ ದುಡ್ಡು ವರೆ ಆಯ್ತದನೆ. ತುಲ್ಲ ಬತ್ತು ನೀನು ಬತ್ತು ಇಲ್ಲ. ಅವ ಆಪುಜಿ ಅಂಚ ಮಾತ ಕೊರಿಯರ ಆಪುಜಿ ಅವು. ಆಂಡದ ಆಯ್ತದ ಕೊಯ್ಯಿ ನಿಕ್ಕ ಕೊರಿಯರ್ ಆಯ್ತಿನ ಬರಿ ಜೀಲ ಅಂದೆ ತೊಂದ. ಅವು ಒಂಜತ್ತ. ಒಂಜತ್ತು. ಅವ ಅಂಚ ಬೊರಿಯಾಗ ಅದೇ ಬೊರಿಯಾಗ ಬತ್ತಿನ ದುಡ್ಡುನು ಕುಡೋರಿಯ ಕೊರಿಯರ ಆಪುಜಿ ಅವು. ಎಂಕೆ ಬತ್ತಿನ ನಾನು ಏರ್ಡಲ ಕೇಂಡಿರ್ದ. ಅಂಚ ಆಪುಜಿ ಏನ ಮಾತ ಅವಳು ಕೇ ನೀರು ಪೊಕ್ಕಡು ಮರಲಿರ್ಲೆಕ್ಕ ಈರುಣಿಕಿ ಬಾತೇರು. ನಿಕ್ಕೆ ಪಂಬೆ ಸಂಬಳ ಏರೆ. ಎಂಕ್ ನಾನು ರಡ್ಡು ತಾರೀಕು. ಅಪಗ ನಿನ್ನ ಐದು ಐದು ಒಂಜಿ ದಲ ಕೊರ್ಪ. ಅವು ಬೊಂಡ ಕೊರ್ಕ ಅಬೆ ಅವು ಬೊಂಡದಲ್ಲ ಕೊರ್ಕ ಈರೆಗ್ ಬಂಗ ಉಂಡು ಉಣ್ಣಿಯರ ಬಂಗ ಉಂಡು ಅವು ಕೊರ್ಕ ಅಂಡ ಅಂದು ಬೇತಾಕ್ಲೇ ಬರ್ತದೆ ಮತ್ತೆ ಕೊರ್ಲೇರ ಈ ಆಪುಜಿ. ಚಿಕ್ಕಿನ ಎದ್ದೆ ನೀರಪ್ಪ ಯಾನುಂಡತ ಯಾನು ಸಾಧಾರಣ 7 ತಿಂಗಳು ದಿಂಚಿ ಕಾಕಾಜಿ ವರೆ ಒಂದು ಲೆಮ್ಮೆ. ಊಟ ದುಡ್ಡು ಬರ್ಪುಜಿದ. They ಬೇರೆ. ದೇವ್. ಹಾ. ಏರೇ. They ಬೇರೆ ಮಿತ್ತು ದುಡ್ಡು ಕೊರ್ಪುನ ಯಾರು ನನ್ನತ್ತೆ ಈ ಮುರಾಣಿಯವರ ಬನ್ನಾಗ ಒಲ್ಪಾಡ್ದು ದುಡ್ಡು ಅರ್ಪಣ ಎನ್ನಾಗ ದೇವೇರ್ಗ ಆಡಪ್ಪುಣ್ಣೆ ಈಶಾರ ದೇವೇರು ಈಶಾರಾಗ ಕಾಕಾಜಿ ಪುಣ್ಣೇನು ಪಾತೆರುಗು ಪನ್ಪಿನಿ ನಮ್ಮ ಇಟ್ಟು ದಾದುಂಡು ಅಜ್ಜಿ ಪೂರ ದೇವೇರ್ನ ಕೈತುಂದು ಈ ಎನ್ಮ ತಿಂಗೊಳುದು ಕಾಕಾಜಿ ಬರೆದು ಈ ಓಳು ಸಹಿತದ ಏರು ಗೊತ್ತು ಮರ ಅಟ್ಟದಂದು ಸ್ವಲ್ಪ ಬರೆಕ್ಬೋದು ಮಿತ್ತಿರ್ದು ರಾಪಾವ್ನೆ ಕಾಕಾಜಿನ ದೇವೇರಿಗೆ ದೇವೇರಿಗೆ ನಂದು ಈರು ಕಾಕಾಜಿ ಒಂಜಿ ಪಿರ ಕಾಕಾಜಿ ಲಾತುಜಿಂಬೆ ಈಶಾರ ನಲ್ಪಾಡ್ದು ದುಡ್ಡು ಲಾತುಜಿ ಅಲ್ಲ ಐಕಿಂದ ಇನ್ನೊಂಜಿ ಕಾಕಾಜಿ ಬರೆದು ನಿನ್ನಾಗ ಐಟಿಯೇ ಕೊರ್ಕಂದು ದೇವರಿಗೆ ಇಂದೇನೊಂಜಿ ಸೀದಾ ಕೊನೋದು ದೇವರಿಗೆ ಕೊರುಡು ಕೊರ್ಕಾತ ಬಜಿ ಪಾಪೇ ಇರಿಗೆ ದಾಲ ಲೋಕ ಜ್ಞಾನ ಗೊತ್ತಾ ಪೂಜಾ ಮುಲ್ಪ ದೊಂಕೆ ಪೋದು ಅಂಪನಾಟೆಡ್ ಪೂರೋಡು ಮಗ ಪಾಪ ಇಂಜಿನ ಪಾಪ ಹುಷಾರುಂಡು ಹುಷಾರಿತ್ತಿನಟ್ಟು ಬದುಕದೆ ದಿನಕ್ಕೆ ಎರ್ತುವಾರ ನಿಕ್ಲಿ ಅಯ್ಯೋ ಇರು ಇತ್ತಿನ ಸಂಜನನ ಬೆಂಜನನ ತಿಂದು చెప్పులే ದೇವರೇ ಗತ್ತ ಒಡೆ ಸಾವು ಸನ್ನಿ ಮೀರಿಯರ ಇಲ್ಲಿ ಬೂಯಿನ್ ತೀರ್ಪಾರಡಿ ಅವು ಎಂಜಿನ ತೋಡುಗಡ ಪೇರುಂಡೇರಿ ಅಂಚಾತ್ ಅವು ಎಂಕ ಅಭ್ಯಾಸ ಆತು ದೇವರೇ ಗತ್ತ ಕೊರ್ರಾವ ಕೊರ್ಪೆ ಕೊರ್ಲಾವ ಕೊರ್ಪೆ ಈರಪ್ಪ ಇಲ್ಲ ನನ್ನ ಎರ್ದಲ ಪೋಪುನಕ್ಲಮಿ ನೀ ಕೊರ್ಂಡ ದೇವೇರ್ ನಡೆತ್ತಂದೆ ಇಯೇ ಪೋದು ಕೊರ್ದು ಅಲ್ಲ ಇಯೇ ಪೋಲ ದೇವೇರ್ ನಡೆ ಯಾನೆ ಪೋಪೆ ಯಾನ್ ಪೋದು ಕೊರ್ಪೆ ಬಲ್ಲಿ ಬಲ್ಲಿ ಎಂಕು ನಡಪರ ಬಲ್ಲಿ ಮಲ್ಲೆ ಬಲ್ಲಿ ಯಾನ ಪ್ರಯತ ಬಲ್ಲಿ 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 ಎಂಕು ನಡಪರ ಬಲ್ಲಿ ಮಲ್ಲೆ ಯಾನ ಪ್ರಯತ ಬಲ್ಲಿ ಪ್ರಯತ ಬಲ್ಲಿ ಎಂಕು ದಾರ ಬಲ್ಲಿ ಆ ಬರ ಬಿತ್ತೆ ದುಯ್ಯರ ಬೊಂಡ ಎನ್ನಾರ್ದು ಹುಷಾರುಂಡು ಬಲ್ಲಿ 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 ಮಲ್ಲಿ ಮಲ್ಲಿ ಬಜಿ ಪಾಪ ಈ ನಲಿಪೊಡುದಿಜ್ಜೆ ಈ ನಡತ್ತನೆ ನಡತದ ಯಾವ ಈ ಹಲ್ಲಿಡು ಮಾತ್ರ ಏತೊಂಜಿ ಮುಗ್ದೇರು ಮಾತ್ರ ಉಳ್ಳೇರು ಸುಳ್ಳಿ ದೇವರಿಗೆ ಕಾಕಾಜಿ ಕೊರಿ ದೇವರ ನಡೆ ಬೋಡು ದೇವರ ನಡೆ ಬೋಡೆ ಯಾನು ಸೈಯೋಡತ್ತ ಪುಂಜು ಯಾನ ಅಂಚ ಅಸ್ತು ಇಂಚ ಅಸ್ತು ಬಂಡ ಪುಂಜು ನಂಬುಂಡೆ ಪುಂಜುನೊಂಜಿ ಸಮಾಧಾನ ಆವುಂದು ಕಾಕಾಜಿ ಇಂದೆ ಪ್ರಾಯದತ್ತ ನನ ಕಾಡು ಲೆಪ್ಪುಂಡು ಊರು ಪೋಪನ್ಪುಂಡು ಅಂಚಿನಕ್ಲು ಇತ್ತನಾತುದಿಲ್ಲ ಪೊರ್ಲು ಉಡುಪೊಡುದಲ್ಲ ಎಲ್ಲ ಅಂಚಿನಕ್ಲು ಸಮಾಧಾನ ಪಂಡ್ರ ಆಂಡು ಲಾಲಜಿ ಎಂಕ್ ಬೇರೆ ನಡೆ ಬೇರೆ ನಮ್ಮ ರಾಜಕೀಯದಾರು ಪುಟ್ಟರಾಜ್ ಪುಟ್ಟರಾಜರ ನಡೆಯರ ಪೋಯಾರ್ಲ ಉಂಡು ಅದೊಂಜಿ ವಿಶಾಲ ಪಣ್ಕ ದಾ ನೆನ್ಪಿರ್ದುಕ ಅಂಗಡಿಯಲ್ಲಿ ನಾನು ತೇಲಿ ಹೋದೆ ಅಂಗಡಿಯಲ್ಲಿ ನಾನು ತೇಲಿ ಹೋದೆ ನನ್ನ ಏಸು ದಿನ ಉಂಡು ಜಾತ್ರೆ ಜಾತ್ರೆಗೆ ಒಂಜಿ ದಿನ ದನಿಕ್ಲೆ ದೇವರನೆ ದುಡು ಒಪ್ಪಿನ ಬೇಸಾಲೆ ಬೈದಿನಿ ದನಿಕ್ಲೆ ನಮ್ಮ ಕುಡ್ಲದ ಕಾರ್ಯಕ್ರಮ ಏಪವಣ್ಣಿ ಪದ್ರಾಡಿಗ್ ಅಂಗಾರೆ ದಾನಿ ಕಾಂಡೆ ಏನ್ ಮಾಡ್ದು ರಾತ್ರಿ ಪತ್ತೆಗೆ ಈ ರಾಡಕ್ಕೆ ನೋಡುದು ಆಹ್ವಾನ ಪತ್ರಿಕೆ ಅನ್ಕಾಣತ್ತದೆ ನಮ್ಮ ಕುಡ್ಲದಕ್ನ ನೆನಪು ಜೀವ ನೆನಪು ಸನ್ನಿ ಆಚೆ ಮಲ್ಲ ಮಲ್ಲ ಫಲಕ ಬಡ್ದಿ ರಾಯದೆ ಸಾವುಗ ನೆನಪು ಇರು ಭಾಷಣ ಅಲ್ಪ ಒಂಚೂರು ಆಲೋಚನೆ ಅಲ್ತು ಭಾಷಣ ಅಲ್ಪ ಪಡವೆ ಈ ರೀತಿ ಅಲ್ಪ ಒಂಜಿ ಏಸಿಗೆ ಮಲ್ತಾರ ಗೊತ್ತಾನೆ ಭಾಷಣ ಅಲ್ಪ ಅವಳೆ ಗುಲ್ಲುದೇರ ಅತ್ತು ಅವು ಮಹಿಳಾ ಸಂಘದಕ್ಲ ಆತ್ ಜನ ಇಪ್ಪುನಗ ಅವಲೇ ಕುಲ್ಲುವೆಂದೊಲ್ಲ ಏರ್ಲ ಪಂಡೆರ್ಲಲ ನಂಬುವನ ಮತ್ತೆ ಕೆಲವು ದಕ್ಕಲಿಗೆ ತಡೆ ತೊನಿಯರ ಅಪುಜಿ ವ್ಯವಸ್ಥೆ ಇದ್ದಿನ ಸೈಪಿ ನಮಕ್ ಅವಲೇ ಕುಲ್ಲುನು ಮಾತ ನಿನ್ನ ಲೆಕ್ಕನೆ ಮಾರ ಅಣ್ಣ ಮರ್ಲ ಅಲ್ಪ ಮಹಿಳಾ ಸಂಘದಕ್ಲ ವರ್ಷೋಲ ಒಂಜೊಂಜಿ ಕಾರ್ಯಕ್ರಮ ದೀಪೇರು ಕರ್ನೋರ್ಸ ದಾನೆ ಮಲ್ತೇರು ಜೋಕುಲೆಗ್ ಬೋಡಾದ ಒಂಜಿ ಪುಸ್ತಕ ವಿತರಣೆ ಬರೋದು ಇದಿತ್ತೇರು ಐಟ್ಲು ಬೇರೆ ಬಾರಿ ಬರ್ಲು ಮಾತಾಡ್ತೀರಿ ಈ ಸರ್ತಿ ದಾನೆ ಹೇಳ್ತೇರು ವಿಧವೆಯರಿಗೆ ಸೌಲಭ್ಯಗಳು ಪಂಡ ಬೇರ್ನ ಕೊಡಿಡ್ತು ಉತ್ತ ಊರ್ದ ಪಂದೆ ಅತ್ತು ದಾದ ಮಾತ ತಿಕ್ಕುನು ಎನ್ನ ಕಡೆ ಇಡ್ತು ವಿಧವೆಯರ್ ನಕಲು ಬಂದ ಯಾನ್ ಅಕ್ಲೆ ಖಂಡನಿನ್ ಪುಣ್ಯ ಒಂಜಿ ಸೌಲಭ್ಯಲಿ ಮತ್ತ ದೇಡ್ದು ಪಂಚಾಯತ್ ಇರ್ದು ಪ್ರತಿಕುಜ ಐತ ಬಗ್ಗೆ ಒಂಜಿ ಅಕಲೆಗ್ ಕಾರ್ಯಾಗಾರ. ಕಾರ್ಯಾಗಾರ ಬೊಕ್ಕ ಅಕಲೆಗ್ ಬಜಿ ಪಾಪದ ಅಕಲೆಗ್ ಒಂಜಿ ನಾಲ್ ಜನಕ್ಕೂ ಒಂಜಿ ಚಿತ್ತಾಗಾರ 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 ಪುನಃ ಗೊತ್ತವ್ರ ನಿನ್ನ ಪಡಿತರ ವಿತರಣೆ ಪಡಿತರ ಬೇರೆ ಬಾ ಮಾತ ಮಲ್ತದ ಬಾಸನ ಮಲ್ತ ಫಂಡಿನ ಎಂಕ್ ಬಾರಿ ಖುಷಿ ಆಂಡ್ ವಿಧವೇರಿನ ಒಂಜಿ ಸಂಘ ಮಲ್ತಾರ ನಿಗ್ಲು ಮಾತ ಪುಂಜನಕ್ಲೆನ್ ಒಟ್ಟು ಮಲ್ತದ ಅಕ್ಲೆಗ್ ಮಾತೆರೆಗಳು ಇಂದು ಮಲ್ಪುಲೆ ಬೇರೆ ಪನ್ಪಿನಿಟ್ಲೆ ಪುಂಜನಕ್ಲ ಮಾತ ಖಂಡನಿ ಸೈ ಒಡುಂದೇನ ಅತ್ತು ನಾನು ಆಯ್ನಾತ ಬೇಗ ಎನ್ನ ಬುಡಿದಿಲ್ಲ ದೆಕ್ಕೊಂಜಿ ಸದಸ್ಯ ಆದ ನೋಂದಾವಣಿ ಮಲ್ಪೆ. ಪಂಡದಾತದೆ ಅಗಲು ತಪ್ಪಲೆ ಬೊಟ್ಟುದಾತದೆ ಎಂಕು ಮಂಡೆ ಆಲಾತದೆ ಸ್ವಯಂ ಡೇರಿಗು ಅಂದ ಓ ಬಲ್ಚ ಈರಾಣಿ ಜೋಕುಲ್ನೆಗ್ ಮಣ್ಣು ಸರಿ ಒಟ್ಟು ದೆಕ್ಕ ಮನ್ಪುನ ಅಂಚ వండారు ಓ ಓ ಬಲ್ಚಟ್ ಮುರಾಣಿ ಅಮ್ಮೇರ್ನಿ ಮನ್ಪುನೆ ಉಬರ್ಡ್ ಬಾಸನ ಬೇರ್ನ ಆ, ಆ. ಅದು ಒಂಜಿ ಸಂತಾಪ ಸೂಚನೆ ಬೇರ್ನ ಅಮ್ಮೇರು ತೀರುವತ್ತುಡು ಎಕ್ಲ ಒಂಜಿ ಅಮ್ಮೇರು ಉಳ್ಳೇರು ದಾಪುಡು ಬೇರೆ ತೂನಗ ತೀರುವತ್ತು ಬೇರೆ ನಾನು ಪಂಡೆನ್ ತಪ್ಪು ತಿರಿ ನೋಡಿ ಚೆನ್ನ ಕೆಲವು ಅಧಿಕ ಪ್ರಸಂಗ ಅಪ್ಪಣದ ಮಾತೆಲ್ಲ ಪನ್ಪೇರು ಅವು ಇಜಿಲ್ಲ ಇಜಿಲ್ಲ ಪಂಡ ಈರು ಸೈಯರ ಬಲ್ಲಿ ಬೇರೆ ಈರು ಸೈತ ಅಂದಣ್ಣ ಬಂಗಾಪುಣಿ ಎಂಕ್ ಇಲ್ಲಿ ಇಲ್ಲಿ ಏರು ಮಾರ ಕಾಕಾಜಿ ಕೊರ್ಪುನು ದೈ ಈರೆ ನ ಉಳ್ಳೇರು ಏತು ಸಂಪರ್ಕಗೂ ಮಾತ್ರ ಎಂಕ್ ಬಂಗಾಪುಣಿ ಈರು ಸೈಯರ ಬಲ್ಲಿ ಅವಳು ಅವಳು ನಾನು ಏರು ಯಾನು ಸಾವಿರ ಒಂಜಿ ವೇಳೆ ಸೈತೇನಲ್ಲ ಏನನ್ ಪೊತ್ತ ಹೊಡ್ಚಿ ಮಗ ಮಗ? ನಿಕುಲು ಆ ಒಂಜಿ ಇತ್ತೆಂಜಿನ ಬತ್ತನ ದಾಲಜಿ ಬಂಗಾಜಿ ಬಂಗಾಜಿ ರೈತನ పొತ್ತಾడు ದಾಲಜಿ ಬೊಕ? ಮಲ್ಲ ಮೈದಾನ ಉಡ್ಕೊಂಡು ಗಿಡಿ ಕುಟ್ಟುದೆ ಖಾಲಿ ಮರ್ಲೆ ಎಂಚಿನ ಒಂಜಿ ಊರುಡು ಬಂಗಾರ್ಲೆ ಕೊಂದ ನರಮ್ಮನಿ ಮರ್ರೆ ಎಡ್ಡೆ ರಾಜಕೀಯ ವ್ಯಕ್ತಿ ಇಂಚಿನ ಒಂಜಿ ವ್ಯಕ್ತಿಲಿ ಜರೀರಿಂಚಿನ ಆತಿರ್ನಿ ಎಂಚಿನ ಯಾನು ಪುಂಗಣೂರು ಪೆತ್ತಾನೆ ಶರಣರ ಮರಣವನ್ನು ಎಂಚಿನ ಕಾನೂನು ಅನ್ಪೇರ ಅಲ್ಲ. ಎಡ್ಡೆಂತ ನಕಲು ಸೈನ ದಾನೆ ಅಪ್ಪ ನಂಗೆ ತುಯಿಲೆ ಕಾಪುಜ ಶರಣರ ಗುಣವನ್ನು ಮರಣದಲ್ಲಿ ಕಾಣು ಅಪ್ಪ ಸೈಪರ ಆ? ಸೈಪರ ಈ ಕಾಪಾಯ್ಕೆ ಅವತ್ತೆ ನಿನ್ನ ಬರ್ರಾಣದ ಗೊತ್ತನ ಬಾಲೆ ಮಂಡೋದರಿಗೆ ಯಾನೊಂಜಿ ಕಾಕರಿ ಬರ್ತಂದೆ ಅಲೆಗೆ ಯಾನ ಮಂಡ ಬಾರಿ ಅಲ್ಲ ಅವು ಆಚೆ ಆ? ಅವು ಆಚೆ ಆಯ್ಕೆ ಯಾನು ಬಂಡ ಬಾರಿ ನಿಂಗೆ ಪಣಿಯರ ಜೀರ ಅಪಾಡ್ತೇನೆ ನೀವು ಸಕ್ಕ ಬೆರಿ ಅಮ್ಮೆ ಯಾನ್ಯಾ ಅಂದ್ ಯಾನು ಯಾತೆ ಯಾನೊಂದು ಬಂಡೆನ ಈರೆ ಏನಡ ಬಾರಿ ಮೋಕೆ ಅಲ್ಲ ಅವು ಪಿದೈ ಊರು ಬೋನ್ಲ ಹಾ. ಅಲ್ಲ ನಾಲ್ ದಿನಕ್ಕೊಂಜಿ ಕಾಕಜಿ ಬರಂದ ಆಪುಣ್ಣಿ ಅತ್ತೆ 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 ಅವು ಅಂತ ಅಂದ ಇನ್ನ ಆರು ತಾರಕ್ಕ ಪಂಡಿನ ಬರೇ ರೈಟ್ ವಾ ತಾರಕ್ಕ ಅಪ್ಪೆ ಒಂಜಿ ಬಣ್ಣ ವಿಷಯ ಬರುತ್ತಿದ್ದಾರೆ ಯಾರೇ ನಿನ್ನ ಅಪ್ಪೆ ಬಣ್ಣ ನೆಟ್ಟದ ಎನ್ನ ಪ್ರತಿ ಇನ್ನ ಬುಡೆದ್ದಿ ತಾರಕ್ಕ ಬಣ್ಣ ವಿಷಯ ಊಹು, ಅವು ಊಹು. ಬಣ್ಣಗೊಂಜಿ ಪಟ್ಟೆ ಸೀರೆ ಕಣಾರ ಪಿದೆ ಹಿಡ್ದ ಇಚ ಚಾರಕ ಅಂಬೆರ್ನ ಬಡಿದ್ಯಾ ಹಾ ಈರೆ ನಮ್ಮೂರಲ್ಲಿ ಕುಚಿ ಕುಚಿ ಭಾಷೆ ರೋಹಿತೀನಿ ಯಾರು ಓಕೆ, ಹೆಂಗ್ ಏನು ಬೇಲಿದೆ ಐತಿ ಹಾಗೆ ಅಂಚನೆ ಯಾನ್ ಹಾಗೆ ಬುದ್ಧಿ ಪೊಂಜೋ ಬುದ್ಧಿ ಅಂಚನೆ ಅಷ್ಟತ್ತ ಪೊಂಜೋನಕ್ಲೆ ತೂಯಿ ಗುಡ್ಲೆ ಹಾಗೆ ಮಾತಾಡ್ರ ಜಬ್ಬೆಸ ಎಂಕಾರ ಅಪ್ಪೆ ಲೆಕ್ಕ ಆ, ಬೇರೊಂಜಿ ಅಮ್ಮೇರ್ ಲೆಕ್ಕ ಹ್ಮ್ ಎಂಕ ಒಲ್ಲ ಪಂತನ ಮಾರೆ ಇಜ್ಜತ್ತ ಎಂಕ್ ಏರುಂಡು ದನಿಕ್ಲೆ ಅತ್ತ ಏರ್ದಲ್ಲ ಪಣೊಂದು ಬೈದನ ಪಣ ಮಾರೆ ಆ ಜನ ತೋರದಾರಿ ಎನ್ನ ಪೊಪ್ಪ ಅಂದು ಮಿನಿ ಪಂತನ ದನಿಕ್ಲೆ ಗಾಲ ಬಾಡ್ನ ಲೆತ ಬತ್ತಿ ಬೊಕ್ಕ ಇದೇನನ್ನು ಸಾಂಕದ ಏರು ಅಂದ ಆನಿರ್ ದಿನಿ ಮುಟ್ಟ ಪೊರ್ತು ಪೊರ್ತು ನುಪ್ಪು ಉಸಾರಿ ಜನ ಮರ್ತು ಮರ್ತು. ಬೋರ್ಡ್ ಅಂಗಿ ಒಂಜಿ ಪರ್ಬ ಬರ್ರ ಗೊತ್ತುಂಜಿ ಆ. ಹೊಸತ್ ಅಂಗಿ ಒಂಜಿ ಬೇಲೆದಗ್ಲಿಗೆ ಹೂ ಜೋಕ್ಲಿಗೆ ಹೂ ಬೂಡು ಕೊನನಗ ಎಂಕ್ ಒಟ್ಟು ಕೊಡಪು ಜರ ಈರೆಂಕ ಅಮ್ಮಿನಿ ಆನೆ ಎದುರು ಪಣ ಹೊಡ್ಚಿ ಮಾರೆ ಎನ್ನ ಬುಡೆದಿಡ ಬೋದ್ಲ ಪಣವಿ ಸೈ ಹೇಳು ಇಜ್ಜಿ ಸೈ ಅದು ಅಂಚ ನಾ. ಇಂದು ನೆನ್ನೆ ಹ್ಮ್ ಎನ್ನ ಮಗಳಿಗೆ ಒಂಜಿ ಕಡಪುಟ್ನ ಯಾವ ಸ್ಟಾಲ್ ಅದನ್ನ ಡಬ್ಬಿ ಮಾಡುವೆನು ಡಬ್ಬಿ ಮಾಡು ಡಬ್ಬಿ ಒಯ್ಕು ಓ ಡಬ್ಬಿ ಹೊಡುವ ದೈವದ ತಕ್ಕ ಎಂಜ ಬರಕ್ಕೇನೆ ಅವು ಇಂದು ದೆಕ್ ಅಂಚ ಡಬ್ಬಿ ಹಾ ಮಾಡುವೆನು ಐಕು ಬೇಡ ಅಂಚ ಒಂದು ಡಬ್ಬಿ ಮಾಡು. ಅಂದಮ ಓ ಇರಪ್ಪ ಓ ಎಂಕ್ ಮಿನಿ ಕಾಕಜಿ ವೈದ್ಯನ ಈ ಬೇರೆ ಮಿನಿ ಕಾಕಾಜಿ ಒಯ್ತದ ಮಿನಿ ಕಾಕಾಜಿ ಅತ್ಯ ಎಂಕ್ ಕಾಕಾಜಿ ವೈದ್ಯನ ಏನ್ ಈರೆಗ್ ಕಾಕಾಜಿ ಉಂಡು ಉಂಡು ಈರೆಗ್ ಕಾಕಾಜಿ ಒಂಜಿ ಉಂಡು ಹಾ. ಆ, ಬೇಬಿ ಅನ್ನ ನಾಮ ಒಂದು ಇಂಚಿನ ಉತ್ತರ ಕ್ರಿಯೆ ಉಂಡೆ ಪುರಾಯನ್ ಕೆರೆ ಬೇಬಿ ಅನ್ನ ಉತ್ತರ ಕ್ರಿಯೆ ಅದು ಒಂಜಿ ನನ್ನೊಂಜಿ ಉಂಡು ಕೂಡೊಂಜಿ ಆತ ಕೆರ್ಪುಂಡಿ ಬದ್ಕೆರೆಲ್ಲಿ ಮಾರಿ ಬರಲ್ಲ ಉಂಡೆ ಇಂದು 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 ಎಂಜಿ ಭಾರಿ ಸೋಜಿಗದ ಒಂಜಿ ಕಾಕಾಜಿ ಬೇರೆ ಸೋಜಿದ ಕಾಕಾಜಿ ಸೋಜಿದ ಆಟೋದಲ್ಲಿ ಪೆತ್ತಿ ಒಂಜಿ ಆಶ್ಚರ್ಯ ಚಕಿತ ಆಪಿನಂಚಿನ ಒಂಜಿ ಕಾಕಾಜಿ ಅವು ದಾನವೇ ವಿಷಯ ಇಂಜಿನ್ ಅಂತ ಬಂಡ ಬೇರೆ ನಮ್ಮ ಅವ್ಳು ಅವ್ಳು ಬೋಲ್ಲ ಏಪೊದೆ ಇದ್ದು ವಿಷಯ ಎಂಚಿನ ಅಂತ ಬಂಡ ಓ ಅವಳೊಂಜಿ ಮುಲ್ ನಮ್ಮ ಊರು ಅಲ್ಪಂಜಿ ದ್ವಾರದ ಅಲ್ಪಂಜಿ ಪರಬ್ಬನೊಂಜಿ ಇಲ್ಲುಂಡತ್ತ ದ್ವಾರದಲ್ಲಿ ಪೋಳು ಮಾರೆ ಓ ಮೂಲತಃ ಗುಡ್ಡೆದ ಅವ್ಳು 25 ನಿಲ್ಲು ಕಡತದ ಅಜ್ಜಿ ನಡಿ ಪೋಯನ್. ಆಶ್ರಯ ಯೋಜನೆ ಅಜ್ಜಿ ಇಲ್ಲು ಕೊಡ್ತಾರ ಈ ಒಂಜಿ ಕಾಕಾಜಿ ಕೊಡ್ನಿ ನಮ್ಮ ಅವು. ವಾ, ಆ ಆ, ಕಾಕಾಜಿ ಇಂದು ಇಂದೇನು ದೇವರಿಗೂ ಕೊರಡು ಮಗ ಅಂದೇಂದ ಕುಲಿ they Ishwara ದೇವ ದೇವರಿಗೆ ದೇವರಿಗೆ ಎಂದು ಪಾಪಾಗ ಒಂಜಿ ಎಂಚಿನ ಈರ್ನ ಅಮ್ಮೇರೆ ಹೊರ್ಲಿ ದೇವರೇ ಗತ್ತು ಬಾಸೆ ಜನ ದೇವರೇ ಹೊಡ್ತು ಏನು ಈ ಊರನೆ ಒಂಜಿ ಓದಿ ಜನ ದೇವರೇ ಆ, ಅವೇ ಕಾಕಾಜಿ the ಎಂಚಿನ ಓದು ಓದು ದೇವರಿಗೆ ಎಂಚಿನ ಓದು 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 ಉಂಟು ಉಂಟು ಆಯ್ ಓದ ಓದ ಓದು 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 ಅವ್ವೇ. ಓದು ನಾಯಿ ಓದು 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 ಅವ್ವೇ ಆತಿಲ್ಲ ಇದು ಇತಿ ಶ್ರೀ ಮಹಾಲಕ್ಷ್ಮಿಯ ಮಲ್ಲಿಕ ಎಂಚಿನ ಅದು ಅವು ಮುರನಿ ಎಂಕೊಂಜಿ ಕಾಕಾಜಿ ಬೈದಿನಿ ಮಲ್ಲಿ ಮಲ್ಲಿ ಏರು ಅರೆ ಓದಿ. ಅಜ್ಜಿ ಅರೆ ಅಜ್ಜಿ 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 ಅಂದ ಮಾರೆ ಅವು ಮುರಣಿ ಎಂಜಿನ ವಿಧವ ವೇತನ ಬರಂದೆ ಅಲ್ಲಿಗೆ ಬಟ್ಟೆಲಾರು ಅರೆ ಸುಮಾರು ಸಿಂಗೋಲಾಂಡಿಗೆ ಬರಂದೆ ಅಲ್ಲ. ಅಜ್ಜ ದೇವರಿಗೆ ಕಾಕಜಿ ಬೇರೆ ಬೇರೆ ಅಣ್ಣನ ಪರಪು ಬಂಡಾರು ಬಕಡೆ ಬಂಡೆ ಚಾಲ್ದು ಬಂದು ಹೆಚ್ಚೆಚ್ಚಿನ ಆನಂದಾಟ ಐಕ್ ಈರಾಟ ಬಜಿ ಕೇರ್ನ ಎಕ್ತಿರ್ತ ಏತು ಸರ್ತಿ ಜಾಲ್ಗ್ ವೈಚಿದ್ದು ಅಂದ್ರೆ. ಅಜ್ಜಿಗೆ ಬಕ್ಕಡೆ ಅಂದ ಅದೇ ಬಾ ಒಂದು ಆ ಪರಪು ನಿಗಂತ ಜೀವ ಉಂಡ ಅಜ್ಜಿ ಪಾಪದ ಇನಿಯ ಎಲ್ಲೇನು ಉಳ್ಳೇರಿ ಅಣ್ಣನಾರು ಯಾನು ರಡ್ಡುದು ಗಟ್ಟಿದು ಉತ್ತರ ಕೊಟ್ಟ ಪಟಕ ಸೈಪು ನೋಡ್ಚು ಅನ್ನೋದು ಆವು ಅನ್ನೋದು ಕಾಕಾಜಿ ದನಿಕ್ಲೆ ಉಳ್ಳೇರು ಕೋಡೆತ್ತು ಮುರಾಣಿ ಆನೆ ಬಾತೇಳ್ದ ಅಂದ ಅಜ್ಜಿ ಪಾಪದ ದೇವರಿಗೆ ಕಾಕಾಜಿ ಬೇರೆ ಎಂಚಿ ಸೋಮವಾರ ಅದ ಅವು ಮಲ್ಲೆಜ್ಜಿ ಪರಪುಗೆ ಏರ್ಲ ಗತಿಜಂಬೆ ದುಂಬು ಬಿರ ಏರ್ಲಜ್ಜೇರು ದುಂಬು ಬಿರ ಏರ್ಲಜ್ಜೇರು ಅಜ್ಜಿ ಪಾಪ ದಾಲ ಜ್ಞಾನ ಲಜ್ಜತಿ ಬೊಕ್ಕ ದುಂಬು ಬಿರ ಏರ್ಲಜ್ಜೇರು ಆ ಪಂಜೋನ ಎದುರುಡೊಂಜಿ ತುಳಸಿ ಕಟ್ಟೆಲ ಪಿರಾವುಡೊಂಜಿ ಪರಚ್ಚಿ ಪಜೆಲ ರಡ್ಡೆ ಅಂದವ ಸಾಂದವ ಗತಿ ದಾತಿನ ಗಪ್ಪಿಗೆ ದಾಯಗ ಇಂಚಿ ಗತಿ ಕಂತಿರಿ ಕಾಲುಗು ಈ ವ್ಯವಸ್ಥೆ ಗತಿಗೆ ದಾತಿನ ಗಪ್ಪಿಗೆ ದಾಯಗ ಇಂಚಿ ಗತಿ ಕಂತಿರಿ ಕಾಲುಗು ಪತಿ ಬಲ್ಲು ಮರಿ ತಂಚ ತಿಥಿಯಾಟೆ ಮಾನ್ಯರೇ ಶಿವ ಶಿವ ಮತಿ ಬೆಳಗವೆ ಪಂಡೆ ಪತಿಯೇನ ಪಣವು ಗತಿಗೆ ದಾತಿನ ಗಪ್ಪೆ ದಾಯಗ ಹಿಲ್ತಿ ಗತಿ ಕಲ್ತೆರಿ ಕಾಲುಗು ಓಯ್ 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 ಬಾರಿ ಮುರಣಿ ರಡ್ಡು ತಾರಾಯಿ ಬೊಕ್ಕ ಅಲ್ಪ ದೆತ್ತದ ಯಾನ್ ಕೊಡ್ದು ಅತ್ತೆ ಅಂಗಡಿ ಗೂಡಂಗಡಿ ಹಾ ಅಜ್ಜಿ ಬಾಪ ಅಚ್ಚಾ ದಾನೆ ಬಚ್ಚಿನಿಗೆ ದಾಜಿ ದನಿಕ್ಲೆ ಬಚ್ಚಿನ ಅತ್ತು ದನಿಕ್ಲೆ ಏರು ಬೇರೆ ಮುರಣಿ ಅತ್ತೆ ಇನಿಯ ದಿನ ದಿನ ನೈನಿ ಅತ್ತು ಮುರಣಿ ಕುಟುಂಬದಾರು ಬೇರೆ ಕುಟುಂಬದ ಹಿರಿಯರು ತೀರುವೆ ರೌಂಡಿನೆ ಪಾಂಡ ಆ ರಾಜ್ಯ ಆರ್ನೋ ಎಚ್ಚಿನ ಕರ್ಣ ಕಠೋರವಾಯಿನ ಪಾತ್ರ ಪಾತ್ರದುಳ್ಳರಿಯ ಯಪ್ಪ ಕರ್ನೆ ಪಟೋರಗಲ ಇನಿಯಪ್ಪ ಚಕ್ ಕರ್ನೆ ಪಟೋರಗಲೆಗೆ ಕರ್ಣೆ ಪಟೋರಗಲೆ ಇರುತ್ತೆ ಕರ್ಣೆ ಬಲ್ತೀನಿ ಕರ್ಣ ಕಠೋರ ಮಾತ ಒಂಜಿ ಪಾಪದ ಪರಬ್ಬುಗು ಗತಿಯೇರ್ಲ ಇದ್ದ ಪಾಪದಾಲೆ ಓಡೆ ಮುಟ್ಟ ನಮ್ಮ ವ್ಯವಸ್ಥೆ ಬತ್ತಿ ಎತ್ತಲು ಈರಪ್ಪ ಓ ಪಲ್ಲೆಪ್ಪ ಶಾಂತಪ್ಪ ಓ ತುಯ್ಯರೆಯ ಅಂತಪ್ಪ ಒಂಜಿ ಕಂಡನಿಜ್ಜಂದೆ ಜೋಕುಲಿಜ್ಜಂದೆ ಇಪ್ಪುನ ಚಿತ್ರ ಒಂಜಿ ಅನಾಥ ಪರಬ್ಬುಗು ಪ್ರಾಯದ ವಿಧವ ವೇತನ ಬರಂದೆ ಇಣಿಕ್ ಪತ್ತ ತಿಂಗಳಾದ ಅವಳ ಈರ್ಲೇಕೊಂದೊಂಜಿ ರಾಜಕೀಯ ವ್ಯಕ್ತಿ ಇಪ್ಪಣಗಲ್ಲ ಒಂಜಿ ಬರ್ಪುಜಂಡ ದೇವರಿಗೆ ಕಾಕಾಜಿ ವರೆ ಪಿಣಿ ಬಂಡು ಸಾಧ್ಯನೇ ಇಜ್ಜಿ. ಎಂಕ್ ಪುಡ್ಸೋದು ಈರ್ ಬೋಪಾರ ದೇವೇರ ನಾಟೆ ಒಂಜಿ ಪಂಡುಲ್ಲ ದೇವೇರ್ನಾಡೆ ಫೋಡ್ ನಾನು ಸಹಿ ಹೊರ್ಚ ಚೈಲೆ ಅವರ ದೇವೇರಿನ ತುಯಿಲೆ ಕಾಪುಜ ಓ ಅಣ್ಣ ಸಾಹಿತ್ಯನ ಇಂಚಿನ ರಾಜಕೀಯದ ವ್ಯಕ್ತಿ ದಿಕ್ಕಾಯರು ನಾನ ಕೆಪ್ತಂಡೆಗ್ ಒಂಜಿ ಕೊರು ಬೊಕ್ಕಣಿಕ್ ಬೋರ್ಡ್ ನಾನು ಕೊರ್ಪೆ ಬೊಕ್ಕ ಈರು ಕೊರ್ಪಾರ್ದನ ಈರೆಗೆ ಹೆಂಗ್ ಕೊಡ್ತಾಪುಜ ಎಂಕು ಕೊಡ್ತಿ ಆನಾರೆ ದಯ ಊರ್ಪು ಕೊಡ್ತಾಪುಜ ಈಜಿನ ಒಂಜಾರ ಟೆಂಚ ಮುಗಿಯು ಎಚ್ಚಿನನೆ ಪಾಪದ ಪುಂಜು ಪಾಪೆ ಆ ಕ್ಷೇತ್ರ ದೇವೆರೆಗ್ ಕಾಕಜಿ ಕೊರ್ ಬರೆತ್ತನಂದ ಮಣ್ಣ ಎಂಕ ಅವೇನು ತೂವಡುಂದೆ ಅಪ್ಪಣ ಮನ ಒಂಜಿ ದಾದನ ಒಂಜಿ ಅಂಗಳಪ್ಪು ಪೋದೋರ್ಕ ಈ ರೀತಿ ನಾನು ಇನಿ ಬಯ್ಯ ಮುಟ್ಟ ದಾಲ ಕಾರ್ಯಕ್ರಮ ಇದ್ದೆ ಇದ್ದತ ನಿಕ್ಕೊತ್ತನತ ಇಲ್ಲಿ ಅಂಚೆಂಗ್ ಗೊತ್ತು ಆ, ಪೋಯ್, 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 ಪೋಯ್. ಬಲ್ಲಿ ಬಲ್ಲಿ ಎಂಕ நடப்பற ಬಲ್ಲಿ ಮಲ್ಲಿ ಮಲ್ಲಿ ಆನ பெரியತ ಮಲ್ಲಿ ಬಲ್ಲಿ ಈ ಜನ நடப்புல மாறிய நடப்பு ಇಂಬಿಯೇ ಲಗಾಡಿ ಮಾಲ್ತನೆ ಎಂಬಿಯೇ ಅಕ್ಲೆಗ್ ಎಂಕ್ ಅಭ್ಯಾಸ ಬತ್ತಿನ ಗಂಗಾ ಕಲ್ಯಾಣದ ಓಂಟೇನ ಅಪೇದಾಯನ ಬಿತ್ತಿಲ್ದು ಕೌಪಾದಿ ನೀರಿದ್ದೆ ಅಂದ್ರೆ ಏರೇರ್ನ ತೋಟ ಹೊಡ್ದು ಏನು ನೀರು ತುಂಬುನೆ. ಈರೆ ಓ ಮಗಯ್ಯೆ. ಓ ದಡ್ಡ. ಹಬ್ಬ ಹಬ್ಬ ಏರ್ಪೆ ಹಬ್ಬ ಲೆಕ್ಕ ತೋಜಿ ನಾನು ಹಬ್ಬ ಬಾನೊಡ್ಚಿ ಡಿಬ್ಬ ದೀಪ ಹಬ್ಬ ಅಂಡ ಜಾಗ್ರತೆ ನನ್ನೊಂಜಿ ಮೋಕೆಡಿ ಆ ಆ, ದೊಡ್ಡ. ಅಕ್ಕ ಅಂದ್ಲೆಪ್ಪು ಒಂಜಿ ಬರಿ ಐತಾನೆ ಪೋ ಮಾತ ಈ ರಾಜಕೀಯದೇನ್ ಮಾತ ನಂಬಿಯಾರಲ್ಲಿ ನಂಬೇರಲ್ಲಿ ಪಗೆಲಕ ಅಪ್ಪಗ ಅಪ್ಪಗ ಬಣ್ಣ ಬಾಗತ್ತೊಂದು ಉಪ್ಪು ಎನ್ನಲಾಗ ಎನ್ನ ಎನ್ನ ಕಂಡಾನಿ ನಂಗೆ ನಾರಾಯಣಿ ಏತು ಸಮಯ ಹಿಡ್ದುಂಚಿ ಮುಕ್ಕುನೊಟ್ಟಿಗೆ ಬುಲ್ಬುರ್ಜಿ, ಬಾವುಟ ಬತ್ತೊಂದು ಕಾಕಾಜಿ ಬಟ್ಟೊಂದು ಪೋದಿತ್ತೇರು ಬುಲ್ಬುರ್ಜಿ, ಆರಿ- ಅದೇ ಕಾರಣ ಕಾಲ ಕರಿ ಬುಕ್ಕ ನಂಗದ ಮುಳ್ಳು ದೊಂಡೆಡ್ತಿಕ್ಕದು ಸೈತ ನೆನತು ಆಂಡಿ, ಅವು ಲೋಕ ಗೊತ್ತುಂಡು. ಆ ರೀತಿಯಲ್ಲಿ- ಹೋದ ಅಲ್ಪ ಸುದೆಟ್ಟು ಮೀ ಒಂದಿತ್ತೆಗೆ ಆ ರೀತಿಯಲ್ಲಿ ನೀರು ಬುಲ್ಪೊಡ್ಚಿ ಯಾನುಲ್ಲೆ ಯಾನುಲ್ಲೆ? ಆಚಾರೋಚಿ ದೊಡ್ಡ ಓದಪ್ಪ ಒಂಜಿ ಒಯ್ಪುನ ಉಂಡ. ಒಯ್ಪುನ ಓಡಿಗೆ ಎನ್ನ ಚಿಂಬೆ ದೊಡ್ಡ ಒಯ್ಪುನ ಒಯ್ಪುನ ಒಂಜಿಗೆ ದೊಡ್ಡ ಏರ್ಬೆ ದೊಡ್ಡ ದೊಡ್ಡದಿದೆ ಮಾಕ ಒಂಜಿ ಒಂಜಿ ಪಾತೆರ ಪಾತೆರ ಅವಕಾಶ ಏಪೆ ಇವಾಗ ಮೋಡಿಯ ಈ ತೋರ ಅಪ್ನೆ ವಾಪೆ ಏ ಅಪೆ ಅಜ್ಜಿ ಬೆಚ್ಚಡುಲಿ ಬೇನ ತೋರ ಆಡೋಂಡಲ್ಲ ಗಿಡ ಜಾಗ ಆತ ಅದೇ ಅರೆ ರಡ್ಡು ತಲ್ಲುಡು ಆಯ್ ಪೊಡಿ ಹೋಯ್ತದೆ ಅಂತ ಇಡಿಯೋ ಬೇರೆ ಸನ್ನೆ ಆ ಆಯ್ ಮುರನಿ ಮೂಕು ದೊಡ್ಡಿ ತಿಕ್ಕಂದ ಗೀಸಿಲ್ ದೊಡ್ಡಿ ಹೋಯ್ತು ಒಂದು ಆಗ ಬುಕ್ಕ ಊಲ ಪುಂಡಿ ಅಂಚಿ ಪೊಡಿ ಅಂಡ ಅದೇ ಅಲೆ they ಅರೆ ಕೊಂಚ ಅವಕಾಶ ಇದೆ ಆಯ್ನೆ ತೊಂದ್ ಬರ್ತೀನಿ ಈರೆಗೆ ಕೋಡೆ ಕೊಡೆ ಕೊಡೆ ನೀನ ಕಾಕಾಜಿ ಕೊರಿ ದೇರಿ ಕೊರಿಯ ಕೊರಿಯೆ. ಕೊರಿಯ ಬೊಕ್ಕ. ಅಲೆ ಅಲೆ ಅನ್ನೆ I I ಕುಲೆ ದೇರಿ ಪಣ್ಣ ಎಂತದರಿ I ದೇವರ ಅವಾನು ಅಂದ ಈರಿಗೆ ಎಂಚಾರು ಅಂದ ನಮ್ಮನಿಗೇನು ಪೂಜೆ ಇಜಿ ಇಜಿ ಸತ್ಯ ಕಾರಣ ಎಂಜಿನ ಗೊತ್ತುಂಡ ಹ್ಮ್. ಏರಾವರಿ ರಾಜಕೀಯದ ಮಲ್ತ ಸೈತನ ಹತ್ರನಾಗ ನಮ್ಮ ಪುದೆ ಅಲ್ಲ. ನಮ್ಮ ತರೆಗೊರಡು ಅಲ್ ಏರಾವರಿ ಅನ್ಯಾಯ ಮಲ್ತಿ ಈ ಪೆಕ್ವಲ ಉದ್ಯೋಗ ಅವೇ ವೆಚ್ಚ. ಈ ತೋಜುಜ ರಡ್ಡು ಬಾರಿಲ್ಲ ಒಟ್ಟು ಗುಂತದ ಅಡ್ಡ ಆತ ನಂಕ್ ಒಂಜಿ ಬೇಲ ನಮ್ಮ ತೋಜೊಚ್ಚ ಆ ಪುಂಜಿ ಹೋಗು ನಮ್ಮ ದಾದಾ ಛೆ, ಇತ್ತೊಂಜಿ 14,000 10 ದಿಗ್ಗೊಲ್ದ ಇರುವ ಸಾವಿರ ಇಜ್ಜಿಗೆ ತಾ 20,000 ಇಪ್ಪನ್ನು ಮಾರೆ ಎರಡು ಒಂಜಿ 10,000 ಇತ್ತನ್ನು ಮಾರೆ ಆ ಒಂಜಿ 10,000 ಉಂಡು ನೆನ್ ಕುರು ನೆನ್ ಪುಂಜಿ ಕೊರು ಪುಂಜಿ ಸಂತೋಷ ನಮ್ಮ ಲೆಕ್ಕಡೊಂಜಿ ಪಾಪದ ಪುಂಜು ಆತ ಈ ಬಾರ್ ದೇವರು ದೇವರಿ ದೊಡ್ಡ ದೇವರು ಬರ್ರಿ ಇರೇಗ ಒಂಜಿ 10,000 ಕೊಡು ಬಂಚಾಕ್ ಬೇಕಾಯ್ತಿ ದುಡ್ಡು ಮುಟ್ಟೆ ಬುಕ್ಕಾರ್ಯ ನಾನು ದುಡ್ಡು ಮುಟ್ಟೆ ಕೈತಿ ಯಾನು ಯಾರು ಎಂತ ದೇವೇರ ಕೊರು ದಂಡು. ಈತ ವರ್ಷ ಎನ್ನೊಟ್ಟುಗುಲ್ಲ ಒಂಜೆನ್ನ ಸುಭಾವ ಎಂಚಿನಂದ ತೆರೆದಿ ಜಾತ ಓ ಪುನಃ ದೇತೊಂದಿಗೆ ತಾ ಏನು ಕೊರು ನಂದು ಯಾರು ಏರೆಡ್ಲ ಕೊರಿಯರ್ಲ ಕೊರೆಯ ಬುಕ್ಕಾರ್ಯ ನಾ ಒಂಜಿ ರೂಯಿ ಮುಟ್ಟಿಯರ್ಲ ಮುಟ್ಟಾಯ ದಬ್ಬೆ. ಬಜ್ಜಿ ಸೈತಿಲ್ಲ ನಮ್ಮೆ ಓ ಈರಪ್ಪ ಓ ಪಿಲಿಯಪ್ಪಲ ಬಜಿರಿನ್ ಪುನಂಬೆ ಇಜ್ಜಿ ಆ ಅಂಚ ಯಾನು ಪಿಲಿ ಪೊಣ್ಣು ಪಿಲಿ ಪಣ್ಣಾಯಡ ನಮ್ಮ ಕೊರ್ಪಿನಿ ಪಂಡ ಮುಟ್ಟುಜಿ ಐಕೆ ಸ್ವಾಭಿಮಾನದ ಪುಂಜವು ಯಾನ್ ಐನೇ ಪಂಡಿನಿ ದೇಬೇರೆಗೆ ಕಾಕಾಜಿ ಬರೆತನತ್ತ ಆ ದೇಬೇರೆ ಕೊರ್ನ ಅಂದ್ ರಾಜಕೀಯದವರಿಗೆ ಕೊರ್ನ ಅಂದ್ ಪಣೆ ದೊಡ್ಡ ಅದೇ ಇರ ದೇಬೇರೆ ಕಾಕಾಜಿ ಬರೀತಾರ ಅರೆತೆ ದೇವೇರಿಗೆ- I ಬಾಗ್ಲಿಯ ನಮ್ಮ ಕುಲ್ಡಾಲ ದೇವರಿಗೆ ಕಾಕಾಜಿ ಬರುತ್ತೆ ಮುಗುದ ಬಂದಾನ? ಹಾ? ಚೂಲೆ ಚೂಲೆ ಪನ್ಪೆ ಕೇಳಿ ಕೇಳಿ ಅಂಚ ದೇಬೇರೆ ಬೇರೆ ಅಣ್ಣಾಗ ತಿಕ್ಕಿಯರಿಗೆ ಹಾ ಎಂಕ್ಲು ಇಂಚು ಬರ್ಪಣಗಳತ್ತ ಹಾ. ಅಂಚ ಒಂಜಿ 10,000 ಕೊಡ್ದು ಬಿಡ್ಲಿ ಒಂಡೇರು ದೇವೇರು ಹಾ. ಅಂಚ ಕೊಣತ್ತೀನಿ ಏರು ಬೇರೆ ಅಣ್ಣಾಟ ಕೊಡ್ತೀನಿ ಅಣ್ಣಾಟ ಕೊರ್ನ ಎಂಜಿನೇನು ಕೊರ್ಪನೆ ಆರು ಏನಾಟ ಕೊರ್ರಾಂಡಿ ಅಯ್ಯರ್ ಮೇ ನಿಕ್ಕಣ್ಣೆ ಅದು ಎಂಕ ಅಣ್ಣೇನ ಅತ್ತ ಅತ್ತ ಎಂಕ ಆಯನೆ ಕೊರಾಡಿ they they ಆಡ ತಗೊರ್ತನೆ ಲೇ ಓ ಹೀರೆ ಕೊರೋಡಿಗೆ ವಿಕ್ರಾಸ್ ಎಂಜಿನ ಪೊಟ್ರಾಯಿ ಪೊಟ್ರಾಯಿ ಹೀರೆ ಕೊರ್ಲಿ ಏನು ಪೊಟ್ರಾಯಿ ಪುಡ್ರೇಂಗಿ ಒಂಜೊಂದು ಮಲ್ಲಸ್ಸಿಗೆ ದಾಲ ಉಂಡು ಮಾರೆ ಖಾಲಿ ಗಂಜಿಲ ತೇಲಿಲ ಬರ್ಪುರೆಡ್ದವರ ಈ ನಮನೆ ಇತ್ತನೆಟ್ಟ ಎಲ್ಲ ಕೂಡ ಕಾಕಾಜಾರವೇ ಪರೆಂಚಂಡ ಉಂತೊಂದು ದೇಬೇರ್ರ ಎಂಕಲ್ಲ ಕೊನತ್ರ ಕಾಜಿ. ದುಡ್ಡುನು ದಾಯ್ತ ಮಾತ ಸಾಪದಿತ್ತು ಕೊರ್ತೆ ಮುರಿಯದಿ ಒಂದಿತ್ತೆ ಉತ್ತೊಂದು ಇಜ್ಜಿ ಇಜ್ಜಿ ದಾಲ ಆಜಿ ಬಗೆತ್ತ ಕಾಜಿ ಪಿತ್ತುಂಡ ಪರಬ್ಬುನ ಆಲಿಯರ ಬಾರಿ ಬಂಗ ಊರು ಆಲ ಯಾನ್ ಭೋಜ ಅಪ್ಪ ಎಲ್ಲ ಕುಡೊಂಜಿ ಕಾಕಾಜಾರೆ ಕೊಡ್ಚಿ ಕೊಡ್ಚಿ ದೇವೇರು ಕೊಡ್ತೇನೆ ದೇವೇರು ಅಮ್ಮ. ಕೊಡ್ತೇನೆ ಅಡ್ಡ ಕೈಟದೆ ತೊಲ್ಲೆ ಇರಗೆ ಇರ್ ದೇವರೇ ಕಾಕಾಜಿ ಬರೇ ಇರುತ್ತಾ ಅಂದ ದೇವರಿ ನೀ ಪುಲ್ಯಗಾಣೆ ಎನ್ನ ಇಲ್ಲದ ಇಟ್ಟೆ ಬರೋ ಅಂತಾರೆ ನಡತೊಂದು ಹಾ. ಕಾಲು ಲಕ್ಕದೆ ಆರು ಗಣೇಶೋತ್ಸವದ ಮೆರವಣಿಗೆ ಹೋಪಿನಾರು ವದೇರು ವದೇರು ಈಶ್ವರ ದೇವರು ರಾಮ ದೇವರೇ ದೇವೇರೆಗಳ ಆತುಂಡು ತುಲ ಪಾಪದಾಯನೆ ಅಲ್ಲ ಇಲ್ಲ ವಾಕ್ಯಲ್ ಗೊತ್ತಿದ್ದೀರ ನಾಡೆ ಮುಟ್ಟ ವತ್ತನಾರೆ ಕೊಂಚ ಇಡೀ ಹತ್ತದೊಂಜಿ ಹಂಗದೇನೆ ಪರ್ದು ಹೊತ್ತನದಾನೆ ಆತು ಆತ ಆರು ಸಂದೇನಡ ನಾನೆ. ಎಂಕ ಮಂಗಿಲಾದವಾಗ ಫಾರಂಡು ಹಾ. ಅಂಚಾದ ಏನ್ ಬರ್ಪುಜಿ ಎಂಕ ಪುರುಷೊತ್ತಿಜ್ಜಿ ಅಂಚಾದ ನಿನ್ನ ನೆಟೆರ್ದೆ ಫಾರ ಎಂಕ ಮುಟ್ಟಾಪಣ ಅನ್ನದು ಬತ್ತನೆ ಅಂಡೆ ಅಂಚ ಬತ್ತದ ಬಂಡೇರಿ ಇಂಚಂಚಾಲು ಮಲ್ಲಿ ಒಂಜಿ ಪಣವು ಬತೀಜಿ ಅಂಚ ಈರು ಪೋದು ಕೊರ್ಲೆ ಪಂಡ ಎನ್ನ ಕೈಟ್ಟು ಕೊರ್ತೇರು ಅಂದ ಅಂದ ಮೊಕ ಈರೇನೆ ಈರೇನು ಬೇಗ ಆರ್ನ ಕೈತಲ್ಲಿ ಲೆಪ್ಪುವರಿಗೆ ಅಂದ ಅವೆಂದೆತ್ತೊಲ್ಲೇವಾ ಯಾನ್ ಪೋಡ್ದುಂಬು ಈರ ಪೋದ್ವಾರು ಯಾನ ಕಾಕಾಜಿ ಯಾನೆ ಕೊರ್ನ ಅನೋರ ಕಾಕಾಜಿ ಒಂದು ಏರ್ ಕೊರ್ನ ಏರ್ ಕೊರ್ನ ಅಂದು ಈರ್ದಾಳ ಮಂಡೆ ಚಾಲ್ ಪರಜ್ಜಿ ದೇವೇರಿ ಒಂದು ದೇವೇರ್ ಕೊರ್ನಿ ದೇವೇರು ಈತು ಕೊರಿಯರು ಆ ಏತು ಕೊರಿಯರು ಈರ್ತು ಓಡು ಪತ್ತು ಪತ್ತು ಸಾವಿರ ಪತ್ತು ಸಾವಿರ ಪತ್ತು ಸಾವಿರ ಪತ್ತು ಸಾವಿರ ಕೊಡ್ತಿ ಅಂಕ ಇರುವತ್ತು ಸಾವಿರ ಬಾಕಿ ಉಂಡು ಎನ್ನಾವು ಎನ್ನ ಇರುವತ್ತು ಸಾವಿರ ಬಾಕಿ ಉಂಡು ಅಪ್ಪಗ ದೇವೇರು 10,000 ದೇವೇರು ಕೊರ್ನೆ ಅಪ್ಪಗ ನಾನೂರ ಬತ್ತಾರು ಕೊರುವೆರು ಅಪ್ಪ ಈತೆ ಕೊರ್ನ ಈ ಎನ್ನಡ ಈತೆ ಕೊರ್ತು ನಾನು 20,000 ಪಂತೆ ಅವು ನಾನೂರ ಕೊರುವೇರು ನಾನೂರ ಕೊರುವೇರು ಇಂದೇ ನಾನು ಮಾತಾಡಲೆ ಪತ್ತೊಲ್ಲೇವಾ ಹಾ ಹೆಂಗಿದೆ ಇವಾಗ ಇತ್ತ ಯಾನು ಕೊರಿಯತ್ತ ಪರಬ್ಬು ಏನನ ದೇವೇರ್ನ ಜಾಗ ಹಿಡ್ದೀದು ಇತ್ತೆಂಜಿ ಪುಗರ್ನ ಪೆಟ್ಟದು ಶುರು ಕೊರೊಂಜಿ ತರೆಕ್ ಮೇಕ ಮೀದು ಅರ್ತೆ ದೇವೇರು ಪರಬ್ಬು ಗುಂಡತ್ತ ದುಡ್ಡು ಕೊರಿಯತ್ತ ದೇವೇರೆ ಕೊರ್ತ ನನ್ನೆಂಜಿದನು ಇತ್ತೆ ಏನನ ದೇವೇರ್ನ ಜಾಗ ಹಿಡ್ದೀದು ಪರಬ್ಬೊಂಜಿ ಪುಗರ್ನ ಪೆಟ್ಟದುಲ ಎಂಚಿನಲ್ಲ ಪೋಪಣತ್ತು ನಮ್ಮ ಪರಬ್ಬುನ ಕುರುವಾಕಿಲ್ದಲ್ಪ ಉಂಟು ಕೆಬಿಯೂರು ಪಾತ್ರ ಬಲ್ಲಿ ಬಲ್ಲಿ ಎಂಗ್ ನಡಬರ ಬಲ್ಲಿ ಮಲ್ಲಿ ಮಲ್ಲಿ ಯಾನ ವಿನಯದ ಮಲ್ಲಿ ಬಲ್ಲಿ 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 ಅಪ್ಪಗ ಕಾಲ ಕಾಳಜಿ ಗತಿ ನಾನೇ ಅಂడి. ಒಡೆ ಮುಟ್ಟ ಅವಾಚ್ಯ ತುಲಿ ಆ? ದೇಬೇರೆಗಿಲ್ಲ ದೇಬೇರ್ನಲ್ಲ ಅಂಚು ಚೂರ ಹೆಚ್ಚಾಪಜ ಆ? ಅತ್ತ ಯಾನಿ ಇನ್ನಮ್ಮನೆ ಕಾಕಾಜಿ ವರೆದ್ರಪ್ಪ ಒಂದಿತ್ತೆ ತೂದು ತೂ ಅಂದ್ಲೆ ಕಾಲ್ತನತ್ತ ಆ. ಈರಪ್ಪ ಟೊಗೊರ್ನಿ ರಡ್ಡು ಪರ ಇಂಚಿದೆ ತೋಜುಡು ಅಂದವ್ವ. ఏ ಬೇರೆ భరించిదే తోచోడు కొరుపు నేను కొరలేదు ఆ. అయితే ఈరప్పట కొరనంపి లంచించి మలుతురు ఏందంటే ఆడ కొరుతున్నాయి అవు స్వామి దేరి అనపక దేవేరు నుంచి ప్రార్థన ನಾನೇ ನಾನೇ ಆವಾಡು ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯದ ಸಾದಿ ನಾಗನೆಡೆ ಸರ್ಪಜಡೆ ಮಣ್ಣಡೆ ಸ್ವಾಮಿ ಅಂಚ ಅಂಚ ಇನಿಕ್ಕನಗ ಎಂಕ್ಲ ಮಾತ ಈಶ್ವರ ದೇವರುಳ್ಳೇರಿಂದ ನಮ್ಮೊಂದು ವಾರ್ಪ ದೇಬೇರೆ ಈರೆಗೆ ಸುಮಾರು ಕಾಕಾಜಿ ಇರುತ್ತೆ ಈರೆಗ ಅವು ಎತ್ತೇಜಿ ಬಹುಶಃ ಈರ ಹತ್ತು ತೂದು ತೋರ್ಲೆ ಕಾಣಿಸ್ತದಾರ ಅಂಡ ದೇವರ ಮುರಾನಿ ಈರಪ್ಪಡ ಕಾಕಾಜಿ ಬರಿ ಬೆಟ್ಟಿಗೆ 10 ತಿಂಗಳ್ತ ಬಾಕಿ ಇತ್ತು 20,000 ಕೊರಿಯರ್ ಎತ್ತು ನೆಂಕ್ ಈ ದವಾಯತನದ ದುಡ್ಡು ಯಾನು ಕಾಕಾಜಿ ಬರುತ್ತೆ ಈರೆಗೆ ದೇಬೇರೆ ಈರ್ದಾಗ ಎಂಕ್ಲ್ಡ ಕಮ್ಮಿ ಇಪ್ಪು ಈರ್ಡ ಕಮ್ಮಿ ಇದ್ದಿ ಈರು 20,000 ಕೊರ್ತಾರೆ ಎಂಕ್ ಗೊತ್ತುಂಡು ದೇವೇರೆ ಎಂಕ ಆವಡ ಆಯ್ನ ದುಡ್ಡು ನೀರು ಕೊರಿಯಾರು ಬಾರಿ ಒಂಜಿ ಸಂತೋಷ ಅಂಡ ದೇವೇರೆ ಅಂಡ ಇರು ಬಾರಿ ಮಲ್ಲೊಂಜಿ ಹತ್ರ ಆಳ್ತಾರೆ ಕೊರ್ಪುನ ದುಡ್ಡು ಆಡ ಮೂಜಿ ಕಾಸ್ತಾಯ ರಾಜಕೀಯದಾಯನ ಕೈತು ಕೊರಿಯಾರ ಆಯ 20,000 ಇರು ಕೊರ್ನೆಟ್ ಕಂಡನಿ ಸಾಯ್ತಿನ ಪೊಂಜೆ ಒಂದು ತೊಂದೆಲ್ಲ 10,000 ತಿಂದದ ಎಂಕ್ 10,000 ಕೊರಿಯೆ ಈ ಜನ್ಮಡೇ ಬರ್ಕತಾಪುಜಿ ಆಯಾಗ್ಲ ಒಂಜಿ ಪೊಣ್ಣುದ್ಯ ಅವು ಇಂಚಾನೆ ಅವು ಮದಿಮೇದ ಒಂಜಿ ತಿಂಗಳು ಕಂಡನಿ ಶೈವಾಯ್ಕಿ ಎತ್ತಂದೆ ಪೋವಾಯ ಭಗವಂದೆ ಪೋವಾಯ ಮಾರ್ಗೋಡು ಪುನಾವೆ ಪೂಜಿ ಕಾಸೆ ಬಲ್ಲಿ ಬಲ್ಲಿ ಎಂಗ್ ನಡಬರ ಬಲ್ಲಿ ಮಲ್ಲಿ ಮಲ್ಲಿ ಯಾನು ಜೋರುದ ಮಲ್ಲಿ ಆಹಾ ನಮ್ಗೆ ಪೋತೋಲಿ ಆ ಪರಬ್ಬುನು ಕಾರ್ಡ್ ಬತ್ತದ ಕುಂಟರ್ದುನ ಕಲ್ಲುಗ ಹಾಕೊಂಡ ದಾನ್ಯಾವ ಮಾರ ಯಾನ್ ಎನ್ನ ಕಿಸೆಡ್ದು 10,000 ದೆತ್ತು ಕೊರ್ನೆಕ್ ಪರಬ್ಬು ದೇವೆರ್ನ ಕೋನೆಡು ಕುಲ್ಲೊಂದು ಬಗಲ್ನಾಗೆ ಎಂಡಾರ 20,000 ಈರು ಕೊರ್ತಾರೆ ದೇವರೇ 10,000 ರಾಜಕೀಯದ ನಿಂಗದಿ ఆయన ಮಗಲು ಸೈ ಮದಿಮೆ అయిన ಒಂಜೇ ತಿಂಗಳು ಮುಂಡೆ ಅವಡು ಇಂಬಿ ಕಾಕಾಜಿ ಕೊಡತ್ರೆ ಇಂಬಿ ಇಂಬಿ ಈ ಮೂಜಿ ಕಾಸ್ತ ತೆಲಿಪಿ ಕೂಡ ಕುಟ ತೆಲಿಪಾಡ ತೆಲಿಪ ಮೂಜಿ ಕಾಸ್ತ ಎನ್ನ ಮಗಳೇನು ಧರ್ಮಗೈಕ್ ಮದಿಮೆಗ್ ಆನೇನಿ ಗಂಟ ಆತೇಜಿ ಮಾರ ಅರ್ಧ ಪಿದೈರುಡು ಬೇಲೆ ಆ ಮಂಡೋದರಿ ಆಲ್ ಪಾಪ ಆಲ್ನ ಕಂಡನಿ ಕೆರ್ನತ್ತ ಈ ñಂಡು ಪರಪ್ಪು ನೆಕ್ ಕೇರಿ ತುಚ್ಚಿದ ಸೈಯೋಡು ಒಳ್ಳೆ ತುಚ್ಚಿದ ಸೈಯೋಡು ಕುರುವಾಯಿ ತುಚ್ಚಿದ ಓ, ಸೈಯೋಡು ನಲಿಕ್ಲೆ. ಕೆಲೆಂಜಿ ತುಚ್ಚಿದ ಸೈಯೋಡು ನಲಿಕ್ಲೆ. ಎಂಚಿ ಸಾವುಮೆ ಚೆಪ್ತಂಡೆ ದೀಪೆ ನಿನ್ನ ಈ ದಾರಿ ಎನ್ನ ಮಗಳಿಗೆ ನೆರ್ನ ನಿನ್ನ ಮಗಳೇ ನೆರ ದನಿಕ್ಲೆ ಆ? ತೂಪಿನಾರು ದೇವೇರಿಜ್ಜರ ಎಂಚಿನ ತೂಪಿನಾರು? ಈ ದಾಯಿ ಮಂಡೆ ಚಾಲ್ ಮಾರೆ ಒಂಜಿ ತಿಂಗಳು ಕಂಡನಿ ಸೈಯಾಡು ಬೋಡ ಮಾರೆ ಒಂಜಿ ವರ್ಷಾಂದ ಮಂತುಲ್ಲ ಬೇಜಾರ ಒಂಜಿ ಬಾಲ್ಯಾಂಡ್ಲ ಆತು ಒಂಜಿ ತಿಂಗಳು ಬಾಲ್ಯಾಂಡ್ಲ ಆಪುನ ಮಾರೆ ಆರೆಗ್ ಪಾಪ ಜ್ಞಾನಜ್ಜಿ ಪುಟ್ಟರಾಜರೇ ದಾನೆ ಇರೆಗ 10,000 ನಿನ್ನ ಕೊಂಗರೆ ಕೂಲಿನ ಪಾತ ಒಂದು ಕುಡ ಬಾತದ ದಾಲ ಬಗಲಿ ಅಂಡ ಕೆತ್ತಂಡೆ ದಿವೆ ಮಗ್ಗ ಇಜ್ಜಿ ಪುಟ್ಟರಾಜರೇ ದಾನೆ? 10,000 ಒಲಾಲ್ ಒಂಜಿ ದೇವಸ್ಥಾನ ಅನ್ನದಾನ ಕೊಡ್ತಾರೆ ಅವಾಲ ಇರೆಗ್ ಮಾರೆ ಒಂಜಿ ಕಟೀಲ್ಡ್ ಕೊರ್ತು ಎಂಡ ಪುಣ್ಯ ಅಲ್ಲ ದಿಕ್ಕುದು ಮುರಿಯನೇ ದಿಕ್ಕಿನತ್ತ ಮಾರೆ ಆಡ್ ಮಲ್ಲೆ ನಮ್ಮ ದಾನ ಮಲ್ಪುನಗ ಯೋಚನೆ ಮಲ್ಪೋಡು ನಮ್ಮಡ ಉಂಡು ಪಂಡದು ಒಟ್ಟಾರೆ ದಾನೆ ಮಲ್ತುಂಡ ದಾನೆಕ್ ದಾನೆ ಪುಣಿ ಪಂಡ ಅಂದು ಎತ್ತಿ ಏಪಲ ದಾನ ಮಲ್ಪುನಗ ಸತ್ಪಾತ್ರೆಗ್ ಮಲ್ಪೋಡು ಒಂಜಿ ನೆಟ್ಟ ತೆರಿಯೋಡಾಯಿನ ಪಾಟೋಳು ಕೆಲವುಲ್ಲ ಐಟ್ ಒಂಜಿ ಪಾಠ ನಮ್ಮ ದಾನ ಮಲ್ಪುಂಡಲ ಸತ್ಪಾತ್ರೆಗ್ ದಾನ ಮಲ್ಪೋಡು ಅಪಾತ್ರೆಗ್ ದಾನ ಮಲ್ತಂದಾಂಡ ನಮಕ್ ಮುರಿಯನೇ ಕೇನೋಡ ಅದು ಬರ್ಪುಣು ಅನ್ಪುಣ ಒಂಜಿ ಅರ್ಥಾಂಡು ನನೊಂಜಿ ಎಂಚಿನ ಗೊತ್ತುಂಡ ಒರಿ ಪಗೆಲ್ದ ಪೊರ್ತುಡು ಉಚ್ಚುನು ತುಯ್ನೆ ಕತ್ತಲೆಗೆ ಬಲ್ಲನು ತುಂಡಲ ಉಚ್ಚುಂದೆಂಜೆಂದಂಡ ಅವು ತಪ್ಪತ್ತು ರಾಜಕೀಯಡು ಎರಾವರಿ ರಡ್ಡು ಮೂಜಿ ಜನ ಮಲ್ತನ ತಪ್ಪುಗು ಮಾತಾ ರಾಜಕೀಯದಕ್ಲೆಲ್ಲ ಅಂಚೆನೆಂದು ಈ ಪೊಂಜವು ಭ್ರಮೆಕ್ ಒಳಗಾಯಿನೆಕ್ ದಲ ತಪ್ಪತ್ತು ದಾಯಬಂಡ ರಾಜಕೀಯದಕ್ಕಲು ಮಲ್ತನ ಆನಮನುಂಡು ರಾಜಕೀಯದಕ್ಕಲು ಮಂಡ ಕಳುವೆರಿಂದ ಆದ ಆತಂಡು ಮಾತೇರ್ಲ ತಪ್ಪ ಏರ ಒರಿ ರಡ್ಡು ಜನ ಮಲ್ತಿನ ತಪ್ಪುಗು ಇಡೀ ಸಮಸ್ತಿನೇ ನಮ್ಮ ಕೈದೋಜದು ಅಕ್ಕಲ ಕಲ್ವೇರಿಂದ ಪನ್ಪುಣವು ತಪ್ಪತ್ತ ಏತೆತ್ತೋ ಸಾಧನೆ ಮಲ್ತನ ನಿಸ್ವಾರ್ಥ ಮನೋಭಾವನೆ ಸಮಾಜ ಸೇವೆ ಮಲ್ಪುಣಂಚಿತ್ನ ಏತ್ ರಾಜಕೀಯದಕ್ಕಲು ಏತ್ ಜನ ನಮ್ಮ ತೂತ ಎತ್ತೆ ನಮ್ಮ ಬಿದೈ ಬೋಪಣವರ್ಚಿ ನಮ್ಮ ತುಳುನಾಡು ಏತ್ ಜನ ದೇಶಕ್ಕೆ ಬೋಡಾದು ಭಾಷೆಗೆ ಬೋಡಾದು ಮಣ್ಣಿಗೆ ಬೋಡಾದು ಸಂಸ್ಕೃತಿಗೆ ಬೋಡಾದು ಏತ್ ಜನ ಅಲ್ಪ ಸೊರಲಕ್ಕ ಒಂದುಲ್ಲೇರಿ ಅತ್ತ ಭಾಷೆಗೆ ಬೋಡಾದು ಪುರ ಅಂಚಿನಕ್ಕಲ್ನ ಆತ ಈ ಪರಬ್ಬು ಆ ರಾಸಿಗೆ ಪಾಂಡು ನನೊಂಜಿ ನೆಟ್ಟು ತೆರಿಯೋಡಾಯಿನ ವಿಷಯ ಓ ಗೊತ್ತುಂಡ ಯಾನು ತೆರಿನ ನರಮ್ಮನೆಗೆ ಏಪಲ ಸುಲಭ ಪಣವು ತಿಕ್ಕರೆ ಬಲ್ಲಿ ಕೆಲವೇರು ಪನ್ಪೇರು ಎಂಜಿನ ಈ ಕೆಲವು ಜಾತ್ರೆದ ಪಗ ಪುರ ಸೋಡ್ತಿ ಬುರೊಜ್ಜ ಈ ಸೋಡ್ತಿ ಪುರ ಲಕ್ಕರೆ ಬಲ್ಲಿ ಲಕ್ಕಣ ಅದೃಷ್ಟ ಚೀಟಿ ದಾಯ ಲಕ್ಕರೆ ಬಲ್ಲಿ ಐಟ್ ಲಕ್ಕದ ಕೋಟಿ ಗಟ್ಲೆನೆ ತಿಕ್ಕಾಡು ಆ ದುಡ್ಡುದ ಬಿಲೆ ನಮಕ್ ಗೊತ್ತಿಪ್ಪುಜಿ ಅವೇ ಈ ಕಾಂಡೆಡ್ದ ಬಯ್ಯ ಮುಟ್ಟ ಬೆನ್ನಿಗೆ ಬೆನ್ನನಂಚಿತ್ರ ನಿನ್ನ ಬೆಗರು ಸೀಂಟದ ಬೆನ್ನನ ದುಡ್ಡುಗು ಆ ಪಣವುದ ಮಹತ್ವದಾನೆ ಅಂದ ನಮಕ್ ಗೊತ್ತುಂಡು ಅವು ಗೊತ್ತಿಪ್ಪುಂಡು ಅವೇ ಈ ಬೆನಂದನಿಕ ತಿಕ್ಕಿನ ಪಣವುಡು ವಾ ಮಹತ್ವಲ ಗೊತ್ತಿಪ್ಪುಜಿ ಅಪಗಂದಂಡ ಏರೆಗಾನ್ಲ ನರಮ್ಮನಿ ಆದ ಪುಟ್ಟಿನಾಗ ಪ್ರತಿವರಿಯಾಗಲ ಆಯಾಗ ಬೆಂದದು ತಿಕ್ಕಿನಂಚಿತ್ತನ ಪಣವುಲ ಆರೋಗ್ಯಲ ರಡ್ಡು ಉಂದು ಶಾಶ್ವತ ತಂದೆ ಸಾದಿಡು ಬೂರ್ದು ತಿಕ್ಕಿನವು ಸಾದಿಡು ಬೂರ್ದು ತಿಕ್ಕಿನವು ಸಾದಿಡೆ ಬೋಪುಣವು ಅತ್ತಂದ ನಮಕ್ ಒಂಜಿ ಪೆಜ್ಜರ ತಿಕ್ಕಿನವು ನಮ್ಮ ಒಬ್ಬೊಕ್ಕರಿ ಕಂಡದು ಗುಣಪ್ಪಿ ಇಂಚೆನೆ ಆಪುನ ತಂದೆ ಶಾಶ್ವತವಾದ ಒರಿಯುಜಿ ಶಾಶ್ವತವಾದ ಅವೇ ಐಕ್ಯ ತೆರಿನಕಲು ಪನ್ನಿ ಮಾನವ ಕೊಟ್ಟದ್ದು ಮನೆತನಕ ದೇವರು ಕೊಟ್ಟದ್ದು ಕೊನೆತನಕ ಕೊರ್ಪುನ ದೇವರು ಕೊರುಡು ಕೊರಿಯರ್ ನಂಡ ಅವು ಶಾಶ್ವತ ಪನ್ಪಿನಡೆಗೆ ಎಂಕ್ ರಾಜಕೀಯಲ ಯಾವ ಓ ಈ ಪೆದಿಲ್ಲದ ಎಂಕಪ್ಪನ ಅಮ್ಮೆರೆಗ್ ಪ್ರಾಯದಾರೆಗ್ ವೃದ್ಧಾಪ್ಯ ವೇತನ ಬೈಜಿಗೆ ಪೂಜಿ ತಿಂಗೊಲ್ತ ಒಂಜಿ 5,000 ಕೊರ್ಕಣ ಅರೆಗ್ ಜೋಕುಲುಂಡ ಇಜ್ಜಿ ನಿನ್ನನ್ ದತ್ತು ಕೊರ್ಪೆ ಪೋಪಣ ಮೂಜಿ ಕಾಸ್ತಾಯ ಏನನ್ನು ರಾಜಕೀಯದ ವಿಷಯ ಲೆತ್ತಣ್ಣ ನಿಕ್ಕ ನಿನ್ನನ್ ಕೇರ್ದು ಉಲಾಯ್ ಬೋಪೆ ನನ್ನ ರಾಜಕೀಯದ ವಿಷಯ ಬೃಂದಾವನವೇ ಮಂದಿರವಾಗಿದೆ ಇಂದಿರೆ ಶ್ರೀ ತುಳಸಿ ಬೃಂದಾವನವೇ ಮಂದಿರವಾಗಿದೆ ಇಂದಿರೆ ಶ್ರೀ ತುಳಸಿ ನಂದ ನಂದನ ಮುಕುಂದಗೆ ಪ್ರಿಯಳಾದ ನಂದ ನಂದನ ಮುಕುಂದಗೆ ಪ್ರಿಯಳಾದ ಚಂದದ ಶ್ರೀ ತುಳಸಿ ಬೃಂದಾವನವೇ ಮಂದಿರವಾಗಿದೆ ಇಂದಿರೆ ಶ್ರೀ ತುಳಸಿ ಬೃಂದಾವನವೇ ಮಂದಿರವಾಗಿದೆ ಇಂದಿರೆ ಶ್ರೀ ತುಳಸಿ ಶ್ರೀ ತುಳಸಿ ಕರದೊಳ್ಳು ಪರಶು ಭಾಷಾ ಕುಶಧಾರಿಗೆ ಹರುಷದಿ ಮುಗುದರ ಪರಮಗಿ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ ಗಜಮುಖದವಗೆ ಗಣಪಗೆ ತೆಲಿಕೆ.